ಜೊತೆಯಾಗಿ ಹೇಳುವೆ ಕಥೆ ನೂರನು, ನಾನಿಂದು ನಗಿಸುವೆ ನಿನ್ನನು. ഇരുളಲ್ಲೂ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚಿದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೇ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ, ಲಲಲಾ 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 ಲಲಾ. सहनौ भुनक्तु सह वीर्यं करवावहै, तेजस्विनावधीतमस्तु मा विद्विषावहै. ॐ शान्ति शान्ति शान्तिः. आरोग्यं पद्मबन्धुर्वितरतु विशदां सम्पदं शीतरश्मिः. भूलाभं भूमिपुत्रः सकलगुणयुतां वाग्विभूतिं च सौम्यः. सौभाग्यं देवमन्त्री रिपुभवशमनं भार्गवः शौर्यमर्की. दीर्घायुः सैम्हिकेयो विपुलतरयशः केचुराचन्द्रतारम्. अरिष्टानि प्रणश्यन्तु दुरितानि भयानि च. शान्तिरस्तु शुभं मेस्तु ग्रहाः कुर्वन्तु मङ्गलम्. ॐ शान्ति शान्ति शान्तिः. ಹಿರಿಯರಾಯನಂಚಿನ ವೆಂಕಪ್ಪ ಕರ್ಕೇರ ದಂಪತಿಗಳು ಇನಿ ಮದ್ಮೆಯಾದ ಅಜ್ಪ ವರ್ಷದ ಸಮಾರಂಭನು ಆಚರಿಸುವಂದುಲ್ಲೇರು. ಅವೇ ರೀತಿಯಾದ ಪ್ರಾಯಲ 85 ವರ್ಷ, ಮುಖ್ಯವಾದ ಆಚರಣೆ 15ನೇ ವರ್ಷದ. ಈ ಸಂದರ್ಭಡು ನಮ್ಮ ಮಾತ ಆಶಯ ಹೆಂಚಿನ ಒಂದು ಕೇಂಡ ದೇವರ ನಂಗೆ 100 ವರ್ಷ ಆಯುಷ್ಯನ ಕೊರ್ದಿಪ್ಪರಿಗೆ. ನಿಜವಾದ ಮಾತೆರೆಗಳ 100 ವರ್ಷ ಆಯುಷ್ಯನೇ ಭಗವಂತೆ ಕೊರ್ದಿಪ್ಪನೆ. ಐನು ಶಾಸ್ತ್ರಗಳೆಲ್ಲ ಪನ್ಪ ಶತಮಾನಂ ಭವತಿ ಶತಾಯು ಪುರುಷ ಶತೇಂದ್ರಿಯ ಆಯುಷ್ಯೇವೇಂದ್ರಿಯೇ ಪ್ರತಿಷ್ಠತಿ ಇಂದು. ಆ 100 ವರ್ಷ ಬದುಕೊಡು ಅಂದಾಂಡ ಭಗವಂತನ ಕೃಪೆ ಬೋಡು, ನಿರಂತರ ಮನಸ್ಸು ಸ್ವಚ್ಛ ಬೋಡು. ಅವೇ ರೀತಿಯಾದ ಆಹಾರ ನಿಯಮ ನೀತಿ ಪೂರ ಇತ್ತಂಡ ನಂಗೆ ಎಡ್ಡೆ ಆರೋಗ್ಯಡ್ಲ ಇಪ್ಪೇರ ಹಾಪುಂಡು, ಎಡ್ಡೆ ಆಯುಷ್ಯಲ ತಿಕ್ಕೊಂಡಿಗೆ. ನಮ್ಮ ವೆಂಕಪ್ಪ ಕರ್ಕೇರ್ರಿ 1 ನಿಮಿಷಲ ಮನಿಪಂದೆ ಕುಲ್ಲುನ ಆರತ್ತು, ಟಿ ವಿ ತೂವೊಂದು ಕುಲ್ಲುನ್ನ ಬುಕ್ಕೊಂಜಿ ಬೊಡ್ಚಾಂದನೇನ ಮಲ್ಪುನ್ನ ದಾಲ ಮಲ್ತನ ಆರತ್ತು. ಬಹುಜನ ಹಿತಾಯ ಬಹುಜನ ಸುಖಾಯ ಅಂದು ಮಾತೆರೆಗ್ಲ ಎಡ್ಡೆ ಆವಡು ಅಂದು ಪಣ್ಪಣ ಒಂಜಿ ಪೊರ್ಲುತ ಆಲೋಚನೆ ಮಲ್ತನಾರು ವೆಂಕಪ್ಪ ಕರ್ಕೇರ್ರಿ. ಆ ರೀತಿ ಮದ್ಮೆ ಅದು ಐಕೆ ಒಂಜಿ ಪುರುಷನ ಸಾಧನೆಗೆ ಬೊಡೆದಿನ ಸಹಕಾರ ಖಂಡಿತ ಬೋಡುಗೆ. ನಮ್ಮ ಇತಿಹಾಸ ಓಲುಪೋಂಡ್ಲ ತೂಲೆ ಒಂಜಿ ವ್ಯಕ್ತಿ ಸಾಧನೆ ಮಲ್ಪಡು ಅಂದಾಂಡ ಧರ್ಮ ಪತ್ನಿ ಆತೇ ಸಹಕಾರ ಬೋಡು. ಅಂಚ ಮಕ್ಕಳು ರಡ್ಡು ದಂಪತಿಗಳು ಉಮಾಮಹೇಶ್ವರರ ಲೆಕ್ಕ ಲಕ್ಷ್ಮೀನಾರಾಯಣರ ಲೆಕ್ಕ ಪೊರ್ಲುತ ಜೀವನನು ನಡೆಸವಡು. ಆ ಯೋಗ ಭಾಗ್ಯನು ಭಗವಂತೆ ಕೊರಡು. ತುಂಬು ಸಂಸಾರ ಏತ ಜನ ಮಗಳಡಿಕ್ಳು ಮರ್ಮಾಯಡಿಕ್ಳು ಪುಳ್ಳಿ ಅಡಿಕ್ಳು ಒಂದು ಬಂಡಂಡ ನಂಗೆ ಮಾತ ತೂಯಿನ ಏನೇ ಖುಷಿ. ಇನಿ ಆತ ಮಾತ ಇದ್ದಿಂದ ಆತಂಡೆ ಮಾತಾದಿಕ್ಕಡ್ಲ ಒಂಜೊಂಜೇ ಬಾಲೆಗಳು ಒಂಜೊಂಜೇ ಪುಳ್ಳಿ ಅಡಿಕ್ಳು ಒಂದು ಅಂಡ ಬೇರೆ ಹಂಚಾತ್ ಮಾತ ಮಗಳಡಿಕ್ಳು ಮರ್ಮಾಯಡಿಕ್ಳು ಪುಳ್ಳಿ ಅಡಿಕ್ಳು ಒಂದು ಬಂಡದೆ ಮಸ್ತ್ ತುಂಬು ಸಂಸಾರ. ಈ ಒಂಜಿ ಸಂತೋಷ ವಾತಾವರಣ ನನ್ನ ಭವಿಷ್ಯತ್ ಕಾಲೊಡ್ಲ ಆರೆಗ
ಮಹಾಲಿಂಗೇಶ್ವರ ದೇವರ ಕೊರಡು, ಉಮಾಮಹೇಶ್ವರ ದೇವರ ಕೊರಡು ನಿಖಲ್ ನಂಬಿಂಚಿತ್ತಿ ಧರ್ಮದ ಯೋಗ್ಲು ನಂಕ ಮಾತೆರೆಗಳ 100 ವರ್ಷದ ಒಂಜಿ ಸಮಾರಂಭವನ್ನು ತೂಪುಣ ಯೋಗ ಭಾಗ್ಯನ ಆ ಭಗವಂತ ಕೊರಡು ಎಂದು ಬಂಡದು ಯಾನು ದೇವರಡ ಕೇಂಡೊಂದು ಒಂಜಿ ಶಾಲು ಪಾಡೊಂದುಲ್ಲೆ ದಾಯಂದು ಕೇಂಡ ಈ ವಸ್ತ್ರನು ದಾಯ ಕೊರ್ಪಣ ಎಂದು ಕೇಂಡ ವಾಸೋ ದಾಸೋ ಮಪ್ರತಿರಂತ ಆಯೂಹು ಒಂದು ಪಂತೇರು ಹೊಸ ವಸ್ತ್ರನು ಒರಿಯನ ಪುಗೇಲಿಗೆ ಪಾಡ್ನಂದ ಅಂಡ ಆರ್ನ ಆಯುಷ್ಯ ವೃದ್ಧಿ ಆಪಂಡು ಒಂದು ಲೆಕ್ಕ ನಮ್ಮ ಜೋಕ್ಲೆಗೆ ಹೊಸ ಕುಂಟು ಮಾಡಿದ ಸಂಭ್ರಮಿಸಾಮ ಬರ್ತ್ಡೇ ತಾನೆ ದಾಯ ಬಂಡ ಎಡ್ಡ ಆಯುಷ್ಯ ಕೊರಡ ದೇವರ ಅಂದು ಆ ರೀತಿ ವೆಂಕಪ್ಪ ಕರ್ಕೇರ ದಂಪತಿಗಳಿಗೆ ಎಡ್ಡ ರೀತಿಯ ಆಯುಷ್ಯ ಆರೋಗ್ಯ ನೆಮ್ಮದಿದ ಜೀವನ ಕೊರದು 100 ವರ್ಷ ಬದುಕುಣ ಯೋಗ ಕೊರಡಂದು ಮಹಾಲಿಂಗೇಶ್ವರಡ ಪ್ರಾರ್ಥನೆ ಮಲ್ತೊಂಡು. ವರ್ಷದ ವೈವಾಹಿಕ ಜೀವನ ಶ್ರೀ ವೆಂಕಪ್ಪ ಕರ್ಕೇರ ಕೋಲಾಡಿ ಬುಕ್ಕ ಶ್ರೀಮತಿ ಶಾಂತಮ್ಮ ಕೋಲಾಡಿ ಮುಖ್ಲ ಈ ಒಂಜಿ ವೈವಾಹಿಕ ಜೀವನ ಶುರುಕಾದ ಈತೆ ನಿಕ್ಲೆನ ದುಂಬುಗು ಗನದುಲ್ಲಾಯನ ಭಕ್ತಿ ಸುಗಿಪುಡು ಶ್ರೀಯುತ ಸುಶಾಂತ್ ಆಚಾರ್ಯ ನಮ್ಮ ದುಂಬು ಜೋರಾಯಿನ ತಾಟಿದ ಒರಟು ಪ್ರೋತ್ಸಾಹ ಮಲ್ಪಡೊಂದು ಭಿನ್ನಯ ಮಲ್ತೊಂದಲು ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿದೈವ ಗಣೇಶನ ಗೋಕರ್ಣದಲ್ಲಿ ಮಹಿಮೆಯ ತೋರಿ ಪುರಗ ವಿಭೂಷಣ ಗಣೇಶನ ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿದೈವ ಗಣೇಶನ ಗೋಕರ್ಣದಲ್ಲಿ ಮಹಿಮೆಯ ತೋರಿ ಪುರಗ ವಿಭೂಷಣ ಗಣೇಶನ ಶಿವನಿಂದ ಪಡೆದು ಬರುತ್ತಿರೆ ಲಂಕೇಶ ರಾವಣನು ಕಣ್ಣನು ಪೂಜೆಯ ಮಾಡದವನಿಗೆ ಬುದ್ಧಿಯ ಕಲಿಸಿದ ಗಣೇಶನು ಆತ್ಮಲಿಂಗವ ಶಿವನಿಂದ ಪಡೆದು ಬರುತ್ತಿರೆ ಲಂಕೇಶ ರಾವಣನು ಕಣ್ಣನು ಪೂಜೆಯ ಮಾಡದವನಿಗೆ ಬುದ್ಧಿಯ ಕಲಿಸಿದ ಗಣೇಶನು ವಧುವಿನ ರೂಪದಿ ರಾವಣನೆದುರು ಬಂದನು ಸಂಸೆಗೆ ಗಣೇಶನು ವಧುವಿನ ರೂಪದಿ ರಾವಣನೆದುರು ಬಂದನು ಸಂಸೆಗೆ ಗಣೇಶನು ಸಂಧ್ಯಾವಂದನೆ ಮುಗಿಸಿ ಬರುವೆನು ಲಿಂಗವ ಇಟ್ಟನು ರಾವಣನು ಸಂಧ್ಯಾವಂದನೆ ಮುಗಿಸಿ ಬರುವೆನು ಲಿಂಗವ ಇಟ್ಟನು ರಾವಣನು ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿದೈವ ಗಣೇಶನ ಗೋಕರ್ಣದಲ್ಲಿ ಮಹಿಮೆಯ ತೋರಿ ಪುರಗ ವಿಭೂಷಣ ಗಣೇಶನ ಆತ್ಮಲಿಂಗವು
ಲಿಂಗವು ಅಸುರಗೆ ಸೇರಲು ಹಾನಿ ಎಂದರಿದ ಗಣೇಶನು ಭೂಮಿಗೆ ಲಿಂಗವ ಇಡಲು ಒಳಗೆ ದುಃಖಿತನಾದನು ರಾವಣನು ಅಂದಿನಿದಾದು ಗೋಕರ್ಣವೆನಿಸಿ ಭೂಕೈಲಾಸ ಆಗಿಹುದು ಅಂದಿನಿಂದಾದು ಗೋಕರ್ಣವೆನಿಸಿ ಭೂಕೈಲಾಸವು ಆಗಿಹುದು ಗಣಪತಿ ಶಕ್ತಿಯ ಚಿಹ್ನೆಯದಾಗಿ ಪುಣ್ಯಕ್ಷೇತ್ರವು ಎನಿಸಿಹುದು ಗಣಪತಿ ಶಕ್ತಿಯ ಚಿಹ್ನೆಯದಾಗಿ ಪುಣ್ಯಕ್ಷೇತ್ರವು ಎನಿಸಿಹುದು ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿದೈವ ಗಣೇಶನ ಗೋಕರ್ಣದಲ್ಲಿ ಮಹಿಮೆಯ ತೋರಿ ಪುರಗ ವಿಭೂಷಣ ಗಣೇಶನ ಬೆಳಗಾಗಿ ಮೊದಲು ಪ್ರಾರ್ಥಿಸು ಮನವೇ ಆದಿದೈವ ಗಣೇಶನ ಗೋಕರ್ಣದಲ್ಲಿ ಮಹಿಮೆಯ ತೋರಿ ಪುರಗ ವಿಭೂಷಣ ಗಣೇಶನ. ಹಲೋ ಚೋರಾಯಿ ನಂಚಿನ ತಾಟಿದ ಹೊರಬರುಡು ಬಾರಿ ಪೊರ್ಲ ಸ್ವರ ಮಾನಿಕ್ಯಂದೆ ಪನೋಲಿ ಫಸ್ಟ್ ಟೈಮ್ ಯಾನ್ಕೇನೊಂದಿಪ್ಪನ ಈ ಒಂಜಿ ಪದ್ಯ ಬಾರಿ ಪೊರ್ಲ ತಂಡ ಸರ್ ನನ್ನ ದುಂಬುಗು ನಮ್ಮ ಒವೇ ಒಂಜಿ ಕಾರ್ಯ ಬಾರಿ ಪೊರ್ಲಾದ ನಡಪಡೊಂದು ಇತ್ತಂಡ ದೀಪ ಪೊತ್ತಾದ ಪಂಡ ತುಡರ್ ಅರಲಾದ ಈ ಒಂಜಿ ಕಾರ್ಯಕ್ರಮನು ಪೊರ್ಲು ಮಲ್ಪಡೊಂದು ಭಿನ್ನಯ ಮಲ್ತೊಂದಲೆ ಶ್ರೀಯುತ ವೆಂಕಪ್ಪ ಕರ್ಕೇರ ಕೋಲಾಡಿ ಬುಕ್ಕ ಶ್ರೀಮತಿ ಶಾಂತಮ್ಮ ಕೋಲಾಡಿ ಮುಕ್ಲು ಮಿತ್ತ ಚಾವಡಿಗೆ ಬತ್ತದ ತುಡರ್ ಅರಲಾದ ಈ ಒಂಜಿ ಕಾರ್ಯಕ್ರಮದ ಗೆಲ್ಮೆನಿನ ನನಗೆಂದಾದ ಕೊರಡೊಂದು ಭಿನ್ನಯ ಮಲ್ತೊಂದುಲೆ ಐನಾತ ಬೇಗ ಬತ್ತದ ತುಡರ್ ಪೊತ್ತಾವಡೊಂದು ವಿನಂತಿ. ज्योति परंज्योति दीप ज्योति जनार्दनः दीपो हरन्तु मे पापं दीप ज्योति नमोस्तुते शुभं करोतु कल्याणम् आरोग्यं सुखसम्पदः द्वेष बुद्धि विनाशाय आत्मज्योति नमोस्तुते आत्मज्योति प्रदीप्ताय ब्रह्मज्योति नमोस्तुते ब्रह्मज्योति प्रदीप्ताय गुरुज्योति नमोस्तुते. ಕತ್ತಲಿನ ದೂರ ಮಲ್ತದ ಬೊಲ್ಪುನೋ ಕೊರ್ದು ಇಂಚನೆ ಇನಿತ ಒಂಜಿ ಕಜ್ಜ ಬೊಲ್ಪುರ್ದು ಬಯ್ಯ ಮುಟ್ಟಲ ಬಾರಿ ಶೋಕ ನಡಪಡು ಅಂದಾಂಡ ಈ ಒಂಜಿ ಬೊಲ್ಪು ನಮಕ್ ಸಂಕೇತವಾದ ಇಪ್ಪುಂಡು ನಿತ್ತ ಪೊರ್ಲ ಕಜ್ಜಕ್ ನನ್ನ ತುಂಬು ಪಜ್ಜೆ ಪಾಡುಗ.
ಸರ್ ನಮಕ್ ಮಾತ್ರೆ ಬೋಡೆ ಕಲ್ಲು ಕುಂಟಾರ್ಜುನ ಕಲ್ಲು ಕುಂಟಾರ್ದನ ಕಲ್ಲು ಅತ್ತು ಅಕ್ಕ ನಮಕ್ ಮಾತ್ರೆ ಬೋಡೆ ಕಲ್ಲು ಉಪ್ಪುದ ಕಲ್ಲು ಅತ್ತು ಅಕ್ಕ ಓವಿ ಅವು ಎಡ್ಡೆ ವಿಷಯ ಗೊತ್ತಿ ಜೀವಂಡ ರಗಾಲಿದ್ದೆ ಓಕೆ ಆಲೋಚನೆ ಮಲ್ತೊಂದು ಇಪ್ಪಲಿ ನಮಕ್ ಮಾತ್ರೆ ಬೋಡೈನ ಕಲ್ಲು ಒಂದು ಇದೇನೆ ಸುರೂತ ಗೇಮ್ ಪೋಪ ಯಾನ ಮುಲ್ಪರ್ದು ಶುರು ಮಾಡ್ತವೆ ಓಕೆ ಅಕ್ಕ ಈರ ಬುದರ್ದಾದಿ ಉಷಾ ಅಕ್ಕ ಚೂರು ಲಕುದುಂತುಲಿ ಎನ್ನ ಸುರುತ ಗೇಮ್ ಮುಂದೆ ಓಲ್ ಪೋಂಡಲ್ಲ ಏನೊಂದು ವರ್ಡ್ ಪನ್ಪೆಕ್ಕ ಐನ್ ಓಲ್ಪಲ್ಲಿ ಇಲ್ಲೇ ಮನ್ಪಂದೆ ಮಲ್ಲ ಮನ್ಪಂದೆ ಸ್ಪೀಡ್ ಅದು ಫಾಸ್ಟ್ ಅದು ಶೋಕ್ ಅದು ಪಂಡ ನೀರೇ ನಮ್ಮ ಬಹುಮಾನ ಕೊರ್ಪ ಕಲ್ಲು ದಕ್ಲು ಒಂಚೂರು ನೆನ್ಪುದಿಲ್ಲ ಬೊಕ್ಕೆ ಅನ್ನ ಕೇನ್ಮೆ ಓ ಕಲ್ಲು ಅಂದು ಸುರೂತ ಗೇಮ್ ಇರಿಯದ್ದು ಶುರು ಮನ್ಪೇನು ಇರ್ ಪನ್ಯನ್ ಕರೆಕ್ಟ್ ಕೇ ನೋಡು ಬಲ್ಲಟ್ಟು ಬಲ್ಲ ಬಲ್ಲಡ್ ಬಜಿಲು ಬಜಿಲ್ಡ್ ಬೆಲ್ಲ ಬೆಲ್ಲಡ್ ಪಿಜಿನ ಪಿಜಿನ ಪಿಜಿದು ಬಜಿಲ್ದಿ ನೋಡು ಆಪುಜಿ ಬಂಡ್ರಿ ಜೀರ್ ನೋಡು ಬಂದ್ಯ ಒಂಜಿ ಟ್ರೈ ಮನ್ಪ್ಲೆ ಓಲ್ ಪಂಡಲ್ಲ ಅಕ್ಕ ಇರ್ ಮನ್ಪರಿ ಒಂದ್ಸತಿ ಪಲ್ಲೆ ಯಾನೇ ಬಂದ್ ನೋಡಿ ಇರ್ ಗಡಿ ಗಡಿಗೆ ಏನ್ರ ಬಲ್ಯ ಇಲ್ಲಿ ಓಕೆ ಬಲಟ್ ಬಲ್ಲ ಬಲ್ಲಡ್ ಬಜಿಲು ಬಜಿಲ್ಡ್ ಬೆಲ್ಲ ಬೆಲ್ಲಡ್ ಪಿಜಿನ ಪಿಜಿನ ಪಿಜಿದು ಬಜಿಲು ತಿನ್ನೋಡು ಬಲಟ್ ಬಲ್ಲ ಬಲ್ಲಡ್ ಬಜಿಲ್ ಬಜಿಲ್ಡ್ ಪಿಜಿನ ಪೂರ ಕಡ್ಲೆ ಬಜಿಲ ಅಂಡವು ಅವಾಯ್ತು ಇರ್ಗುಲ್ಲೆ ನಿಮ್ಮಿರ ದೊಡ್ಡ ಅನ್ ಬೇರು ಈ ನಂಬುದಾರ ದಾದಿ ಲಲಿತಾ ಲಲಿತಕ್ಕ ಚೂರು ಲಕ್ಕದು ತೋಡಿರ್ ಚೂರು ಲಲಿತಕ್ಕ ಕ್ಯಾಮರಾದಾರೆ ಕೊಂಚ ಹಾಯ್ ಮನ್ಪ್ಲಿ ಅದು ಹಾಯ್ ನಮಸ್ತೆ ಬಲ್ನಿ ಹಾಯ್ ಓಕೆ ಈರ್ ಪನ್ ಬರ್ದು ನಿಂಗೆ ಗೊತ್ತುಂಟು ಓಕೆ ಹೆಸರು ಚಪ್ಪಾಲೆ ಗೊರ್ಲೆ ಲಲಿತಕ್ಕ ಗಾರ 5 ಸರ್ತಿ ಪನ್ ಪೆರಿತ್ತೆ ಓಕೆ ರೆಡಿ ಬಲಟ್ ಬಲ್ಲ ಬಲ್ಲಡ ಬಜಿಲು ಬಜಿಲ್ಟ್ ಪಿಜಿಲು ಬಲಟ್ ಬಲ್ಲ ಬಲ್ಲಡ ಬಲ್ಲ ಅವು ಚೂರು ಅಂಚಿ ಜಾನೆ ಕುಡ್ರ ಪನ್ಪೆ ತುಲೆ ಓಕೆ ಬಲಟ್ ಬಲ್ಲ ಬಲ್ಲಡ್ ಬಜಿಲು ಬಜಿಲ್ಡ್ ಬೆಲ್ಲ ಬೆಲ್ಲಡ್ ಪಿಜಿನು ಪಿಜಿನು ಪಿಜಿದು ಬಜಿಲು ತಿನ್ನೋಡು ಈತ ಎಸ್ ರೆಡಿ ಬಲಟ್ ಬಲ್ಲ ಬಲ್ಲಡ ಬಜಿಲು ಬಜಿಲ್ಟ್ ಪಿಜಿಲು ಬಜಿಲ್ಟ್ ಬಜಿಲು ಪೆಜಿತು ತಿನ್ನೋಡು ಚೂರು ಅಂಚಿಂಚ ಅನ್ಬೊಕ್ಕ ಪೂರ ಸರಿ ಆತ ಓಕೆ ಕುಡೊಂದು ಸುಲಭದ ಬಂದು ಗೊರ್ಪಿರಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ನಾನು ಇರು ಗಡಿ ಗಡಿ ಏನ್ರಲ್ಲಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಅವ ಒಂದು ಆಗ ಇರುವನ್ ಬರ ಓಕೆ ಇರು ಟೀಚರಾ ಅತ್ತೆ ಅಂದೆ ಆಗ ಹಿಂಗೆ ಗೊತ್ತಾನಾರ ಅನ್ಪೆ ಬನ್ನ ಗೊತ್ತಾನ ಟೀಚರ್ ಅಂದು ಓಕೆ ಎಸ್ ರೆಡಿ ಅಕ್ಕ ಸಂಪಂಗಪ್ಪನ ಮಗ ಮರಿ ಸಂಕಪ್ಪ ಸಂಕಪ್ಪೆ ಅಕ್ಲಿಗೆ ಸಂಬಂಧ ಇದ್ದಿ ಸಂಪಂಗಪ್ಪನ ಮಗಲ್ಲೈತೆ ಆಕೇರಿದ ಕುರ್ಲೆ ಆಯ್ ಮರಿ ಸಂಪಂಗಪ್ಪಿ ರೆಡಿ ಸಂಪಂಗಪ್ಪನ ಮಗ ಮರಿ ಸಂಗಪ್ಪ ಛೇ ಸಂಗಪ್ಪಿ ಆಯತ್ತು ಸಂಪಂಗಪ್ಪಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಚೂರು ಬಂಡೇರು ಕುಲ್ಲೆ ಓಕೆ ಇರ್ ಬನ್ ಬರ ಓಕೆ ಇರು ಜಾಸ್ತಿ ಬಂಡಿ ಇರೇ ಪ್ರೈಸ್ ಕೊರ್ಪಿ ನೆಕ್ಸ್ಟ್ ಗೇಮ್ ಪೋಪೆ ಓಕೆ ರೆಡಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಒರೊನೆ ಬಂಡ್ರನ ಮಸಾಲ ನೋಡು ರೆಡಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ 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 ವೆರಿ ನೈಸ್ 15 ಸಲ ಬಂದಿರಿ ಏರ್ಲ ಬರೀತಿಲ್ಲ ಉಳ್ಳೇರ ಸಂಪಂಗಪ್ಪೆಂದು ಇಜ್ಜತಿ ಓಕೆ ಬೇತೆಯರ್ಲ ಬನ್ಪರ ಇಜಿನ ನೆಕ್ಸ್ಟ್ ಗೇಮ್ ದಂಚಿ ಬೋಪೆ ಇಜಿನ ಆರೆಗೆ ಪ್ರೈಸ್ ಕೊರ್ಪೆ ಬೇತೆಯರ್ಲ ಮಲ್ಲಗಲ್ ಬನ್ಪರ ಮಲ್ಲಕ್ಲಿಯರ್ಲ ಬನ್ಪರ ಅನ್ನ ಬನ್ಪರೆ ಆರೆಗೆ ಪ್ರೈಸ್ ಕೊರ್ಕನ ಆರೆಗೆ ಕೊರ್ಕನ ಕೊರ್ಕಂದಿತ್ತನವರ ಜೋರೈನ ಚಪ್ಪಾಳೆ ಕೊರ್ಲೆ ಎಸ್ ಅಕ್ಕ ಏರ್ ದೈದಿ ಇದು ವೇದಿಕೆ ಬರುಡು ಏರೋ ಅಕ್ಕ ಉಷಕ್ಕ ದೈದಿ ಇದು ವೇದಿಕೆ ಬಲಿ ಉಷಕ್ಕ ಪ್ರೈಸ್ ಕೊರ್ರ ಏರ್ ಬರ್ಪಿರ ಸ್ಟೇಜಿಗೆ ಸುಪ್ರೀತಕ್ಕ ಏರ್ ಬರ್ಪಿರ ಸ್ಟೇಜಿಗೆ ಪ್ರೈಸ್ ಕೊರ್ರ ಓಕೆ ಸರ್ ಸುರುತ ಪ್ರೈಸ್ ಅನ್ನು ಕೊರ ನಿಗಲ್ ರಡ್ಡು ಜನ ವೆಂಕಪ್ಪ ಸರ್ಲ ನಮ್ಮ ಶಾಂತಮ್ಮ ದೈದಿ ಇದು ವೇದಿಕೆ ಬಸದಿ ಒಂಜಿ ಬಹುಮಾನ ಕೊರಡು ನಿಗಲ್ ರಡ್ಡು ಜನ ಅವರ ಜೋರೈನ ಚಪ್ಪಾಳೆ ಕೊರ್ಲೆ ನಮ್ಮ ಸುರೂತ ವಿನ್ನರ್ ನಮ್ಮ ಉಷಾಕ್ಕ ಗೋರ ಕಬರಿ ಅವ್ರು ಬಾಡಿ ಲೀಡಿಸ್ ಶುಟ್ ಬ್ಯಾನ್ ಓಕೆ ಅಲ್ಪ ಮುಂದೊಂದು ನಾಲ್ಕು ಮಾತಿರಲ್ಲ ಈ ಬಾರಿ ಮತ್ತು ಕುಲ್ಲೇಂದ ಏನೊಂದು ಅಲ್ಪ ಮುಂದೊಂದು ನಾಲ್ಕು ಮಾತಿರಲ್ಲ ಅದನ್ನೇ ಸುರೂತ ಗೇಮ್ದ ಸುರೂತ ಪ್ರೈಸ್ ನಮ್ಮನ ಉಷಕ್ಕಕ್ಕೆ ಬಂದುಂಟು ಈ ಒಂಜಿ ಪ್ರೈಸ್ ಅನ್ನು ಕೊನತ್ ಕೊರ್ಲೆ ಉಷಕ್ಕ ಸ್ಟೇಜಿಗೆ ಬಲಿ ಕೊರ್ಲೆ ಸರ್ ಕೊರ್ಲೆ ಎಸ್ ಓಕೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ಬೈದಿನ ಜನ ಮಾದರಿಲ್ಲ ಗೇಮ್ಸ್ ಉಂಡು ಎಲ್ಲೇ ಜೋಕುಲು ಇರ್ತದೆ ಪತ್ತಿನ ಪರಬೇರೆ ಮುಟ್ಟಲ್ಲ ಗೇಮ್ಸೇ ಉಂಡು ಇತ್ತ ನಮ್ಮ ಜೋಕುಲು ಇರ್ತದೆ ಶುರು ಮಂತುಲ್ಲ ಎಲ್ಲೆಲ್ಲೇ ಜೋಕುಲು ತುಲೆ ಅದತ್ತ ಮಲ್ಲ ಸೈಜ್ ಜೋಕುಲು ಇತ್ತ ಸ್ಟೇಜಿಗೆ ಗಡಬಿಡೋಡು ತುಲೆ ಇತ್ತಿತ್ತು ಮಲ್ಲ ಸೈಜ್ ಜೋಕುಲು ಇತ್ತ ಸ್ಟೇಜಿಂದ ಅಲ್ಪ ಒಂಜಿ ಬಾಲೆ ಉಂಡು ಬಲಿ ಬಲೆ ಅನ್ನದಾಲ ಮದಿಮೆ ಆತಂಡಿ ಇಜ್ಜತಿ ಕಡಬಿಡ್ಲಿ ಅಣ್ಣ ಮದ್ಮೆ ಆತಂಡ ಇಜ್ಜದ ಅಂಜನ ಜೋಕುಲಿ ಬರೋಡು ಓಕೆ ತುಲೆ ಮೂಲಂಜದ ಅನ್ಬಿಡತ್ಲಿ ಅಣ್ಣ ಒನಸ್ ಮಂತಂಡಲ್ಲ ಬೋಲಿ ಪ್ಲೀಸ್ ಪಾಪ ಹೆಪ್ಪ ಅಣ್ಣ ಬಲ್ಲಿ ಸೇ ಅಕ್ಕ ಬಲ್ಲಿ ಓಕೆ ಬೇತೆ ಜೋಕು ನಾ ನಿಗಲ್ರ ಜನ ಪೋಯಿ ತಗೋ ಜೋಕ್ಲಿ ಪ್ರಕಟ ಬಿಡ್ಲೆ ಅಲ್ಪ ಅಲ್ಪೋರಿ ಅಣ್ಣ ಬಲಿ ಬೇತೆ ರೂಲೇರ ಜೋಕುಲು
ಮೂಲು ಇರ್ತಾವ ಜಿ ಅನವಲಿ ಇರ್ಬೋಡ್ಚಿ ಇರೇ ಬಕಲೆ ಇರ್ಬಲಿ ಎಸ್ ನಾ ಮೂಲರಿ ಅಣ್ಣಿ పోయి స్టేజికి పోయినమ్మా స్టేజి గడపడలే ಎಲ್ಲೆಲ್ಲೇ ಜೋಗುಲಿದ್ದನ ಸ್ಟೇಜಿಗೆ ಗಡಬಿಡ್ಲಿ ಫಾಸ್ಟ್ ಗಡಬಿಡು ಬೊಕ್ಕ ಒನಸು ಲೇಟ್ ಆಪು ನಮಕ್ ತುಲ ಮೂಲರಿ ಅಣ್ಣಿ ಅವೆಲ್ಲ ಇದಾಲ ಪೋಡಿಗೆ ಹಾಪುಂಡ ಗಡ್ಡ ಬುಡ್ದು ಗುಡ್ಡೆ ಎರ್ದು ಬೈದೇಂದು ಇಲ್ಲರ್ದೆ ಬೈದೀನಿ ಓಕೆ ಇದು ಜೋಕುಲು ಯಾವು ಇಡೀ ಅಂಗನವಾಡಿ ಬೈದಿನ ಮೂಲು ಇತ್ಯಾವ ಓಕೆ ಅವರ ಹಾಯ್ ಮನ್ಪ್ಲೆ ಜೋಕುಲೆ ಮಾತ್ರೆಗಳ ಹಾಯ್ಡ್ ಏನಿದ್ರೆ ಬರ್ಬಿಡು ಒಂಜಿ ಜೋಶ್ ಬೋಡು ನಮಕ್ ಹಾಯ್ಡ್ ಓಕೆ ಮಾತ್ರ ಜೋರಾದ ಹಾಯ್ ಬರೋಡು 3 2 1 ರೆಡಿ ಸ್ಟಾರ್ಟ್ ಯಬ್ಬಾ ವಾಯ್ಜ್ ಕೂಡ ಜೋರ್ ಹಾಯ್ ಬರೋಡು ಓಕೆ 3 2 1 ರೆಡಿ ಸ್ಟಾರ್ಟ್ ಹಾಯ್ ನಿಖಲ್ ಬಾಯ್ ಉರ್ದೇತು ಇನ್ನ ಮಕ್ಕಳು ಹಾಯ್ ಬನ್ನಾಗ ಒಂಜಿ ಹಾಯ್ ಬಾಯ್ ಗುಡ್ ನೈಟ್ ಓಂಡಲ್ ನಿಖಲ್ ಬನ್ನೋಡು ಓಕೆ ಕುಡರ ಹಾಯ್ 3 2 1 ರೆಡಿ ಸ್ಟಾರ್ಟ್ ಹಾಯ್ ಓಕೆ ಶುರುಕು ಪುದರ್ ಐದು ಕ್ಯಾಂಗ್ ಗೇಮ್ಸ್ ಅಂಚೋಪೆ ಅಣ್ಣ ಇರ ಪುದರ್ ದಾದಿ ಆಶ್ಲೇಷ್ ಮೂಲ್ ದಾದ ಕಾರ್ಯಕ್ರಮ ಇನಿ ಯೂನಿವರ್ಸಿಟಿ ವೆರಿ ನೈಸ್ ಈರ್ನ ಪುದರ್ ದಾದಿ ಸುಶಾಂತ್ ನಿಲ್ಲರ್ ದಾಲ ಉಂಡ ಪುಚ್ಚನ ಎಲಿ ಪಿಲಿ ಪೆರ್ಕುಡೆಲ ಯಾನ್ ಎಲಿಫೆಂಟ್ ಕೇರಿ ದಾಲ ಉಂಡ ಇಲ್ಲಡ್ ನಾಯಿ ಮಾತ್ರ ಉಂಡು ಓಕೆ ಬೊಗ್ಗುರೇನಾ ಆ ಬೊಗ್ಗುರೆ ನಾಯಿ ಉಂಡು ಮೇರೆ ಇಲ್ಲಡ್ ಬೊಗ್ಗುರೆ ಎಂಚ ಕುರೆ ಪುಂಡು ಬಚ್ಚವ ನಾಯಿ ಸರಿ ಉಂಡು ಇಂಚು ಈರ್ನ ಪುದರ್ ದಾದಿ ಅಪ್ಪೆ ಆದ್ಯ ಒಲ್ಪರ್ದ ಬೈದಾರ್ ಈ ರೇತ್ನೆ ಕ್ಲಾಸ್ ಅಲ್ಲಿಗೊಂಚೂರು ಕನ್ಫ್ಯೂಸ್ ಉಂಟು ಆಜಿನೇನಾ ಐದ್ನೇನಾ ಫಿಫ್ತ್ ತುಂಬಿ ಏತ್ನೆ ಕ್ಲಾಸ್ ಇರ್ತಾರ ಫೋರ್ತ್ ಅಪ್ಪ ಏನ ಬುದರ್ ದಾದಿ ಏರ್ಪುರ ಬೈದರ್ ಸಂಕ ಸೋಣ ಅದಲ್ಲ ತುಳುಟ್ ಅರ್ಥ ಐತಿ ಐ ಕ್ಯಾನ್ ಇಂಗ್ಲಿಷ್ ಇರ್ತೀರಿ ಈರ್ನ ಬುದರ್ ಆದಿಶ್ ಇಲ್ಲಡ್ ದಾಲ ಉಂಡೆ ಪುಚ್ಚನ ಎಲಿ ಪಿಲಿ ದಾಲ ಉಂಡೆ ಇಲ್ಲಡ್ ನಾಯಿ ಓಕೆ ಈರ ಬುದರ್ ಭುವನ್ ಮಲ್ಲೈ ಬೊಕ ದಾದ ಹೊಡ್ದುಲ್ಲಾರ್ ಇಂಜಿನಿಯರ್ ಈರ ಬುದರ್ ದಾದಿ ಇಂಬೆ ಮಾಸ್ಲಿ ಪೊಲೀಸ್ ಆಪ್ ಇನ್ನಂದತಿ ಈರ ದಾದ ಹೊಡ್ದುಲ್ಲಾರ್ ಮಲ್ಲೈ ಬೊಕ ಡಾಕ್ಟರ್ ಐ ಚೇಂಜ್ ಮಂತೆ ಅಡಿಗೆ ಓಕೆ ಈರ ಬುದರ್ ದಾದಿ ಈರ ದಾದ ಹೊಡ್ದುಲ್ಲಾರ್ ಮಲ್ಲೈ ಬೊಕ ಡಾಕ್ಟರ್ ಓಕೆ ಇಪ್ಪಡ್ ಒಂಜ ಆಸ್ಪತ್ರೆ ಎರಡು ಜನ ಅಪ್ಪೆ ಈರ್ನ ಬುದರ್ ಅನಿಕಾ ನಿಲ್ಲರ್ ದಾಲ ಉಂಡ ಪುಚ್ಚನ ಎಲಿ ಪಿಲಿ ಟೈಗರ್ ದಾಲ ಉಂಡ ಇಲ್ಲ ದಾಲೇಜ್ ಸೀದಾ ಪೆತ್ತ ದಾಲೇಜ್ ಓಕೆ ಈರ್ನ ಬುದರ್ ಓಂಕಾರ್ ಮಲ್ಲೈ ಬಕ ದಾದ ಹೊಡ್ದುಲ್ಲಾರ್ ಇಂಜಿನಿಯರ್ ಓಕೆ ಈರ್ನ ಬುದರ್ ದಾದಿ ಹವ್ಯ ಈರ್ನ ಏತ್ನೆ ಕ್ಲಾಸ್ ಬಾಲ ಈರ್ ಒಂಜಿನೇರ್ ತುಂಬಿ ಏತ್ನೆ ಹಿಡಿತಾರ ಅಂಗನವಾಡಿ ಹಿಡಿತಾರೆ ವೆರಿ ನೈಸ್ ಈರ್ನ ಬುದರ್ ದಾದಿ ಏರ್ನ ಆನಿವರ್ಸರಿ ಮೂಲು ಏರ್ನ ಆನಿವರ್ಸರಿ ಗೊತ್ತುಜ್ಜಿ ಏರ್ನಂದೆ ಗೊತ್ತುಜ್ಜಿ ಪಡ್ ಬೊಕ್ಕ ಬನ್ಕ ಏರ್ನಂದೆ ಓಕೆ ಈರ್ನ ಬುದರ್ ದಾದಿ ಈರ್ನ ಇಲ್ಲರ್ ದಾಲ ಉಂಡ ಪುಚ್ಚ ನಾಯಿ ಎಲಿ ಪಿಲಿ ದಾಲ ಉಂಡ ಇಲ್ಲಡ್ ದಾಲೆ ಜೀರ್ನ ಬುದರ್ ಕೃತಿ ನಿಲ್ಲರ್ ದಾದೊಂಡು ನಾಯಿಲ ಪುಚ್ಚೆಂಚ ಬುಲಿಪುನ್ ಮಿಯಾವ್ ಓಕೆ ಇದು ಗೇಮ್ ವೆರಿ ಸಿಂಪಲ್ ನಿಖಲ್ ಮಾತಾಡ ಗೊಬ್ಬೋಡು ಬಂಡ ನಿಖಲ ಒಂಜಿ ಪಾರ್ಟ್ನರ್ ಬೋರ್ಡು ಓಕೆ ನಿಖಲ ಪಾರ್ಟ್ನರ್ ಏರ್ ಬಂಡ ಎದುರು ಗುಲ್ತಿನ ಅಜ್ಜಂದ ನಿಖಲ ಪೊಪ್ಪ ಇಜಿಂಡ ಅಣ್ಣೆ 20 ಸೆಕೆಂಡ್ ಟೈಮ್ ಕೊರ್ಪೆ 20 ಸೆಕೆಂಡ್ ಆಗ್ಲಿನ ಫಾಸ್ಟ್ ಪೋದು ಸ್ಟೇಜಿಲ್ ಎತ್ತೊಂದು ಬರೋಡು ಓಕೆ 20 ಸೆಕೆಂಡ್ ಆಗ್ಲಿನ ಸ್ಟೇಜಿಲ್ ಎತ್ತೊಂದು ಬರೋಡು ಪೋಲೆ ಫಾಸ್ಟ್ ಅದು ಎತ್ತೊಂದು ಬಲೆ ಒಂಚೂರು ಮಲ್ಲ ಇಪ್ಪೋಡು ಎಲ್ಲೆಲ್ಲಿ ಆಗ್ಲಿ ಎತ್ತೊಂದು ಬರೋಡ್ಚಿ ಪೊಪ್ಪ ಇಜಿಂಡ ಅಣ್ಣೆ ಓಕೆ ಲೆಟ್ಸ್ ಗೋ ಒಂಜಿ ಮ್ಯೂಸಿಕ್ ಪಾಡ್ಲೆ ಹೋಗಂಡಲ್ಲ ಎಸ್ ಬೋಲೆ ಫಾಸ್ಟ್ ಪೋದು ಫಾಸ್ಟ್ ಬಲೆ ಆರಾಮ್ಸೆ ತುಲೆ ಅಲ್ಪ ಜೋಕು ಒಂಜಿ ನಾಡೊಂದುಲ್ಲ ಏರಂಡಲ ಬರೋಳಿ ಅಪ್ಪ ಪಾಪ ಆ ಬಾಲೆಗೆ ಏರ್ಲೈತೆ ಅಂದ ಪಾಪ ತುಲೆ ಆ ಬಾಲೆ ಒಂಜಿ ಬಲೆ ಏರಂಡಲ ಅಣ್ಣನ ಬಲೆ ಸ್ಟೇಜಿಗೆ ಬಲಿ ಮಾತೆರ್ಲ ಬತ್ತೇರ ಬಲಿ ಪೊಪ್ಪ ಅಣ್ಣೆ ಏರ್ಲಿಜಿನ ಅಮ್ಮ ಲಾಪು ಕೆಲವು ಪೊಂಜನಗಳು ಕುಸಿಟುಳ್ಳೇರು ಎಂಕ್ಲಿನ ಪುದಾರೆ ಬಂತಿಜೆ ಬಂದು ಎಸ್ ಓಕೆ ಇದು ಮಾತೆಲ್ಲ ಬತ್ತಿರ್ತೇನೆ ಅಕ್ಕ ಚೂರು ಇಂಚಿ ಬಲಿ ಓಕೆ ಚೂರು ಇಂಚಿ ಬಲಿ ಸರ್ ಚೂರು ಇಂಚಿ ಬಲಿ ಓಕೆ ಮಾತೆಲ್ಲ ಉಂತೀರಿ ಏರ್ಲಾಪು ಸರ್ ಬತ್ತಿರದ ಮಾತೆರ್ಲ ಪೋತುಲೆ ತೊಂಬಲೆ ಅಮ್ಮ ಶೇ ಏರ್ಲಾಪು ಯಾನೀರೇ ಕೊರ್ಪೆ ಪಾರ್ಟ್ನರ್ ಇಡೇ ಬಲಿ ಓಕೆ ಒಂಜಿ ಪಾಪ ತಂದೆ ಯಾರೊಂಚೂರು ಪಾಪ ತೋಜುವೀರು ತೂನಾಗ ನೇರು ಏರ್ನ ಬಕ್ಕತ್ತು ಇಡೇ ಬಲಿದು ಅಣ್ಣ ವೆಂಕಪ್ಪಣ್ಣ ಇಡಲಿ ನಿಮ್ಮಿನ ಕೈ ಬತ್ತಲೆ ಯಾರು ಪಾಪ ತೋಜುವೀರು ಮಾತ್ರ ದಾಲ ಅಂದ ಆಕೇರ್ನ ಬಕ್ಕದು ಬಲೆ ತೊಂಬಲಿ ಎಸ್ ಓಕೆ ಚೂರು ಇಂಚಿ ಬಲಿ
ಎಸ್ ಓಕೆ ಒಂದು ಯಾರನ್ನ ಪಾರ್ಟ್ನರ್ ಒಂದು ಪೂರ ಮೂಜಿ ಮೂಜಿ ಇರಾಣಿ ಓಕೆ ಇಪ್ಪಳು ಓಕೆ ಎಸ್ ಸರ್ ಒಂತುಲೆ ಸರ್ ಸರ್ ಒಂತುಲೆ ಸರ್ ಸರ್ ಒಂತಲೆ ಮಾತಾಡ ಪಾರ್ಟ್ನರ್ ಬೈದಿರು ನಿಗಳು ಶುರುಕ್ಕೆ ಉಂಡ ಸರ್ ಫೇಸ್ ಟು ಫೇಸ್ ಉಂತೋಡು ಮಾತಿರಲ್ಲ ಫೇಸ್ ಟು ಫೇಸ್ ಉಂತೋಡು ಫೇಸ್ ಟು ಫೇಸ್ ಉಂತೋಡು ಫೇಸ್ ಟು ಫೇಸ್ ಬಂಡ ಅಂಜನ ಇಂಚಿ ಬರೋಡಿರು ಈರು ಇಂಚಿ ತಿರ್ಗೋಡು ಮೇಡಮ್ ಫೇಸ್ ಟು ಫೇಸ್ ಉಂತೋಡು ಆಯ್ತಾ ಗೇಮ್ ಅದಕ್ಕೆ ವೆರಿ ಸಿಂಪಲ್ ಇದು ನಮ್ಮ ಆನಿವರ್ಸರಿ ನಮ್ಮ ವೆಂಕಪ್ಪ ಸರ್ ಬೊಕ್ಕ ಶಾಂತಮ್ಮ ಮೊಗಲ ಆನಿವರ್ಸರಿ ಗಮ್ಮತ್ ಆವರ್ಚಾ ನಿಖಿಲ್ ಬಾರಿ ಶಪ್ಪೆ ಉಲ್ಲ ರೀ ಇಂಚೆ ಎತ್ತಂಡ ಆಯ್ಜಿ ಗಮ್ಮತ್ ಆವರ್ಚಾ ಅಲ್ಪ ಪೀರಾಟ ಪಾಪ ಅಕ್ಲ ಅಂಚೆದು ಒಂದುಲ್ಲೇರು ಪೂರ ಕರೆಕ್ಟ್ 1 ಗಂಟೆ ಒಣಸುಂಟು ನಿಖಿಲ್ ಮಾತ್ರ ಇಂಚಿದು ಓಡಿತ್ತೆ ಓಕೆ ಆನಿವರ್ಸರಿ ಗಮ್ಮತ್ ಆವರ್ಚಾ ಆ ಓಡು ನಿಂತನವರ ಚಪ್ಪಾಳೆ ಗೊರೋಡು ನಿಗಲ್ ಜೋರ ಆ ಪೀರದಾಕಲ್ ಮಾತಿರಲ್ಲ ಹಾಗೆ ಇದು ಆನಿವರ್ಸರಿ ಗಮ್ಮತ್ತ ಓಡು ಇಂಗ್ಲ ಆನಿವರ್ಸರಿಗೆ ಒಂದು ಸಾಂಗ್ ರೆಡಿ ಮಲ್ದ ಸರ್ ಅಲ್ಪ ಸಾಂಗ್ ದಿತ್ತೆ ಆನಿವರ್ಸರಿಗೆ ಒಂದು ಸಾಂಗ್ ರೆಡಿ ಮಲ್ದ ಆ ಸಾಂಗ್ ನಮ್ಮ ಪ್ಲೇ ಮನ್ಪುವ ನಿಖಿಲ್ ಜೋಕುಲ್ನ ಕೈಟ್ ಪತ್ತೊಂದು ಡ್ಯಾನ್ಸ್ ಮಲ್ಪೋಡು ಓಕೆ ಜೋಕುಲ್ನ ಕೈಟ್ ಪತ್ತೊಂದು ಡ್ಯಾನ್ಸ್ ಮನ್ಪೋಡು ಏರು ಶೋಕು ಡ್ಯಾನ್ಸ್ ಮನ್ಪೇರ ಆಕಲ್ ಗೇಮ್ ದ ವಿನ್ನರ್ ಆ ಒಂದು ಬೊಪ್ಪೇರ್ ಏರ್ ಕುರ್ತೆಲ್ ನರಕ್ಕ ಟೀಚರ್ ತುಲೆ ಇಂಚುದುಲೆ ಏರ್ ನರಕ್ಕ ಡ್ಯಾನ್ಸ್ ಮನ್ಪೇರ್ ತುಲೆ ಅಕ್ಲ್ ಔಟ್ ಆಪೇರ್ ಓಕೆ ಎಸ್ ನಿಗಲ್ ರೆಡಿ ನಿಂತಿನ ಇಂಜಿನ ಚಪ್ಪಾಳೆ ಕೊರಳಿ ಇಂಜಿ ನಮ್ಮ ಮ್ಯೂಸಿಕ್ ಪಾಡುವ ಇಂಜಿನ ಮಗುಲ್ ಡ್ಯಾನ್ಸ್ ಮನ್ಪೇರ್ ಏರ್ ಶೋಕು ಡ್ಯಾನ್ಸ್ ಮನ್ಪೇರ ಆಕಲ್ ಮಲ್ಪ ವಿನ್ನರ್ ಆಪೇರ್ ಓಕೆ ಜೋಕುಲ್ನ ಕೈಟ್ ಪತ್ತೊಲ್ನಿ ಕೈ ಬತ್ತೊಲ್ನಿ ಓಕೆ ಅಂಚಿನ ಮ್ಯೂಸಿಕ್ ರೆಡಿ ಉಂಡು ಓಕೆ 3 2 1 ಮ್ಯೂಸಿಕ್ ಬರಲಿ ಚಪ್ಪಾಳೆ ಗಮನ ವಾಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಮಾಣಿನಗರ ತಂಗಾಟಿ ಮತ್ತು ತಂಗಾಟಿ ಮಾಣಿನಗರ ಮಾಣಿನಗರ ಮತ್ತು ಮಲತಂಡೆ ಮಾಣಿನಗರ ತಂಗಾಟಿ ಮತ್ತು ಮಲತಂಡೆ ವೆರಿ ನೈಸ್ ಅಕ್ಕ ಡ್ಯಾನ್ಸ್ ಮಾಡ್ಕೊಡು ಹಾಲಿನ ಅಲ್ಪ ಪೋರ್ಚುಗಲ್ ಏರಿಗಂಡಲ ಎನ್ನಕೊಂಡ ಮಾಣಿನಗರಕ್ಕೆ ಎನ್ನಕೊಂಡ ಮಂಜಲಕೊಂಡ ಮಾಣಿನಗರಕ್ಕೆ ಸೂಪರ್ ಇಲ್ಲಿ ಪೀರಿಯಡ್ ಬ್ರೇಕ್ ಡ್ಯಾನ್ಸ್ ಸ್ಟಾಪ್ ಅಲ್ಪ ಸ್ಟಾಪ್ ಆನ್ ಪ್ಲೇ ಮಕ್ಕಳು ಶೋಕು ಡ್ಯಾನ್ಸ್ ಮಾಡ್ತೊಂದು ಉಲ್ಲೇರಾ ಅಣ್ಣ ಶೋಕು ಡ್ಯಾನ್ಸ್ ಮಾಡ್ತೊಂದು ಉಲ್ಲೇರಾ ಓಕೆ ಮಾತೆಲ್ಲ ಬಾರಿ ಸೂಪರ್ ಡ್ಯಾನ್ಸ್ ಮಲ್ತೊಂದುಲ್ಲರಿಗೆ ಇತ್ತನಿಗಲ್ ಜೋಕ್ಲಿಂದ ಆದ ಮಲ್ಪೊಡ್ದು ಕೇಂಡ ತಾಟೊಂದು ಡ್ಯಾನ್ಸ್ ಮನ್ಪೋಡು ಸೊಂಟರ್ದಿ ಒಂದು ಡ್ಯಾನ್ಸ್ ಮನ್ಪೋಡು ಓಲ್ಲ ತಿರ್ತು ಬೋರ್ನ ಔಟ್ ಆಪುಂಡು ಓಕೆ ಸೊಂಟರ್ದಿ ಒಂದು ಡ್ಯಾನ್ಸ್ ಮನ್ಪೋಡು ಅಕ್ಕ ಇರು ಅಂಚಿ ಪೋಯಿ ಇನ್ನ ಓಕೆ ಎಸ್ ಡ್ಯಾನ್ಸ್ ರೆಡಿ 3 2 1 ರೆಡಿ ಮ್ಯೂಸಿಕ್ ಬರಲಿ ಚಪ್ಪಾಳೆ ಗಮನ ವೆರಿ ನೈಸ್ ತಟ್ಟೋಡು ಈ ಹಾಲಿನ ತಟ್ಟೋಳು ಈಗ ನಾಯಿ ನನ್ನ ತಟ್ಟೋಳು ವೆರಿ ನೈಸ್ ಬರಲಿ ಚಪ್ಪಾಳೆ ಗಮನ ಜೋಗ್ಲೇನ್ ತಿರ್ತು ಬಾಡ್ಲಿ ಆ ತಿರ್ತು ದೀಲೆ ಓಕೆ ಓವರ್ ಅಂಚಿನ ಚಾಪುನ್ ಐಕೆ ನಮ್ಮ ಐಜಸ್ಟ್ ಮಂತು ನೋಡು ಎಸ್ ಓಕೆ ಮಾತ್ರ ಬಾರಿ ಶೋಕು ಡ್ಯಾನ್ಸ್ ಮಲ್ತೊಂದುಲ್ಲಾರ 2 ಜನ ಔಟ್ ಆತಿರ್ ಈತೆ ಜನ ಓರಿದ್ದೀನಿ ಇತ್ತೆ ನಿಖಿಲ್ ಜೋಕ್ಲಿಂದ ಆದ ಮಲ್ಪೊಡು ಕೆಂಡ ಅಡ್ಡ ಬಾತೊಂದು ಡ್ಯಾನ್ಸ್ ಮನ್ಪೋಡು ಓಕೆ ಓಲ್ಲ ತಿರ್ತು ಬೊರ್ರೆಜ್ಜಿ ಓಕೆ ಮ್ಯೂಸಿಕ್ ಬರ್ಲಿ ಚಪ್ಪಾಳೆಗೆ ವಾಡಿ ಏರ್ತುಲೆ ಶೋಕು ಡ್ಯಾನ್ಸ್ ಮನ್ಪಿರಾಕ್ಲೆ ಮಾ ಪ್ರೈಸ್ ಕೊಡುಪ ವೆರಿ ನೈಸ್ ಬಂತೊಂದು ಕಲಾಕೃತಿ ಸರ್ವಾಂಗ ನರಮೈತಿ ಸೌಂದರ್ಯ ಕ್ಲಾಸು ಹಂಸ ನಡಿಗೆ ಹಲ್ಲಂಡೆ ವಂಶ ಬೆಡಗಿ ಸುತ್ತಳತಿ ಮೊಸರುಗಳಿಗೆ ಸವಿನಂತಿ ಕೇಳ ಹುಡುಗಿ ಸೊಂಟ ಸುರುಳ ಯಾಕೆ ಬೆಡದಿ ಶೇಕ್ ಇಟ್ ಪುಷ್ಪವತಿ ಶೇಕ್ ಇಟ್ ಪುಷ್ಪವತಿ ಯಾವ ನಿಖಿಲ್ ಪೊಯ್ಯ ಸಾರ್ ನೀ ತಿರ್ತದಿಲೆ ಓಕೆ ನಿಖಿಲ್ ಔಟಾ ಎಡ್ಡೆ ನೀಯತ್ತದ ಜೋಕ್ ಲಂಚ್ ಬೋಲೆ ಓಕೆ ಎಸ್ ಇತ್ತೆ ನಿಖಿಲ್ ದಾದ ಅವ್ನು ಪೊಡ್ದು ಗಂಟೆ ಜೋಕ್ಲೆ ಒಂಚೂರು ಚೈಲ್ಡ್ಹುಡ್ ಬೋಡ್ನಾಕ ಓಕೆ ನಿಖಿಲ್ ಮಾತ್ರ ಜೋಕುಲ್ನೊಟ್ಟಿಗೆ ಜೋಕುಲ ಆಡಿತ್ತೆ ಕಂಪ್ಲೀಟ್ ಜೋಕುಲ ಆಡು ಸರ್ ಇತ್ತೆ ಜೋಕ್ಲೆನ್ ದಾದ ಮಲ್ಪೊಡ್ಗೆ ಎಂಡ ಉಪ್ಪುದ ಮುಡಿ ಮಲ್ದೊಂದು ಡ್ಯಾನ್ಸ್ ಮನ್ಪೋಡು ಉಪ್ಪುದ ಮುಡಿ ಓಲ್ಲ ತಿರ್ತು ಬುರ್ರೆಜ್ಜಿ ಓಜಿ ಟೈಮ್ ಪುರ ಇಜ್ಜಿ ಮೇಡಮ್ ಒಂದು ಗೇಮ್ ಸತಿ ಓಕೆ ಮ್ಯೂಸಿಕ್ ತುಲೆ ಇದೆ ಉಪ್ಪುದ ಮುಡಿ ಮುಂದೆ ಡ್ಯಾನ್ಸ್ ಮಾಡ್ತೊಂದು ವೆರಿ ನೈಸ್ ವೆರಿ ನೈಸ್ ಬರ್ಲಿ ಜಪಾಳಿ ಬಾಬಾ 1 2
ಬರೋಣಪ್ಪ करेक्ट बोले वेरी नाइस सारा जारा पुट्ಟ ಪುಟ್ಟಿ ಬಿಟ್ಟಿದ್ದಾರೆ ಪ್ಲೀಸ್ ಯಸ್ ಸ್ಟಾಪ್ ಓಕೆ ಉಪ್ಪದ ಮುಡಿ ತಿರ್ತು ಮಾಡ್ಲಿ ಇದು ಲಾಸ್ಟ್ ಒನ್ ಎರಡಲ್ಲ ಓರಿ ವಿನ್ನರ್ ಆ ಪೇರು ಓಕೆ ಇತ್ತ ನಿಗಲ್ ಜೋಕ್ಲಿಂದ ಆದ ಮಲ್ಪೊಂದು ಹೆಂಡ ಆಯ್ತಾ ಮಿತ್ತು ಬಾರ ಆಪುಂಡ ಸ್ಲ್ಯಾಪ್ ದ ಮಿತ್ತು ಮಿನಿ ಇಜ್ಜಂದತಿ ಬೆತ್ತಡಿ ಬೋರ್ಡ್ ಅಂದತಿ ಮಲ್ಲೆಜ್ಜಿ ಇತ್ತ ಜೋಕ್ಲಿಂದ ಆದ ಮಲ್ಪೋಡು ಜೋಕ್ಲಿನ್ ಇತ್ತೆ ನಿಖಿಲ್ಟನಿಗೆ ಏನು ಜೋಕ್ಲಿಂದ ಆದ ಮಲ್ಪೋಡು ಜೋಕ್ಲೇನ್ ಇನ್ನು ದಕ್ಕೋಡು ಬೊಕ ಓಕೆ ಒನಸ್ ಅನ್ಪೋಡು ಒನಸ್ ಮಲ್ಪಾಡು ಒನಸ್ ಬೊಕ್ಕ ಮಲ್ಪಗ ಸರ್ ಇತ್ತ ನಿಖಿಲ್ ಜೋಕ್ಲಿಂದ ಆದ ಮಲ್ಪೋಡು ಗೆಂಡ ಪುಗೆಲ್ಡು ಕುಲ್ಲ ಒಂದು ಡ್ಯಾನ್ಸ್ ಮನ್ಪೋಡು ಎರಡಲ್ಲ ಓರಿ ವಿನ್ನರ್ ಆ ಪೇರು ಲಾಸ್ಟ್ ಒನ್ ಪುಗೆಲ್ಡು ಕುಲ್ಲ ಒಂದು ಡ್ಯಾನ್ಸ್ ಮನ್ಪೋಡು ಓಕೆ ಮ್ಯೂಸಿಕ್ ವೆರಿ ನೈಸ್ ಆಪುಂಡ ಮಾತ್ರ ಈಗಿನ ಕ್ವಿಟ್ ಮನ್ಪೋಲಿ ಬೇಬಿ ಡ್ಯಾನ್ಸ್ ಫ್ಲೋರ್ ರೆಡಿ ಬರ್ಲಿ ಚಪ್ಪಾಳೆ ಡ್ಯಾನ್ಸ್ ಫ್ಲೋರ್ ರೆಡಿ ಒಂದು ಬ್ರೇಕ್ ಡ್ಯಾನ್ಸ್ ಅನ್ನ ಅಲ್ಪ ತಿಟ್ಟು ಮೂರು ಸಿಕ್ಕೋದು ನಾವು ಆಪುಂಡ ಮಾತ್ರ ಈಗಿನ ಗೊತ್ತು ವೆರಿ ನೈಸ್ ಔಟ್ ನಾವು ಕೇಳಿದ್ ಕೊಡ್ಸಿದ್ವಲ್ರಿ ಕಾರ್ಯಕ್ರಮದಲ್ಲಿ ಏರ್ಸೋಕು ಡ್ಯಾನ್ಸ್ ಮಾಡ್ತಾರೆ ಈತ ಜನ ಓರಿದ್ದೀನಿ 2014 ಓರಿ ಎರಡು ವಿನ್ನರ್ ಆ ಪೇರ್ ಸೂಪರ್ ಸ್ಟಾಪ್ ಜೋಗ್ಲಿಂದ ಇರ್ತ ಮಾಡ್ಲಿ ಓಕೆ ಎರಡಲ್ಲ ಓರಿ ವಿನ್ನರ್ ಆ ಪೇರ್ ಏರು ಶೋಕು ಡ್ಯಾನ್ಸ್ ಮಾಡ್ತಿರಂದು ನಿಖಿಲೇ ಪನೋಡು ಓಕೆ ಎನ್ನ ಅಣ್ಣೆ ಎನ್ನ ಕಂಡನಿ ಎನ್ನ ಮೆಗ್ಗೆ ಎನ್ನ ಮಗ್ಗೆ ಅಂತ ಅಂಚ ಬಂಡ್ರಜ್ಜಿ ಏರು ಶೋಕು ಡ್ಯಾನ್ಸ್ ಮಾಡ್ತೀರಿ ಇಮೇರಾ ಅಕ್ಕಲ್ ದಾದ ಅವಡಿರೇಗ ಆರ್ನ ಬಾಲಿನ ಐಕ್ಯ ಹೆಂಗ್ ಗೊತ್ತಾಂಡಾರ ಹಾ ಪನ್ನಗನಿ ಓಕೆ ಇಮೇರ್ ಬಂದಿದೆ ಜನಗ ಮೀತಿರ್ಪಾರ್ ದಾದ ಅವಡು ಸರ್ ಅಕ್ಕಲ್ ದಾದ ಅವಡು ಸಂಗತಿ ಓಕೆ ಇಂಬೇರ್ ಬಂದಿದೆ ಜನಗ ಮೀತಿರ್ಪಾರ್ ಇಂಬೇರ್ ಬಂದಿದೆ ಜನಗ ಮೀತಿರ್ಪಾರ್ ಓಕೆ ಒಂದ ಜಾಸ್ತಿ ಓಟ್ ಉಂಡು ಇಂಬೇರೆಗೆ ಅಕ್ಕ ಅಕ್ಕ ಬಂಡದ ಜನ ಕೈ ಮೀತಿರ್ಪಾರ್ ಆಗ ಬಚ್ಚಿನಿ ಎಸ್ ಓಕೆ ಇಬ್ಬರಿಗೆ ಒಂಚೂರು ನೀರು ಕೊನತ್ ಕೊರ್ಲಿ ಎಸ್ ಓಕೆ ಎಸ್ ಲಕ್ಕದಂತ ಲೆಕ್ಕ ಓಕೆ ಇಮೇರ್ ಬಂದು ಜನ ಕೈ ಮಿತ್ತಿರ್ಪುವರ್ ಇಮೇರ್ ಬಂದು ಜನ ಕೈ ಮಿತ್ತಿರ್ಪುವರ್ ತುಲ ಯಾರು ಭಾರಿ ಶೋಕು ಡ್ಯಾನ್ಸ್ ಮಾಡ್ತೀರ ಓಕೆ ಇಮೇರ್ ಬಂದು ಜನ ಕೈ ಮಿತ್ತಿರ್ಪುವರ್ ಓಕೆ ಇಮೇರ್ ಬಂದು ಜನ ಕೈ ಮಿತ್ತಿರ್ಪುವರ್ ಇಂಬೇರ್ ಬಂದು ಜನ ಕೈ ಮಿತ್ತಿರ್ಪುವರ್ ಓಕೆ ಒಂತೆ ಮುಟ್ಟದ ಸಂಬಂಧನ ಅಂತ ಇಂಬೇರು ಅತಿ ಓಕೆ ಓಕೆ ಅಂಡ ಒಂಚೂರು ಬಾರಿ ಶೋ ಕೂಡ ಡ್ಯಾನ್ಸ್ ಮಾಡ್ತೀನಿ ಏರಿಂದ ಗೆಂಡ ಮಾತೆಲ್ಲ ಬಾರಿ ಶೋ ಕೂಡ ಡ್ಯಾನ್ಸ್ ಮಾಡ್ತಿರೋರು ಮಾತೆಲ್ಲ ಜೋರೇನೆ ಚಪ್ಪಾಳೆ ವಿಸಿಲ್ ಗೊರಡು ಅಂಡ ನಮ್ಮ ಪ್ರೈಸ್ ಏರೆಗೆ ಹೋಗ್ಬೋದು ಗೆಂಡ ಏರೆ ಗೊರಲಿ ಮಂಜಲಂಗಿದ್ದಾರೆ ಗೊರಲಿ ಓಕೆ ಮಂಜಲಂಗಿದ್ದಾರೆ ಗೊರಲಿಗೆ ಚಪ್ಪಾಳೆ ಓಕೆ ಮಂಜಲಂಗಿದ್ದಾರೆ ಗೊರ ಜೋರ ಚಪ್ಪಾಳೆ ಗೊರಲಿ ಅರೆ ಒಂಚೂರು ನೀರ್ಲ ಬೋರ್ಡು ಓಕೆ ಎಸ್ ನೀರ್ ಗೊರಲಿ ಅರೆ ಬಾರಿ ಶೋಕು ಡ್ಯಾನ್ಸ್ ಮಲ್ದಿರ್ ಓಕೆ ಅವರ ಚಪ್ಪಾಳೆಂದ ಅಕ್ಕ ನೀರು ಅಕ್ಕ ಕೊಂಚ ನೀರು ಗೊರಲಿ ಎಸ್ ಓಕೆ ಅವರ ಮಾತರ ಜೋರ ಚಪ್ಪಾಳೆ ನಿಗ್ಲನ ಮಾತಿರ್ಲ ಬೋಲಿ ಈ ಒಂದು ಪ್ರೈಸ್ ಅನ್ನು ಕೊರ್ರ ಏರ್ ಬರ್ಪೇರು ಸರ್ ವೇದಿಕೆಗೆ ಓಕೆ ರಡ್ಡು ಜನ ವೇದಿಕೆ ಬರೋಡು ಸರ್ ಈ ಒಂದು ಪ್ರೈಸ್ ಅನ್ನು ಕೊರ್ರ ಅವರ ಜೋರೇನೆ ಚಪ್ಪಾಳೆ ಗೊರಲೆ ಹಾಕ್ಲಿಗ್ಲ ಅಂಜನೆ ಡ್ಯಾನ್ಸ್ ಮಾಡ್ತೀನಿ ಮಾತೆರಿಗ್ಲ ಯಾವ್ಯಾಕ ಓಕೆ ಬಲಕ ಇರೇ ಒಂದು ಪ್ರೈಸ್ ಉಂಟು ಓಕೆ ಎಸ್ ಎಸ್ ಕೊರ್ಲೆ ಸರ್ ಎಸ್ ಓಕೆ ಕಾರ್ಯಕ್ರಮದ ಮುಂದುವರಿಸೋದು ಬೈದ ಜನ ಮಾತ್ರ ಬಿನ್ನೆರೆಲ್ಲ ಕೊಡೋರ ನನ್ನೋರ ಅರ್ತಿ ಬೀರ್ತಿದೆ ಮೋಕಿರಿ ಎತ್ಕೊಂಡೊಂದು ಅಂಚೆರೆ ಇದು ನೆಕ್ಸ್ಟ್ ಗೇಮ್ ಹಂಚ್ಬೋದು ಇತ್ತ ಸ್ಟೇಜಿಗೆ ಪೊಂಜೋಕುಲ್ ಸ್ಟೇಜಿಗೆ ಬರೋದು ಆಸ್ ಅ ಗರ್ಲ್ಸ್ ಈರ್ ಬರೋ ಪೊಂಜೋಕುಲ್ ಇರಕ್ಲೆ ಸ್ಟೇಜಿಗೆ ಕಡಪಡ್ಲಿ ತುಲೆ ಮುಲ್ಪನ ಎರಡು 3 ಜನ ಉಳ್ಳೇರು ಅಂಚಿರೊಂಜು 2-3 ಜನ ಉಳ್ಳೇರು ಪೊಂಜೋಕುಲ್ ಇತ್ತ ಸ್ಟೇಜಿಗೆ ಬರೋಡು ಒಳ್ಳೇರು ಫಾಸ್ಟ್ ಬರೋಡು ನಿಖಿಲ್ ಏರ್ ಬರೋಲ್ಲರು ಮಲಮಲ್ಲ ಹಾಕ್ಲಿದ್ದ ಸ್ಟೇಜಿಗೆ ಬರೋಡು ಎಲ್ಲೆಲ್ಲಿ ಹಾಕ್ಲತ್ತಿ ಏಜಿ ಆನೆ ಬರ್ಪೆ ನಿಖಿಲ್ ಬತ್ತಿ ಜರ್ನಲ್ಲೇ ತುಂಬ ಒಲ್ಲೇರ್ ನಿಖಿಲ್ ಆಪಚ್ ಒಂಚೂರು ಮಲಮಲ್ಲ ಹಾಕ್ಲು ಬರೋಡು ಇಂಕ ಒಲ್ಲೇರ್ ತುಲೆ ಅಲ್ಪ ಒಲ್ಲೇರ್ ಮಲ್ಪ ಏರ್ಲ ಒಲ್ಲೇರ
ಓಲೇರ್ ನಿಗಲ್ ಬುದಾರ್ ಬಲ್ಲೆ ಬಲೆ ಎಸ್ ಒಂಜಿ ಐದು ಒಕ್ಕ ತೊಯ್ ಮುಲ್ಪೊಂಜಿ ರಡ್ಡು ಜನ ಒಲ್ಲೇರ್ ನಿಗಿಲ್ ಹಾಕ್ಲಿ ಅಕ್ಕ ನಿಗಿಲ್ ಬಲಿ ರಡ್ಡು ಜನ ಬಲಿ ಎಸ್ ಅಲ್ಪೊಂಜಿ ರಡ್ಡು ಜನ ಬೇತ ಒಲ್ಲೇರ್ ಮುಲ್ಪೊಂಜಿ ರಡ್ಡು ಜನ ಬಲಿ ರಚನಾ ಆ್ಯಂಡ್ ಬಲೆ ಫಾಸ್ಟ್ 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 ಬರೋಡು ಈಗಲಿ ಇಂಚ ಲೇಟ್ ಮಾಡ್ತಾರ ನಮಕ್ಕೆ ಲೇಟ್ ಆಪಿನ್ ಅಲ್ಲಿ ಅಲ್ಪೊಂಜಿ ರಡ್ಡು ಜನ ಆಗ್ಲಿ ಕಡ್ಬಿಡ್ಲಿ ಅಕ್ಕನ ಹಾಕ್ಲಿ ಸುಪ್ರೀತ ಕೈರು ಪುದರ್ ಬಲ್ನೆ ಅಲ್ಲೆಪ್ಪುವೆ ಆಶಿಕಾ ಬೇತೆ ರಚನಾ ಅದೀಕ್ಷಾ ಓಕೆ ನಾನು ರಡ್ಡು ಜನ ಬರೋಡಪ್ಪ ರಡ್ಡು ಜನ ಬರೋಡು ಒಲ್ಲೇರ್ ಪುದರ್ ಬಲ್ನೆ ಅಲ್ಲೆಪ್ಪುವೆ ಸಾನ್ವಿ ಓಕೆ ಸಾನ್ವಿ ನನ್ನ ಎರಡೆಲ್ಲ ಓರ್ತಿ ಬರೋಡು ಆಶಿಕಾ ಒಲ್ಲೇರ್ ಆಶಿಕ್ ಇವರು ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು ಒಮ್ಮೆ ಜೋರ ಚಪ್ಪಾಳೆ ಬರಲಿ ಆಶಿಕ್ ಅವರಿಗೆ ಓಲೇರ ಆಶಿಕಾ ಚಪ್ಪಾಳೆ ಬರಬರ್ತೀವಿ ಒಲ್ಪಲ್ಲೇರ್ ಬತ್ತೇರಾ ಬತ್ತೇರ ಓಕೆ ಎಸ್ ಏತಾಂಡ ಮೂಜಿ ನನ್ನ ಎರಡೆಲ್ಲ ಓರ್ತಿ ಬರೋಲಿ ಅಪ್ಪ ನನ್ನ ಎರಡೆಲ್ಲ ಓರ್ತಿ ಬರೋಲಿ ಒಂಚೂರು ಮಲ್ಲಕ್ಕಲ್ ಬೋಡು ಎಲ್ಲೇ ಜೋಕಲ್ ಬೋಡ್ಚು ಒಂಚೂರು ಮಲ್ಲ ಬೋಡು ಅವ್ರ ದೆರ್ಪಾರ ಬರೋ ಬಂಗ ಮುಲ್ಪ ಎಸ್ ಅಲ್ಲಿ ಬೋರ್ತೀವಿ ಎರ್ದೆ ಕಡೆ ಬಿಡ್ಲಿ ಏರ್ ರಚನಾ ಎಸ್ ಬಲೆ ರಚನಾ ಮೇಡಮ್ ಬಲಿ ಓಕೆ ಮುಲ್ಪ ಸುರುವನ್ ಪೀರ್ನ ಬುದರ್ ದಾದಿ ಸಾನ್ವಿ ಒಲ್ಪರ್ದ ಬೈದರ್ ಕೋಲಾಡಿ ದಾದ ಸ್ಪೆಷಲ್ ಉಂಡು ಎಂಕಲ್ ಮೀನಿ ಬರ್ಪುನಂಡ ನಾಲೆಜ್ ತೋಟ ಬುರ ಉಂಡು ಓಕೆ ಎಸ್ ಈರ ಬುದರ್ ಈರ ಊರು ಬೆಳ್ಳಾರೆ ದಾದ ಸ್ಪೆಷಲ್ ಉಂಡು ದಾಲೆಜ್ ಸರೌಂಡಿಂಗ್ ಎನ್ವಿರಾನ್ಮೆಂಟ್ ಓಕೆ ಒಲ್ಪವು ಬೆಳ್ಳಾರೆ ಓಕೆ ಎಸ್ ಈರ ಬುದರ್ ಈರ ಊರು ಸೌನೂರು ದಾದ ಸ್ಪೆಷಲ್ ಉಂಡು ನಮಗ್ ತೋಟ ಮಾತ ಉಂಡು ಓಕೆ ಎಸ್ ಈರ ಬುದರ್ ಈರ್ನ ಊರು ಅಲ್ಪ ತೋಟ ಬುರ್ದು ಬೇತೆ ದಾಲೆಜ್ಜ ಸೇಮ್ ತೋಟ ಓಕೆ ಎಸ್ ಈರ ಬುದರ್ ತನ್ವಿ ಈರ್ನ ಊರು ಪಂಜಾಡ ದಾದ ಸ್ಪೆಷಲ್ ಉಂಡು ತೋಟ ಓಕೆ ಈರ ಬುದರ್ ಆದ್ಯ ಈರ್ನ ಊರು ಅಲ್ಪ ಕಲ್ಲಡ್ಕಡ್ ದಾದ ಸ್ಪೆಷಲ್ ಉಂಡು ಸುಳೆಮನೆ ಉಂಡು ಓಕೆ ಎಸ್ ಓಕೆ ಈರ ಬುದರ್ ಈರ ಊರು ಕೋಲಾಡಿ ದಾದ ಉಂಡು ಸ್ಪೆಷಲ್ ಬೇತೆ ತೋಟ ಬಣ್ಣ ಬೇತೆ ಕಾಲೇಜ್ ಓಕೆ ಎಸ್ ಈರ ಬುದರ್ ರಜನಿ ಈರ ಊರು ಅಲಂಕಾರ ದಾದ ಸ್ಪೆಷಲ್ ಉಂಡು ಟೆಂಪಲ್ ಬರೋ ಉಂಡು ಓಕೆ ದ ಗೇಮ್ ವೆರಿ ಸಿಂಪಲ್ ಒರ್ಮ ದಿನದ ಪರ್ಬ ಒರ್ಮ ದಿನದ ಪರ್ಬು ನವರಾತ್ರಿ ನಮ್ಮ ತುಳುನಾಡು ಬನ್ನಗ ನಮ್ಮ ಗುಡ್ಲ ಈ ಸೈಡ್ ಬರೋ ಬನ್ನಗವು ಮಾರ್ನೆ ಮೇಪುಂಡು ಮಾರ್ನೆ ಮಿಂದ ಬನ್ನ ಕೆಲವು ಏಸೋಲ್ ಬರೋ ತೂವರ್ ತಿಕ್ಕುವ ನಮಕ್ ಓವು ಏಸವು ಕೆಲವು ಏಸ ಕಣ್ಣಗೆ ತೂವರ್ಲ ಬರಲು ಕೆಲವು ಏಸದವರ ಸೌಂಡ್ ಬರಕ್ಕೆ ಕೇಂದ್ರಲ ಬರಲು ಒಯ್ತ ಸೌಂಡ್ ಅವು ಪಿಲಿ ಏಸ ಹೆಂಗ್ಲಿದ್ದೆ ಟೈಗರ್ ಡ್ಯಾನ್ಸ್ ಮ್ಯೂಸಿಕ್ ಪಾಡುವ ನಿಗಲ್ ಮಾತೆಲ್ಲ ಟೈಗರ್ ಡ್ಯಾನ್ಸ್ ಮನ್ಪೊಡು ಏತ್ ಜನ ಮೂಜಿ 8 ಜನ ಉಳ್ಳಾರ್ ಆಜ್ 7 ಜನ ಉಳ್ಳಾರ್ ಓಕೆ ನೆಟ್ ಮಸ್ತಿ ಎಲ್ಲಿ ಏರ್ಪಲ್ನಿ ಮಸ್ತಿ ಎಲ್ಲಿ ಈರಾರ ನೆಟ್ ಎರಡಲ್ಲ ಒರ್ತಿ ಬೋಡು ನೆಕ್ಸ್ಟ್ ಗೇಮು ಲೆಫ್ಟ್ ಮಸ್ತಿ ಎಲ್ಲಿ ಓಕೆ ಅನ್ನ ಹೆಂಗ್ ಬೋಡೈನ ಗಾಲಿ 7 ಜನ ಓಕೆ ಇತ್ತೆ ಇಪ್ಪಲೆ ನೆಕ್ಸ್ಟ್ ಗೇಮ್ ಆನಾಗೆ ಅನ್ನ ಕಡಪಡು ಓಕೆ ಇತ್ತೆ ಮ್ಯೂಸಿಕ್ ಪಾಡ್ಲಿ ಓಕೆ ಶೋಕು ಡ್ಯಾನ್ಸ್ ಮಾಡ್ತಾನೆ ನಿಮ್ಮ ಪ್ರೈಸ್ ಗೊರಪ್ಪ ಪಿಲಿ ಡ್ಯಾನ್ಸ್ ಮಾಡ್ಬೋಡು ಪಿಲಿ ಡ್ಯಾನ್ಸ್ ಆವಂದೆ ದಾನೆ ಆವಂದೆ ಮೊಕುಲ್ ನಲಿಪುನತ್ತಿ ಚಪ್ಪಾಳೆ ಗೊರಲ ಎಂಚಿಡೆ ವೆರಿ ನೈಸ್ ಗುರು ಚಪ್ಪಾಳೆ ಗುರು ಸೂಪರ್ ಸ್ಟಾಪ್ DJ ಸ್ಟಾಪ್ ಥ್ಯಾಂಕ್ ಯು ಸೋ ಮಚ್ ಮಾದಲ ಬಾರಿ ಶೋಕು ಡ್ಯಾನ್ಸ್ ಮಾಡ್ತಾರೆ ನಾನು ಆ್ಯಕ್ಚುಲಿ ಕ್ಲಿಯರ್ಲ ಡ್ಯಾನ್ಸ್ ಮಲ್ಪುಜಾರ ಅಂದ ಎಣ್ಣೆ ಬಟ್ ಏರೆಗೆ ಪ್ರೈಸ್ ಕೊರ್ಪುಣ ಏನೇಟ್ಟು ಏರೇ ಪ್ರೈಸ್ ಕೊರ್ಕ ಮಾತೆರೆಗಳ ಪ್ರೈಸ್ ಕೊರೋಡು ಅಂಜದಿಪ್ಪುರಾಗ ಮಾತೆರೆಗಳ ಪ್ರೈಸ್ ಕೊರ ನಮಗೆ ಕಡಿಮೆ ಉಂಟು ಪ್ರೈಸ್ ಅಂಜದಿಪ್ಪುರ ನಿಖಲ್ ಸ್ಟೇಜ್ ಬತ್ತಿನೇಕ ಮಾತೆರೆಗಳ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ ನನ್ನ ಮಾತೆರಲ್ಲ ಪೋಲಿ ಓಟೆ ಬೋಪಿನಿ ಉಂತುಲೆ ನನ್ನ ಶುರುವ ಓಡು ಗೇಮ್ ಓಕೆ ರಿಯಲ್ ಗೇಮ್ ನನ್ನ ಶುರುವಾಪಿನಿ ಓಕೆ ಅಂಜದಿಪ್ಪುನಾಗ ಎಂಕ್ ಬೋಡಾಯನಿ ಖಾಲಿ 7 ಜನ ಏರಲ್ಲ ಒರ್ತಿ ಬೋಡಾಪುಂಡು ಒರ್ತಿನಿ ಅನ್ನ ನೆಕ್ಸ್ಟ್ ಗೇಮ್ ಮುಗ್ಲೆಪ್ಪಿಡಾವೆ ಏರ್ ಪೋಪಂದು ಯೋಚನೆ ಅನ್ಪೆ ನಿಗ್ಲೆ ಪ್ರಾಪರ್ಟಿ ಕೊನೊಪ್ಪೆ ಗೇಮ್ ದಾದಂದು ಕೇಂಡ ವೆರಿ ಸಿಂಪಲ್ ನಿಗ್ಲೆಗೆ ಮಾತೆರೆಗಳ ನಮ್ಮ ಒಂದು ಜ್ಯೂಸ್ ಕೊರ್ಪ ಈ ಜ್ಯೂಸ್ನು ಓಪನ್ ಮನ್ಪಂದೆ ಪರೋಡು
ಓಕೆ ಓಪನ್ ಮನ್ಪಂದೆ ಬರೋಡು ಏರು ಸುರೂಕು ಓಪನ್ ಮನ್ಪಂದೆ ಬರ್ಪೇರ ರಾಪೇರು ಓಪನ್ ಮನ್ಪಂದೆ ಬರ್ರಾಪುಂಡೆ ಪರ್ರಾಪುಂಡ ಓಪನ್ ಮನ್ಪಂದೆ ಬರ್ರಾಪುಂಡೆ ಆಪುಂಡ ಓಕೆ ಎಸ್ ಪತೊಲ್ಲೆ ಓಕೆ ಎಸ್ ಪತೊಲ್ಲೆ ನೆಟ್ ಏರಿದೆ ಎಲ್ಲಿ ಏರ್ ಬೋಪಿನ್ ನೆಟ್ಟಿದ್ದೆ ಏರು ಇದು ನಿಗಲ್ ರಾಜ ಮುಂದೆ ಒಟ್ಟಿಗೆ ಹೋಯ್ಪ್ಲೆ ಫನ್ ಪ್ಯಾನ್ ಓಕೆ ಎಸ್ ಓಕೆ ಇದ್ದೆ ಗೇಮ್ ವೆರಿ ಸಿಂಪಲ್ ಓಪನ್ ಮನ್ ಬಂದೆ ಪರ್ರಾಪುಜಿ ಇತ್ತೆ ಜ್ಯೂಸ್ ದ ಬಾಟ್ಲ್ ನಿಕಲ ಕೈಟ್ ಉಂಡು ಒಂಜಿ ಜ್ಯೂಸ್ ದ ಬಾಟ್ಲ್ ನಮ್ಮ ಸ್ಟೈಲಿಶ್ ಅದು ಓಪನ್ ಮನ್ಪು ಎಂಜ ಐತ ಕ್ಯಾಪ್ನ ಎಂಜ ಓಪನ್ ಮನ್ಪು ಸ್ಟೈಲಿಶ್ ಅದು ಒಂಜಿ ಜ್ಯೂಸ್ ದ ಬಾಟ್ಲ್ ಎಂಜ ಓಪನ್ ಮನ್ಪು ಎಂಜ ಓಪನ್ ಮನ್ಪುವ ನಿಕಲ್ ಓಪನ್ ಮನ್ತು ತೂಪ ಓಡಿ ಸ್ಟೈಲಿಶ್ ಅದು ಯೂನೀಕ್ ಅದು ಎಂಜ ಐತೆ ಕ್ಯಾಪ್ನ ಓಪನ್ ಮನ್ಪು ನಮ್ಮ ಎಂಜ ಎಂಜ ಎಂಚ ಅಕ್ಕ ಎಂಚ ಎಂಚ ಓಪನ್ ಮನ್ಪುವ ಫಾಸ್ಟ್ ಫಾಸ್ಟ್ ಅವಡು ನಿಕ್ಲಿ ಇಂಚ ಸೇಲೆ ಸೇಲೆ ಮಂತ್ ಎಂಚ ಹಾ ಯಾಣೆ ಎಣ್ಣೆ ಖಾಲಿ ಆಂಜೋಕ್ಲೆಗೆ ಮಾತ್ರ ಗೊತ್ತಿಪ್ಪು ನಿಂದು ಪುಂಜೋಕ್ಲೆಗೆ ಗೊತ್ತುಂಡು ಹೋಗಿ ಹೊಕ್ಕಡೇನು ತಮಾಷೆ ಮಂತಿರಿ ಓಪನ್ ಮನ್ಪುಲೆ ಹೋಗಿ ನಿಗ್ಲೆ ಪರ್ರ ಬಂಗಾರ ಬಲ್ಲಿ ನಮ್ಮ ಉದ್ದೇಶೋಗು ಬಾರಿ ಶೋಗಳು ಪಿದಾರ್ಥ ವೈದರ್ ಲಿಪ್ಸ್ಟಿಕ್ ಪುರ ಪಾಡುದು ವೈದ್ರ ಡೈರೆಕ್ಟ್ ಬರ್ದವು ಲಿಪ್ಸ್ಟಿಕ್ ಪುರ ಪೋಪುಂಡು ಐಗೆ ನಮ್ಮ ಸ್ಟ್ರಾ ಕೊರ್ಪ ಓಕೆ ಜ್ಯೂಸ್ ಕೊರ್ಪ ಐತೊಟ್ಟಿಗೆ ಸ್ಟ್ರಾ ಕೊರ್ಪ ಏರ್ ಸ್ಟ್ರಾಟ್ ಫಸ್ಟ್ ಬರ್ದ ಖಾಲಿ ಬಂದ್ಫೇರ ಕುಮಲ್ಪ ವಿನ್ನರ್ ಆಪೇರ್ ಆಂಡ ಜ್ಯೂಸ್ ಪರ್ನ ನಿಕ್ಲು ಸ್ಟ್ರಾಟ್ ಬರೋಡು ಸ್ಟ್ರಾ ದೇತದ ಡೈರೆಕ್ಟ್ ಬರ್ರ ಇದ್ದಿ ಡೈರೆಕ್ಟ್ ಬರ್ನ ಪೀರಿಯಡ್ ಬರ ಉಂಟು ನಕ್ಲು ಮಕ್ಕರ್ ಮನ್ಫೇರ ಐಕೋಸ್ಕರ ಜ್ಯೂಸ್ ಕೊರ್ಪ ಸ್ಟ್ರಾ ಕೊರ್ಪ ಏರ್ ಫಸ್ಟ್ ಬರ್ದ ಖಾಲಿ ಬಂದ್ಫೇರ ಅಕ್ಕಲ್ ಮಲ್ಪ ವಿನ್ನರ್ ಆಪೇರ್ ಓಕೆ ಎದುಡುಗುಲ್ ದಿನ ಅಕ್ಕಲ್ ಮಾತೆರ್ಲ ನಿಕ್ಲು ಒಂಜಿ ಕರ್ಮದ ಮಿಷಿನ್ ಇತ್ತಿಲೆಕ್ಕ ಚಪ್ಪಾಳೆ ಕೊರೊಂದಿರ್ಬೋದು ಮಕ್ಕಳು ಇಂಚ ಜ್ಯೂಸ್ ಬರೋಂದಿರ್ಬೇರು ಅಂಡ್ ಟೈಮ್ ಪನ್ಪೆ ಅತ್ತನಗನೆ ಪರ್ರ ಸುರು ಮನ್ಪೋಡು ಓಕೆ ಈ ರಿಂಬೆರೆಗೆ ಸಪೋರ್ಟ್ ಮಾಡ್ಕೊಂಡು ಇರ್ತಲೆ ಓಕೆ ಎಸ್ ಓಕೆ ರೆಡಿಯಾ ರೆಡಿಯಾ ನಿಖಿಲ್ ಬಾರಿ ಚಪ್ಪೆಲ್ಲರ್ ರೆಡಿಯಾ ಓಕೆ 3 2 1 ಯುವರ್ ಟೈಮ್ ಸ್ಟಾರ್ಟ್ ನೌ ಮ್ಯೂಸಿಕ್ ಬರೋಣಂಗೆ ಬರೋಣಿದ್ಯಾ ನೇ ಓಕೆ ಎಸ್ ಓಕೆ ಫಾಸ್ಟ್ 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 ಎಸ್ ನನ್ನ ಬರ್ರೈತಿ ನಿಖಿಲ್ ಎನ್ನಗಾಯ್ತಲ್ ಅರೆ ಕೊಡ್ತೆ ಎಸ್ ಕುತ್ಬುರ್ಲಲ್ಪ ಎಸ್ ಬರ್ಲಿ ಚಪ್ಪಾಳೆ ಬರ್ಲಿ ಗಮನ ಬಾಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಜ್ಯೂಸ್ ಕೊಡ್ತಾ ಸ್ಟ್ರಾ ಕೊಡ್ತಾ ಏರ್ ಫಸ್ಟ್ ಬರ್ದ ಗಾಲಿ ಮನ್ಸೇರ ಅಕ್ಕಲ್ ಮುಖ ವಿನ್ನರ್ ಆತೆ ಬರೋಣಂಡೆ ಬರೋಣಂಡೆ ನನ್ನ ಐತಿ ಸ್ಟ್ರಾ ಈ ರೈತೆ ಬರೋ ಓಕೆ ಫಾಸ್ಟ್ ಅಲ್ಲ ಯಾರನ್ನ ಇರ್ತೈತಲ್ಲ ಒಂಜಿ ಓಕೆ ಫಾಸ್ಟ್ ಬರೋಣಂಡೆ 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 ನಮ್ಮ ಮ್ಯೂಸಿಕ್ ವಾಲಿ ಮತ್ತೆ ಕೊಡ್ಲಿ ಬರೋ ಮ್ಯೂಸಿಕ್ಗೆ ಬರೋಣಂಡೆ ಬರ್ಲಿ ಫಾಸ್ಟ್ ಬರ್ಕೊಂಡು ಇಂಬೆರ ಗಾಳಿ ಒಂದು ಬತ್ತಲು ಸೂರ್ಯ ಪುನಿ ಇಂಬೆರ ಗಾಳಿ ಒಂದು ಬತ್ತಲು ಸೂರ್ಯ ಪುನಿ ಫಾಸ್ಟ್ ಬರ್ಲಿ ಜ್ಯೂಸ್ ಕೊಡ್ತಾ ಸ್ಟ್ರಾ ಕೊಡ್ತಾ ಏರ್ ಫಸ್ಟ್ ಬರ್ದ ಗಾಲಿ ಬಂದ್ಫೇರ ಅಕ್ಕಲ್ ಮುಟ್ಟ ವಿನ್ನರ್ ಆಪೆ ಎಸ್ ಬರೋಣಂಡಿ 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 ಬರೋಣ ತಿರ್ಗಲ್ಲಿ ಸ್ಟ್ರಾ ತಿರ್ಗಾದ ಬರ್ಲಿ ಬರ್ಲಿ ಬರೋಣಂಡಿ ಬರೋಣಂಡಿ ಬರ್ಲಿ ಫಾಸ್ಟ್ ಅವಾರ್ಡ್ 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 ಫಾಸ್ಟ್ ಸುರೇಂದ್ರ ಕಾಲ ಬರ್ತದೆ ಜೂಡಿ ಎದುರು ಬಲ್ಲೆ ಎಸ್ ಬರೋಣಂಡಕ್ಕೆ ಇರೊಂಚೂರು ಅಂಚಿಟ್ಟು ಕೂಗ್ಲಿಂಚ ಪೋಪ್ಲೋ ಫಾಸ್ಟ್ ಚಪ್ಪಾಳೆ ಬರ್ಲಿಕ್ಕೆ ಬರುವ ಬಾರಿ ಅಕ್ಕ ಜ್ಯೂಸ್ ಕೊಡ್ತಾ ಸ್ಟ್ರಾ ಕೊಡ್ತಾ ಏರ್ ಫಸ್ಟ್ ಬರ್ದು ಗಾಳಿ ಮನ್ಪೇರ ಅಕ್ಕ ಮುಖ ವಿನ್ನರ್ ಆಪೇರು ವೆರಿ ನೈಸ್ ಫಾಸ್ಟ್ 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 ಕುಲಾರ ಗಾಳಿ ಒಂದು ಬರ್ತನು ಸೂರ್ಯ ಇಪ್ಪು ಫಾಸ್ಟ್ ಫಾಸ್ಟ್ ಅರ ಗಾಳಿ ಅಣ್ಣ ಫಾಸ್ಟ್ Imbera, Imbera, Imbera. Injire. Nigel Karmuda machine on the one thing, Nigel Chapale or on the Pudo. Okay, yes, fast, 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 fast. No music. Use Korta, Straw Korta, air first of the Kaliman Karaka, the Gale, and Sure Puni, winner Nagla, you offer in Bahana Gurpa, Sure Puni, Akir, and the last there, Choose Korta, Straw Korta, air first of the Gale, and the Rapper. Yes, fast, fast. The last 10 seconds to do is a 9, 8, 7, 6, 5, 4, 3, 2, 1. Last churu or in Imera, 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 Churu, Akiri.
ಫಾಸ್ಟ್ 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 ಎಸ್ ಸ್ಟಾಪ್ ಅಮ್ಮ ದೇವರೇ ಜ್ಯೂಸ್ ಬರಲಿತ್ತು ಬಂಗೊಂಡಿ ತುಗ ಮಾದಲ್ಲ ಎದುರು ಬತ್ತಲೈ ಉಂಟಲೈ ಎದುರು ಬತ್ತಲೈ ಹೋಗೆ ನಿಂಬೇರ್ ನೈಟ್ ಈತ ಉಂಡು ನಿಂಬೇರ್ ನೈಟ್ ಈತ ಓರಿತು ನಿಂಬೇರಿಗೆ ಎಂಚ ಕೊರತೆ ಅಂಚೆನೆ ಉಂಡು ನೆಟ್ ಹೋಗೆ ಎಸ್ ಇಂಬೇರ್ ನೈಟ್ಲ ಅಂಚೆನೆ ಉಂಡು ಚೂರು ಬರ್ತೀರ್ ಇಂಬೇರ್ಲ ಒಂದು ಚೂರು ಒರ್ಪಾದಿರ್ ಇಂಬೇರ್ಲ ಚೂರು ಒರ್ಪಾದಿರ್ ಅಂಡ ಇಂಬೇರ್ ನೈಟ್ ಪಟ್ಟ ಪಸೈಜಿ ಹೊರ ಚೂರೈನ ಚಪ್ಪಾಳೆ ಬರ್ಲೆ ಚೂರು ಮಗುಳ ಪಾತ್ರಿಗೆ ಐದು ಪ್ರೈಸ್ ಅನ್ಸ್ಬೋದು ಜ್ಯೂಸ್ ಎಂಜೆತ್ತನು दाय बर्जर हाँ पूजी ओके जूस ಎಂಜಿತ್ತನ್ ಸೂಪರ್ दाय बर्जर हाँ ದೊಡ್ಡ ಮಗಳಿಗೆ ಜ್ಯೂಸ್ ಕೊರ್ದು ಸ್ಟ್ರಾ ಕೊರ್ದು ಐನನ ಬಾರಿ ಸೋಗುರೆ ಪರ್ಲೆ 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 ಪಂಡ್ರ ನಮಕ್ ಮಿನಿ ಆತ್ಲ ಸೋಯಜ್ಜಿ ನಮ್ಮದಾದ ಮಲ್ದಗೆ ಎಂಡ ಜ್ಯೂಸ್ ಸ್ಟ್ರಾನ್ ಕಡೆರ್ದು ಗೋಡಿ ಮುಟ್ಟ ಕಟ್ಟು ಮಲ್ದ ಓಕೆ ಆ ಒಂಜೋ ಮುಂಗುದ ಕೊಡಿ ಕೈದಿಂಡು ಈತ ಕಟ್ಟು ಮಲ್ ತಿತ್ತುಂಡಲ್ಲ ಬಂಬು ಕಟ್ಟದು ಒಯ್ತದು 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 ಬರ್ನ್ಯಾರು ಇಂಬೇರು ಇಂಬೇರು ಬರೋ ಜೋರೈನ ಚಪ್ಪಾಳಿ ಬರ್ಲೆ ಮಾತೆರ್ಲ ವಿನ್ನರ್ಸೆ ನನ್ನ ಓರಿನ ಜ್ಯೂಸು ನಿಕ್ಲ ನನ್ನ ಆರಾಮ್ ಸ್ವಲ್ಪ ಕುಲೊಂದು ಬರ್ಲೆ ಓರಿಂದ ಬರಿ ತಕ್ಲಿ ಕೊರ್ಲೆ ನಿಕ್ಲ ನನ್ನ ಮಾತೆರ್ಲ ಪೋಳೆ ನಿಕ್ಲು ಉಂತುಲೆ ಈ ಪ್ರೈಸ್ ಅನ್ನು ಕೊರ್ರ ವೇದಿಕೆಗೆ ಸರ್ ಮಲ್ಲೈತಿ ನಿಕ್ಲೆ ಬಲೆ ಇನ್ನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ನಿಕ್ಲೆ ಅಂಜದೀಪ ನಿಕ್ಲೆ ಬತ್ತು ಪ್ರೈಸ್ ಕೊರ ನಾವು ಪುರ್ಲ ಅಂಜದೀಪನಾಗ ಪ್ರೈಸ್ ಬರಡು ವೇದಿಕೆಗೆ ನಿಗಲ್ ರಡ್ಜನ ಮಿಡ್ಲು ಬಲೆ ಹೊರ ಜೋರೈನ ಚಪ್ಪಾಳಿ ಕೊರ್ಲೆ ಜ್ಯೂಸುನು ಭಾರಿ ಬಂಗಾಡು ಒಯ್ತು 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 ಕಾಲಿ ಮಲ್ತನ ಚಿತ್ತನ ರಚನಾ ಈ ಮೇರೆಗೆ ಪ್ರೈಸ್ ಬೋದುಂಡು ಅಂಜನೆ ಕಾರ್ಯಕ್ರಮನ ಮುಂದುವರಿಸಾವತ್ತು ಥ್ಯಾಂಕ್ ಯು ಕಾರ್ಯಕ್ರಮದ ತುಂಬ ಬೋಂದುಲ್ಲ ನನ್ನ ಎಲ್ಲೆ ಜೋಕ್ಲಾಂಡ್ ಪೊಂಜೋಕ್ಲಾಂಡ್ ಇದು ಆಂಜೋಕ್ಲು ಸ್ಟೇಜಿ ಬರೋಡು ಬಾಯ್ಸ್ ಆಂಜೋಕ್ಲು ಸ್ಟೇಜಿ ಬರೋಡು ನಾನು ಒಂಜಿ ರಡ್ಡು ಗೇಮ್ ಐದು ಬೊಕ್ಕ ನಮ್ಮ ಇನ್ನಿತ ಮದುವೆ ಮದ್ಮಲ್ಲಾಗ್ಲಿ ನಮ್ಮ ವೇದಿಕೆ ವೆಲ್ಕಮ್ ಮಲ್ಪುವ ಇದು ಅಣ್ಣನಕ್ಲು ಸ್ಟೇಜಿ ಬರೋಡು ಬಾಯ್ಸ್ ನಮ್ಮನ್ನ ಇಲ್ಲದಾಗ್ಲು ಒಲ್ಲೆರ ಅಣ್ಣೆ ಕಡಿತಿರದೆ ಅಕ್ಲಿತ್ತ ಕಡಪುಡು ಅಣ್ಣನಕ್ಲಿ ಫಾಸ್ಟ್ ನಿಕ್ಲಿ ಏತು ಬೇಗ ಬರಬರ ಆತೇಟೆ ಮದುವೆ ಆತಿನಕಲ್ಲಾಪನ್ ಮದುವೆ ಆ ಒಂದಿನಕಲ್ಲಾಪನ್ ಅಣ್ಣನಕ್ಲು ಸ್ಟೇಜಿಗೆ ಬರೋಡು ಎಸ್ ನಿಖಲು ಬತ್ತಿ ಜರ್ನ ಯಾನೇ ಬರ್ಪೆಲೆ ತುಂಬ ವಾರ ಅಣ್ಣನಕಲ್ ಸ್ಟೇಜಿಗೆ ಬರೋಡು ಓಲ್ಲೇರು ಅಣ್ಣನಕಲ್ ತೂಜೇರು ಓಲ್ಲೇರು ಮಲ್ಪ ಸರ್ ಉಲ್ಲೇರು ಸರ್ ಬಲೆ ಸರ್ ಒಂಜಿ ಬಲೆ ಸರ್ ಅಣ್ಣ ಸರ್ ಈರೊಂಜಿ ಬಲೆ ಸರ್ ಇಂಜಿನಿಯರ್ ಲೇರು ಅಣ್ಣ ಈರೊಂಜಿ ಬಲೆ ಏ ದಾಲಾಪ್ಚ ಅಣ್ಣ ಬಲೆ ದಾಲಾಪ್ಚ ನಮ್ಮನಿಲ್ಲದ ಕಾರ್ಯಕ್ರಮ ಬಲಿ ಅಣ್ಣ ಬಲೆ ದಾಲಾಪ್ಚ ನಾನು ಬೇರೆ ಕಡಬಿಡ್ಲಿ ಓಲ್ಲೇರು ಆರು ಬರ್ಪೇರ ಆಕಲು 3 ಜನ ಕಡಬಿಡ್ಲಿ ಅರೆ ಲೆಪ್ಪು ಎಸ್ ಬೇತೆ ಇರಲಿರ ಅಣ್ಣನಾಗಲು ಒರಿ ಬತ್ತೇರು ಬೇತೆ ಇಂಜಿನಿಯರ್ ಒಳ್ಳೆರ ಅಣ್ಣನಾಗಲು ಮುಲ್ಪೋರು ಇಲ್ಲರ ಬಲೆ ದಾಲಾಪ್ ಜನ ಬಲೆ ನಮ್ಮನಿಲ್ಲದ ಕಾರ್ಯಕ್ರಮ ಬಲೆ ಈ ಜಾಲ್ಡಿನಿ ಮಾತ್ರ ಗೊಬ್ಬರ ಆಪನಿ ಎಲ್ಲೆ ಬತ್ತು ಗೊಬ್ಬೆ ಬಂಡ ಬಿಲ್ಕುಲ್ ಗೊಬ್ಬರ ಆಪ್ಚಿ ಬಲಿ ದಾಲಾಪ್ಜಿ ಬಲೆ ಯಾನೊಲ್ಲೆ ದಾಲಾಪ್ ಸರ್ ಬಲೆ ಸರ್ ಇರ್ಲ ಬಲಿ ಓಕೆ ಜಿ ಇರ ಅಂಚಾನ ಬರಲಿ ಬಲಿ ಓಕೆ ಬೇತೆ ಇರಲಿರು 2 ಜನ ಅಂಡು ನಾನು ಒಂಜಿ 3 ಜನ ಬೋಡು ಸರ್ ಇರ ಬರ್ಪಾರ ಸರ್ ವೇತೆ ಇರ್ಬಾರ್ದು ಮುಲ್ಪೊಲ್ಲೇರು ಅಣ್ಣ ಬಲಿ ದಾಲಾಪ್ ಜನ ಬಲಿ ನಾನು ಡ್ಯಾನ್ಸ್ ಬರೋ ಮಲ್ಪ ಹೋಗಿದ್ದೆ ಬಲಿ ಎಸ್ ಬಲಿ ದಾಲಾಪ್ ಜಿ ದಾಲಾಪ್ ಬಲಿ ಎಜ್ಜಿ ಬಲಿ ಇಂಬೆ ಗೊರ ಚಪ್ಪಾಳೆ ಗೊರ್ಲಿ ಹಾಂ ಚಪ್ಪಾಳೆ ಕೊಡ್ತಾರೆ ಬಲಿ ನೀವು ರರ್ಜಲ್ನ ಬಲಿ ದಾಲಾಪ್ ಜಿ ಬಲಿ ಅಣ್ಣ ಬಲಿ ಎಜ್ಜಿ ಇರ್ಬಾರೋಡಿ ಅಣ್ಣ ಇರ್ಬಾರ್ಪರಿ ಅಣ್ಣ ಈರೋಜಿ ಬಲಿ ಅಣ್ಣ ಇರ್ಬಾರ್ಪರಿ ದಾಲಾಪ್ ಜಿ ಅಮ್ಮ ದೇವೇರೇನೆ ಹೋಯ್ ನಾನೊಂಜಿ 2 ಜನ ಬರೋಡಪ್ಪ ಅಣ್ಣೊಂಜಿ ಈರೊಂಜಿ ಬಲಿ ಏ ದಾಲಾಪ್ ಬಲಿ ಏ ಬಲಿ ದಾಲಾಪ್ ಬಲಿ 2 ಜನ ಬಲಿ ಅಣ್ಣನಕು ಅಣ್ಣ ಬಲಿ ಏ ಅಣ್ಣ ದಾಲ ಪ್ಲೀಸ್ ಏ ಕಾರ್ ಬೇನಲ್ಪ ಕಬಡ್ಡಿ ಗೊಬ್ಬರ ಇಜ್ಜಿ ಬಲಿ ಇರ್ ಸಿನಿಮಾ ಬರೋ ತೂಪರೆ ಸರ್ ಸಿನಿಮಾ ಒಂದೊಂದು ತೂಪರೆ ಇರ್ನ ಫೇವ್ರೆಟ್ ಹೀರೋ ಇರ್ ಸರ್ ನಮ್ಮ ಬೇರೆ ಇರ್ ರಾಕಿ ಬಾಯ್ ಹಾ ಓಕೆ ಇರ್ನ ಫೇವ್ರೆಟ್ ಹೀರೋಯಿನ್ ಪೊನ್ನುಲ್ ನೈಟ್ ಬೇರೆ ರಚಿತಾರಾಮ್ ದಯಗೆ ರಚಿತಾರಾಮ್ ಒಂಜಿ ಲುಕ್ಕಿಂಗ್ ಸ್ಟಾರ್ ಅದು ಒಂಜಿ ಲುಕ್ ಇರಿಗೆ ಇಷ್ಟ ಓಕೆ ಎಸ್ ಎಸ್ ಈರು ಒಂಜಿ ದಿನ ಕಾಂಡೆ ಲಕ್ಕಿ ಪೆಟ್ಟಿಗೆ ದೇವರು ಒಂಜಿ ಹೊರಗೊರ್ಪೇರು ಈರು ಮೀನು ಅಲಕ್ಕ ಪೊನ್ನಾಪರ್ ಒಂಜಿ ರಚಿತಾರಾಮ್ ಲೆಕ್ಕನೆ ಪೊನ್ನಾಪರ್ ಈರು ಒಂಜಿಲೆ ರಚಿತಾರಾಮ್ ಲೆಕ್ಕ ಪೊನ್ನಾಂಡ ಓ ಡ್ರೆಸ್ ಪಾಡುವರ್ ಓ ಪಾಡುವರ್ ಅದು ಓ ಡ್ರೆಸ್ ಇರಿಗೆ ಇಷ್ಟ ಪೊನ್ನುಲ್ ನೈಟ್ ಓ ಡ್ರೆಸ್ ಇಷ್ಟೇ ಇತ್ತದ ಮೇಕಿಂಗ್ ಅದು ಚಡ್ಡಿಲ ಟೀ ಶರ್ಟ್ ಇಲ್ಲ ದಾಯಿಗೆ ಆತ ಇಷ್ಟ ಇರಿಗೂ ಬೇತ ಬಂಡ ತೂಪು ಚೇರು ಹಾ ಓಕೆ ಎಸ್ ಈ ಬಾಡ್ ಚಡ್ಡಿಲ ಟೀ ಶರ್ಟ್ಲಿ ಮೇರೆಗೆ ಇಷ್ಟ ಅವರ ಇಮ್ಯಾಜಿನ್ ಪುರ ಮನ್ ಪರಪೋರ್ ಚಾರೇನು ಓಕೆ ಸರ್ ಈರ್ನ ಉದರ್ ಶೇಖರ್ ಸರ್ ಈರ್ಲ ಕಾಂಡ ಲಕ್ಕಿ ಬೆಟ್ಟಿಗೆ ಅಲಕ್ಕ ಪೊಣ್ಣ ಅಪ್ಪರ್ ಬಾರಿ ಶೋಕದ ಪೊಣ್ಣು ಒಂಜು ವೇಳೆ ಪೊಣ್ಣಾಂಡು ಡ್ರೆಸ್ ಪಾಡುವ ನಾನು ಓ ಒಂದು ಬಂದು
ಓಲಾವ್ ಇರಿಗೆ ಇಷ್ಟ ಐನ ಡ್ರೆಸ್ ಪೊನ್ನುಲ್ನ ಚೂಡಿದಾರ್ ಚೂಡಿದಾರ್ ದಾಯಿಗೆ ಸರ್ ಚೂಡಿದಾರ್ ಆತ ಇಷ್ಟ ಇರಿ ಟ್ರೆಡಿಷನಲ್ ಟ್ರೆಡಿಷನಲ್ ಆದ ಅರೆ ಚೂಡಿದಾರ್ ಇಷ್ಟ ಸರಿ ರಬುದರ್ ಪ್ರಖ್ಯಾತಿ ಇರ್ ಪ್ರಖ್ಯಾತಿ ಆಪರ್ ಕಾಂಡಲಕ್ಕಿ ಬೇಟು ಅಲಕ್ಕ ಪೊಣ್ಣು ಎಸ್ ಒಂಜೊಳಿ ಇರ್ ಪೊಣ್ಣಾಂಡು ಡ್ರೆಸ್ ಪಾಡುವ ಸೀರೆ ದಾಯಿ ಸೀರೆ ಸಂಸ್ಕೃತ ಓ ನಮ್ಮ ಸಂಪ್ರದಾಯ ನಮ್ಮ ಸಂಸ್ಕೃತಿ ಅಣ್ಣ ಇರಬುದರ್ ಲಿಖಿತ್ ಇರ್ ಲಿಖಿತ ಆಪರ್ ಕಾಂಡಲಕ್ಕಿ ಬೇಟು ಅಲಕ್ಕ ಪೊಣ್ಣು ಬಾರಿ ಒಂಜಿ ಗುಂಡು ಗುಂಡಾಯಿನ ಪುಡ್ಕೆನೆ ಪೊಣ್ಣು ಮಾತ್ರ ಹೀರೋ ಡ್ರೆಸ್ ಪಾಡುವ ನೈಟಿ ಸಾರಿ ದಾಯಿ ನೈಟಿ ಸುಲಭ ರಪ್ಪ ಪಾಡೋನಲ್ಲಿ ಬೇತೆ ಅದೇ ಓಕೆ ಇರ್ನ ಉದರ್ ಅಭಿಷೇಕ್ ಇರ್ಲ ಪೊಣ್ಣಾಪರ್ ಬಾರಿ ಸೋಗುದ ಪೊಣ್ಣು ಬಾರಿ ಒಂಜಿನ ಆಚೆಗೆ ಶೂರು ಓ ಡ್ರೆಸ್ ಪಾಡುವರ್ ಸೀರೆ ದಾಯಿ ಸೀರೆ ಅವು ಸಂಪ್ರದಾಯ ನಮ್ಮ ಸಂಪ್ರದಾಯ ಆಚಾರ ವಿಚಾರ ಅಂಚ ಉಂಟಾರ ನೈಪಾಡ್ ಅಣ್ಣ ಇರ ಉದರ್ ಮಿಥುನ್ ಇರ್ಲ ಪೊಣ್ಣಾಪರ್ ಕಾಂಡಲಾಕಿ ಬಿಟ್ಟು ಕೈ ಬಿಡ್ಲೆ ಎಸ್ ಹೀರೋ ಡ್ರೆಸ್ ಪಾಡುವ ಸೀರೆ ದಾಯಿ ಟ್ರೆಡಿಷನಲ್ ಆದ ಸೀರೆ ಇತ್ತೆ ಗೇಮ್ ದಾದ ಗೇಂಡ ಮೊಕ್ಕಲು ಪಂದ್ಯ ಮಾತಾ ಡ್ರೆಸ್ ಇತ್ತೆ ಸ್ಟೇಜಿಗೆ ಬರ್ಪುಂಡು ಚಡ್ಡಿ ಟೀ ಶರ್ಟ್ ಚೂಡಿದಾರ್ ನೈಟಿ ಪೂರ ಓಕೆ ಈ ಡ್ರೆಸ್ ದೆಪ್ಪೊಡು ಆ ಡ್ರೆಸ್ ಪಾಡೋಡು ಆ ಒಂದೇ ದಾನೆ ಆ ಒಂದೇ ಬಾಕಿ ತಕ್ಕ ಪೊರ್ಲು ಉಪ್ಪುನಂಡ ಖುಷಿಯತ್ತಿ ಓಕೆ ಎಸ್ ಬರಡು ಐಟಮ್ ಬರಡು ಮೊಗಲ ಡ್ರೆಸ್ ಬರಡು ಕೊಂಡವು ಎಸ್ ಇಂಚಿ ಕೊರ್ಲೆ ಅವತ್ತು ಓಕೆ ಮೊಗಲಿಗೆ ಮಾತಾಡಲ್ಲ ನಮ್ಮ ಅಂಚಿನ ಪುರ ಅಮ್ಮನ್ ಪೋಜಿ ಬಾರಿ ಎಡ್ಡೆ ನರ್ಮಣಿಯಾನ್ ಓಕೆ ಅಂಜದಿ ಪುನಃ ಡ್ರೆಸ್ ಪುರ ದೆಪ್ಪ ಹೋಜಿ ನಿಕ್ಲಿಗೆ ಮಾತಾಡಿ ಒಂದೊಂದು ಲಿಂಬೆ ಬುಲಿ ಕೊರಪ ನಾ ಕೊರೊಂದು ಬಲೆ ಒಂದೊಂದು ಲಿಂಬೆ ಬುಲಿ ಕೊರ್ಲೆ ಓಕೆ ಈ ಲಿಂಬೆ ಬುಲಿ ಒಯ್ಕ್ ಪುರ ಯೂಸ್ ಆಪುಣ ಮೊಗುಲ್ಡನಿಗೆ ಏನುವೆ ಅವೇ ಗೇಮ್ ಗೊಬ್ಬಾವೆ ಅನ್ನ ಒಂದು ಒಯ್ಕ್ ಪುರ ಯೂಸ್ ಆಪುಣ ಸರ್ಬತ್ ಬೇತೆ ದೃಷ್ಟಿ ದೆಪ್ಪರ ಬೇತೆ ಅವು ದೃಷ್ಟಿ ಅಂಡಲ್ಪ ಸರ್ಬತ್ ಅಲ್ಲ ಬೇತೆ ವೈಕಿ ಯೂಸ್ ಆಪನೊಂದು ಮಾಟ ಮಾಡ್ಬಾರ ಅವರ ಆಲೋಚನೆ ಮಲ್ತು ಬರ್ತೀನಿ ಅಡಿಗೆ ಗೊತ್ತುಂಡಿ ಮಾಟ ಮಾಡ್ತಾರೆ ಇದ್ಯತಿ ಎಸ್ ಅನ್ನ ಬೇತೆ ವೈಕಿ ಯೂಸ್ ಆಪ್ ಮಲ್ಪೆರವಲ್ಲಿ ವಶೀಕರಣ ಮೊಕ್ಕಳು ಪೂರ ಇಟ್ಟೆ ಉಳ್ಳೇರು ವಶೀಕರಣ ಎಸ್ ಓಕೆ ಅಣ್ಣ ಬೇತೆ ಟೈರ್ ದಡಿಗೆ ಬರ ದಿವಾರ ಆಂಡ ಇತ್ತೆ ಅಣ್ಣ ವೈಕಿ ಯೂಸ್ ಆಪ್ ಮಾಟವಂತ ಈ ಬೇರಲ್ಲ ಮಾತಾಡಿ ಉಳ್ಳೇರು ಆನೆ ಪುತ್ತೂರ್ದಾಗ ಪೂರ ಎಸ್ ಓಕೆ ಇತ್ತೆ ಗೇಮ್ ದಾದ ಗೆಂಡ ಲಿಂಬೆ ಬುಲಿ ಒಂಜಿ ಗಡಿಟ್ಟು ಉಲೈ ಬೋಡು ಒಂಜಿ ಗಡಿಟ್ಟು ಪಿದೈ ಬರೋಡು ಲಿಂಬೆ ಬುಲಿ ಒಂಜಿ ಗಡಿಟ್ಟು ಉಲೈ ಬೋಡು ಒಂಜಿ ಗಡಿಟ್ಟು ಪಿದೈ ಬರೋಡು ಒಲ್ಪ ಉಲೈ ಬೋಡು ಬಂದ ಕೇಂಡ ನಿಕಲ್ನ ಪ್ಯಾಂಟ್ ದಲ್ಪ ಉಲೈ ಬೋಡು ಪ್ಯಾಂಟ್ ದಲ್ಪ ಉಲೈ ಪೋಯಿನ ಲಿಂಬೆ ಬುಲಿ ಇಂಚ ಬತ್ತದು ಒಲ್ಪಲ ಟ್ರಾಫಿಕ್ ಜಾಮ್ ಉಡು ತಿಕೋಣ ಅಂದೆ ಇಂಚ ಬತ್ತದು ಏರ್ ಫಸ್ಟ್ ಲಿಂಬೆ ಬುಲಿನ ಮುಲ್ಪ ಕೋಲಾರ ದಲ್ಪ ಪಿದೈ ದೆಪ್ಪೇರು ಅಕ್ಕಲ್ ಮುಲ್ಪ ವಿನ್ನರ್ ಆಪೇರು ಓಕೆ ಕೋಲಾರ ಡೇರ್ ದೆವ್ವೇರು ಲಿಂಬೆ ಬುಲಿ ಅಕ್ಕಲ್ ವಿನ್ನರ್ ಆಪೇರು ಆಂಡ ಲಿಂಬೆ ಬುಲಿ ಎದುರುಡು ಬರ್ರೆಜ್ಜಿ ಪಿರರ್ದೇ ಬರೋಡು ಲಿಂಬೆ ಬುಲಿ ಏರ್ ಫಸ್ಟ್ ದೆಪ್ಪೇರು ಅಕ್ಕಲ್ ವಿನ್ನರ್ ಆಪೇರು ಆಂಡ ಒಂಜಿ ಕಂಡೀಷನ್ ದಾದಿ ಗೊತ್ತುಂಡೆನ್ನ ಪಿದೈ ಬನ್ನಗ ಲಿಂಬೆ ಬುಲಿ ಪಿದೈ ಬೋಡು ಬೆತ್ತ ವಾಪುಲಿಲ ಪಿದೈ ವರ್ರವಲ್ಲಿ ಓಕೆ ಈಗ ಮಾತೆಲ್ಲ ರೆಡಿ ಇತ್ತಂಡ ಪೊಸಿಷನ್ ಬಲೆ ಅಂಚಿನ ಮ್ಯೂಸಿಕ್ ಪಾಡುವ ಇಂಚಿನ ನಿಗಲ್ ಲಿಂಬೆ ಬುಲಿ ದೆಪ್ಪರ ರೆಡಿ ಶುರು ಮಾಡ್ಕೊಡು ಓಕೆ ಅಣ್ಣ ರೆಡಿ 3 ಬೆಲ್ಟ್ ಪೂರ ಇಪ್ಪಾಡು ಸರ್ ಲಿಂಬೆ ಬುಲಿ ಬಾರೋಡು ಪಿದೆ ಆತೆ 3 2 1 ಯುವರ್ ಟೈಮ್ ಸ್ಟಾರ್ಟ್ ನೌ ಮ್ಯೂಸಿಕ್ ಎಸ್ಬರ್ಲಿ ಜಪ್ಪಾಳೆ ಗಮನೆಯವರು ಬಾರಿ ಸುರುಕು ಲಿಂಬೆ ಬುಲಿ ಏರ್ದೆ ಫಿರಾಗ ವಿನರ್ ಆಪೇರ್ ಎಸ್ ಸುಲೇಂಬೆರ ಲಿಂಬೆ ಬುಲಿ ಮೂಲುಂಡು ಚಪ್ಪಾಳೆ ಕೊರ್ಲೆ ನಿಗಿಲ್ದಾದೆ ಮೋನೆ ದೂಪುನು ಎಸ್ ಸುಲೇಂಬೆರ ಲಿಂಬೆ ಬುಲಿ ಮೂಲುಂಡು ಬರಡು ಫಾಸ್ಟ್ ಸುಲೇಂಬೆರ ಲಿಂಬೆ ಬುಲಿ ಮೂಲುಂಡು ನಿವೇರ ಲಿಂಬೆ ಬುಲಿ ಮೂಲುಂಡು ಸುರುಗಿ ಲಿಂಬೆ ಬುಲಿ ಫಿರಾಗ ಮುಳು ವಿನರ್ ಆಪೇರ್ ಫಾಸ್ಟ್ ಅನ್ನ ಫಾಸ್ಟ್ ಲಿಂಬೆ ಬುಲಿ ಅಲ್ಪನೆ ಸರ್ಬದಾವು ಜಾಗ್ರತೆ ಎಸ್ ಚಪ್ಪಾಳೆ ಕೊಡ್ಲೆ ಗಮನಿ ಉರ್ಬಾಡಿ ಫಸ್ಟ್ ಲಿಂಬೆ ಬುಲಿ ಏರ್ದೆ ಫಿರಾಗ ಮುಳು ವಿನರ್ ಆಪೇರ್ ವೆರಿ ನೈಸ್ ಫಾಸ್ಟ್ ಎಸ್ ಸ್ಟಾಪ್ ಅನ್ನ ಸ್ಟಾಪ್ ಅನ್ನ ಹೋಗಿ ಇಂವೇರ್ನ ಲಿಂಬೆ ಬುಲಿ ದೆಪ್ಪರ ಬೆಂದ್ರಿಗೆ ಬೋಡ ಅಣವತ್ತಂಡಿ ಓಕೆ ಅಣವತ್ತಂಡಿ ಅಣ್ಣ ಸುರೂಕು ಲಿಂಬೆ ಬುಲಿ ದೆತ್ತಿನಾರಿ ಏರು ಪ್ರಖ್ಯಾತಿರು ಒಲ್ಲೇರು ಓಕೆ ಸುರೂಕು ಲಿಂಬೆ ಬುಲಿ ದೆತ್ತಿನಾರಿ ಮೇರು ಹೊರ ಜೋರೈನ ಚಪ್ಪಾಳೆ ಕೊರ್ಲಿ ಓಕೆ
ಮಾತೆರ್ಲ ವಿನ್ನರ್ಸಿ ಆಂಡ ಲಿಂಬೆ ಪುಲಿ ಎಂಕ ಪಿರ ಕೊರಂಡಲ ಬೊಡ್ಚಿದ್ದೆ ವೆರ್ನಾ ಜಾವ್ ನಿಕ್ಲೆಗೆ ಓಕೆ ಎಸ್ ಲಿಂಬೆ ಪುಲಿ ಒಯ್ಕ ಬರ ಯೂಸ್ ಮನ್ ಪರಾಪುನ್ ಬಂಡರ ಐಕೆ ಯೂಸ್ ಮನ್ ಪುಲಿ ಆಂಡ ನಿಕ್ಲು ಒಂಜಿ 2-3 ಜನ ಐಕೆ ಯೂಸ್ ಮನ್ ಪುಡ್ಚಿ ಓಕೆ ಪ್ರಖ್ಯಾತಿರ್ ವೇದಿಕೆ ಉಂತುಲೆ ನಿಕ್ಲು ಮಾತೆರ್ಲ ಬೋಲೆ ಈ ಒಂಜಿ ಪ್ರೈಸ್ ಅನ್ ಕೊರ್ರ ವೇದಿಕೆಗೆ ಏರ್ ಬರ್ಪೇರ್ ಸರ್ ಈರೆ ಬಲೆ ಸರ್ ಒರಿ ಬಲೆ ಎರಡಲ್ಲ ಓಕೆ ಥ್ಯಾಂಕ್ ಯು ಸರ್ ಇದು ಜಸ್ಟ್ ಎಂಟರ್ಟೈನ್ಮೆಂಟ್ ಆತೆ ವೇದಿಕೆ ಬತ್ತಿನಿಗೆ ಮಾತಣ್ಣನಾಗ್ಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಲಿಂಬೆ ಪುಲಿಯನ್ನು ಹೊರಗೆ ತೆಗೆಯುವುದರಲ್ಲಿ ಪ್ರಥಮ ಸ್ಥಾನ ಪಡೆದಿರುವಂತಹ ಪ್ರಖ್ಯಾತ ಅವರಿಗೆ ನಮ್ಮ ಕಡೆಯಿಂದ ಚೊಂಬು ಬಾಟ್ಲಿ ಕೊಡ್ತಾ ಇದ್ದೇವೆ ಓಕೆ ಎಸ್ ಕಾರ್ಯಕ್ರಮದ ಓಕೆ ಕಾರ್ಯಕ್ರಮ ಮುಂದುವರಿಸ ಬಂದಲೆ ಕಾರ್ಯಕ್ರಮದ ದುಂಬಪ್ಪ ಸ್ವರ್ಗನಾಚುನಂಚಿನ ವೇದಿಕೆ ಈ ವೇದಿಕೆಗೆ ಪರಿಪೂರ್ಣವಾಯಿನ ಕಲೆ ಬರೋಣಂದಿತ್ತಂಡ ನಮನ ಇನಿತ ಕಾರ್ಯಕ್ರಮದ ನವ ಜೋಡಿಲು ಇನಿತ ಕಾರ್ಯಕ್ರಮದ ಅಜ್ಪ ವರ್ಷೋ ಕಾರ್ದಿನ ಚಿತ್ತನ ಶ್ರೀ ವೆಂಕಪ್ಪ ಅಂಜನೆ ನಮ್ಮ ಶಾಂತಮ್ಮನ ನಮ್ಮ ವೇದಿಕೆ ವೆಲ್ಕಮ್ ಅಲ್ಪನಜಿದ ಬುರ್ತು ನಮ್ಮ ಮಾತರ ಸಮ್ಮುಕೊಡು ಅಜ ವಿಪನಾಗ ಮಾತೆರಲ ಗೊಬ್ಬಾವಡು ಮಾತೆರಲ ತಿಳಿಬಾವಡು ಮಲ್ಲಮಲ್ಲ ಪ್ರೈಸ್ ಬರ್ಕೊನತ್ತಿದ್ದೀರ ಅಂಡ ನಮ್ಮ ಒಂಚೂರು ಕಾರ್ಯಕ್ರಮಕ್ಕೆ ಪುರ ಬರ್ಪಿನ ಬೇಗತ್ತಿ ಅಂಜ ದೀಪನಾಗ ಗೊಬ್ಬರ ಪುರ ಒಂಚೂರು ಬಂಗಾಪ್ ಅಂಜ ದೀಪನಾಗ ಪೊರ್ತುದ ತುರ್ತನು ಅರ್ಥ ಮಲ್ತೊಂದು ಕುಲ್ದಿ ನಡೆಗೆ ಒಂಜಿ ಸಿಂಪಲ್ ಗೇಮ್ ಐದ್ಬೇಕು ನಮ್ಮ ವೇದಿಕೆ ವೆಲ್ಕಮ್ ಅಲ್ಪುವ ಹೊರ ಪೊಂಜೇನಾಕಲ್ ಮಾತ್ರ ಕೈದೇರ್ಪಲಿ ಪೊಂಜೇನಾಕಲ್ ಮಾತ್ರ ಪೊಂಜೇನಾಕಲ್ ಖಾಲಿ 10 ಜನ ಪೊಂಜೇನಾಕಲ್ ಅಕ್ಕ ಓಕೆ ಹೊರ ಪೊಂಜೇನಾಕಲ್ ಚಪ್ಪಾಲೆ ಒಟ್ಟೋಡು ಹೊರ ಆಂಜೇನಾಕಲ್ ಚಪ್ಪಾಲೆ ಒಟ್ಟೋಡು ಆ ಸೈಡ್ ಚಪ್ಪಾಲೆ ಸೌಂಡ್ ಬರ್ಪಣ ಆ ಸೈಡ್ಗೆ ಮಾತ್ರ ಪ್ರೈಸ್ ಉಂಟು ನಮ್ಮನ ಶಾಂತಮ್ಮ ಬಂತೀರು ಮಾತ ಪೊಂಜೇನಾಕ್ಲಿಗ್ಲ ಯಾನು ಮೇಕಪ್ ಕಿಟ್ ಕೊರಪೆ ಬಂತೀರ ಮಾತ ಪೊಂಜೇನಾಕ್ಲಿಗ್ಲ ಆರ್ರಗಡೆ ಆಂಜೇನಾಕ್ಲಿಗೆ ನಮ್ಮ ವೆಂಕಪ್ಪ ಸರ್ ಬಂತೀರು ಒಂದೊಂದು ಸ್ಪೆಷಲ್ ಬಹುಮಾನ ಆಂಜೇನಾಕ್ಲಿ ಹಾಗೆ ಚಪ್ಪಾಳೆ ಸೌಂಡ್ ಜೋರು ಬರೋಡು ಪೊಂಜೇನಕ್ನ ಸೈಡ್ ಚಪ್ಪಾಳೆ ಸೌಂಡ್ ಜೋರು ಬರ್ತನ ಮಾತ ಪೊಂಜೇನಕ್ಲೆ ಮೇಕಪ್ ಕಿಟ್ ಆಂಜೇನಕ್ನ ಸೈಡ್ ಜೋರು ಬರ್ತನ ಮಾತೆರೆಗಳ ಆಂಜೇನಕ್ಲೆ ಒಂದೊಂದು ಸ್ಪೆಷಲ್ ಬಹುಮಾನ ಶುರುಗೆ ಆಂಜೇನಕ್ಲೆ ಫಸ್ಟ್ ಪೊಂಜೇನಕ್ಲೆ ಫಸ್ಟ್ ಲೇಡೀಸ್ ಫಸ್ಟ್ ಅಕ್ಕ ಲೇಡೀಸ್ ಜನ್ಸ ಅಕ್ಕ ಲೇಡೀಸ್ ಜನ್ಸ ಲೇಡೀಸ್ ಓಲ್ ಮಾಡಲ್ ಪೊಂಜೇನಕ್ಲೆ ಫಸ್ಟ್ ನಮ್ಮ ಬಸ್ಗೆ ಬಿಡತ್ತನ ಡ್ರೈವರ್ ಅಪಿರದ 4 ಸೀಟ್ಲ ನಮ್ಮ ಪೊಂಜೇನಕ್ಲೆಗೆ ಬುಡ್ದು ಕೊಡ್ತಾ ಇತ್ತೆ ನಮ್ಮ ಇಡೀ ಬಸ್ನೇ ಪೊಂಜೇನಕ್ಲೆ ಬುಡ್ದು ಕೊಡ್ತಾ ಅಜ ದಿಪ್ಪನಾಗ ಮುಲ್ಪಲ ಮಾತ ಪೊಂಜೇನಕ್ಲೆ ಫಸ್ಟೇ ರಡ್ಡ ಕೈ ಮಿತ್ತದೇರ್ಪೋಡು ಆಂಡ ಒಂಜಿ ಕಂಡೀಷನ್ ದಾದಕೆಂಡ ಮೇಕಪ್ ಕಿಟ್ ಕೊರ್ಪೇರ್ ಬಂತನ ಕಾರಣಗು ಬರೆಟಗುಲ್ನ ಕಂಡನೆ ಗುಟ್ನ ತಂದಿ ಬುಟ್ಟುಲಿ ಮೇಕಪ್ ಕಿಟ್ ಕೊರ್ಪೇರ್ಗೆ ಅತ್ತ ಬುಟ್ಟುಲಿ ಆಹಾ ಖಾಲಿ ಪೊಂಜೇನಕ್ಲೆ ಮಾತ್ರ ಬುಟ್ಟುಡು ಹೋಗೆ ತುಗ ಮಾತ ಪೊಂಜೇನಕ್ಲೆ ರಡ್ಡ ಕೈ ಮಿತ್ತಿರ್ಬಲಿ ಮೇಕಪ್ ಕಿಟ್ ಕೊರ್ಪ ಯಾರು ರೆಡಿ ಸ್ಟಾರ್ಟ್ ಬನ್ನಾಗ ಚಪ್ಪಾಲೆ ಬಿಟ್ಟು ವೆರಿ ನೈಸ್ ಓಕೆ 3 2 1 ರೆಡಿ ಸ್ಟಾರ್ಟ್ ಬುಟ್ಲಿ ಹಾಗೆ ಥ್ಯಾಂಕ್ ಯು ಮೇಕಪ್ ಕಿಟ್ಗಳು ಒಂಜಿ ಬಾರಿ ಪವರ್ ಉಂಡು ಅದೇ ಸರ್ ಮೇಕಪ್ ಕಿಟ್ಗಳ ಪವರ್ ಉಂಡು ಆಂಡ ಇದ್ದೆ ಆಂಜೇನಕಲ್ ಸ್ಪೆಷಲ್ ಬಹುಮಾನ ಉಂಟು ಮಾತ ಆಂಜೇನಕಲ್ ಚಪ್ಪಾಳೆ ಬಿಟ್ಟುಡು ಓಕೆ ರೆಡಿಯಾ ರೆಡಿ ಆಂಜೇನಕಲ್ ಪೊಂಜೇನಕಲ್ ಬಿಟ್ರೆ ಜಿ ಓಕೆ 3 2 1 ರೆಡಿ ಸ್ಟಾರ್ಟ್ ಎಸ್ ಥ್ಯಾಂಕ್ ಯು ಒಂಜೊಂಜೆ ಥ್ಯಾಂಕ್ ಯು ಓಕೆ ಸ್ಪೆಷಲ್ ಬಹುಮಾನ ಉಂಟು ಬಂಡೆ ಖಾಲಿ ಆಂಜೇನಕಲ್ ಮಾತ್ರ ಚಪ್ಪಾಳೆ ಬೊಟ್ಲೆ ಬಂಡೆ ಈ ಡೇಟ್ ಕೆಲವು ಪೊಂಜೇನಕಲ್ಲ ಬೊಟ್ಟಿರ ಅವು ಬಾರಿ ಖುಷಿ ಆಯ್ನಿ ಓಕೆ ಇತ್ತೆ ಬಲ್ಲೆ ವಾ ಸೈಡ್ ಚಪ್ಪಾಳೆ ಸೌಂಡ್ ಜೋರು ಬರ್ತನ ಆಂಜೇನಕಲ್ ಪೊಂಜೇನಕಲ್ ಸತ್ಯ ನೋಡು ಆಂಜೇನಕಲ್ ಪೊಂಜೇನಕಲ್ ಲೇಡೀಸ್ ಜನ್ಸ ಎನ್ನ ಗೂಡಂಗಡಿ ಬಂದಾತನು ಮಾಣಿ ಕರ್ನಾಲ್ ಬುಡ ಆಂಜೇನಕಲ್ ಪೊಂಜೇನಕಲ್ ಎನ್ನ ಪ್ರಕಾರ ಎಂಗಗೆ ಎಣ್ಣೆ ಪ್ರಕಾರ ನಮ್ಮನ ಕ್ಯಾಮರಾಮನ್ ಅನ್ನೆ ಉಲ್ಲೇರು ಆರೈಕೆ ಎಣ್ಣೆ ಪ್ರಕಾರ ರಡ್ಡು ಸೈಡ್ಲ ಒಂಜೇ ಲೆಕ್ಕ ಚಪ್ಪಾಳೆ ಸೌಂಡ್ ಕೇಂದನು ಗೇಮ್ ಇತ್ತೆ ಸಮಾತನ್ ಈಕ್ವಲ್ ಆತಂಡು ಮೇಕಪ್ ಕಿಟ್ಲ ಇಜ್ಜಿ ಸ್ಪೆಷಲ್ ಬಹುಮಾನಲ ಇಜ್ಜಿ ಫೈನಲ್ಗೆ ಇತ್ತೆ ಬೋಂದುಲ್ಲೆ ಏರೆ ಚಪ್ಪಾಳೆ ಬೊಟ್ರ ಬರ್ಪುಂಡು ಏರೆ ವಿಸಿಲ್ ಬಾಡ್ರ ಬರ್ಪುರ ಮಾತೆಲ್ಲ ಜೋರು ಅದು ವಿಸಿಲ್ ಚಪ್ಪಾಳೆ ಗೊಬ್ಬೆ ಒಂದು ಸೌಂಡ್ ಎನ್ನ ಊರುಗೆ ನೋಡು ಅಂಡಿಂಜೆಗೆ ನೋಡು ಆ ದೀಕ್ಷಿತ ಕಾರ್ಯಕ್ರಮ ಪುತ್ತೂರ ಬಲ್ಪನ ಶುರು ಆತಂಡು ಬಂದದ್ದು ವಿಸಿಲ್ ಚಪ್ಪಾಳೆ ಗೊಬ್ಬೆ ರೆಡಿಯಾ ರಡ್ಡು ಕೈಲ ಮಿತ್ತದ ಇರ್ತದೆ ವಿಸಿಲ್ ಬರ ಬಾಯ್ಡ್ ಬಾಡು ಓಕೆ ರೆಡಿ 3 2 1 ರೆಡಿ ಸ್ಟಾರ್ಟ್ ಒಂದು ಯಾಯ್ಜ್ ಉನ್ನಲ್ಪ ಬರೀತ ಗೂಡಂಗಡದ ಬಾಬಣ್ಣಗಳಗೆ ಎಂದಿಪ್ಪ ಓಕೆ ಆಂಡಲ ಮಲ್ಲೆಜ್ಜಿ ಈನಿಗಳ ವಿಸಿಲ್ ಈನಿಗಳ ಚಪ್ಪಾಳೆ ಕಾರ್ಯಕ್ರಮದ ಕಡೆ ಮುಟ್ಟಲ ಇಂಚೆ ನಿಪ್ಪಾಡು ಆಂಡ ಈನಿಗಳ ತಿಳಿಕೆ ಉಂಡತೆ ಜೀವನದ ಕಡೆ ಮುಟ್ಟಲ ಇಂಚೆ ನಿಪ್ಪಾಡು ಅಂತ ಬನ್ನೊಂದು ನನ್ನ ದುಂಬಗು ವೇದಿಕೆಡು ಇನ್ನಿತ ಕಾರ್ಯಕ್ರಮದ ಸೆಲೆಬ್ರೇಷನ್ ಅವರುಂಡು
ಮಾತೆಲ್ಲ ರೇಟಿಂಗ್ ಇತ್ತು ಅಕ್ಲೇನು ವೇದಿಕೆ ವೆಲ್ಕಮ್ ಅಲ್ಪ ಪಿರಾಡ್ ಅಪಗ ಮದಿಮೆ ಪುರ ಪೋತಿನಕ್ಲು ಇಪ್ಪರ್ ಅಂಡ ಆರ್ನ ಜೋಕುಲು ಆರ್ನಕ್ಲು ಬೋರ್ ಐತೆ ಪಿರಾಡುಲ್ಲೇರ್ ಇದೊಂದು ಮದಿಮೆದ ಲೆಕ್ಕನೆ ಓಕೆ ಇದೊಂದು ಮದಿಮೆದ ಲೆಕ್ಕ ನಮ್ಮ ಅಕ್ಲೇನು ವೇದಿಕೆ ವೆಲ್ಕಮ್ ಅಲ್ಪಗ ಅಕ್ಲ ಜೀವನದ ಒಂಜಿ ಬಾರಿ ಒಂಜಿ ಅತ್ಯಮೂಲ್ಯವಾಯಿನ ಘಟ್ಟ ಒಂದು ಅಂಜದಿಪ್ಪನಾಗ ಯಾನ್ ಕೌಂಟ್ ಡೌನ್ ಸ್ಟಾರ್ಟ್ ಮನ್ಪುವೆ ಕೌಂಟ್ ಡೌನ್ ಎಂಡಾನಾಗ ಅಂಚಿನ ಮ್ಯೂಸಿಕ್ ಬರ್ಬಿಡು ಎನ್ನೊಟ್ಟಿಗೆ ನಿಕ್ಲು ಮಾತೆಲ್ಲ ಸೇರಿದನಾಗ್ಲು ಕೌಂಟ್ ಮನ್ಪುಡು ಮಾತೆಲ್ಲ ಒಂಜಿ ರಡ್ಡು ಪುರ ಬರ್ಪುಂಡು ಅದೇ ಮಾತೆರೆಗಳ 10 ಮುಟ್ಟ ಬರ್ತದಲ್ಲ 10 ತರ ಬರ್ತದೆ ಎಲ್ರಿಗೂ ಕೂಡ ಬರ್ಪುಂಡು ಮಾತೆರೆಗಳ 10 ಮುಟ್ಟ ಬರ್ಪುಂಡು ಅಂಜದಿಪ್ಪನ ಕೌಂಟ್ ಡೌನ್ ಸ್ಟಾರ್ಟ್ ಓಕೆ ಎಸ್ ರೆಡಿ ಇಸ್ 9 ಬುಕ್ಕೆ ತೈನಾ 8 ಪನೋಡು ನಿಕ್ಲು ಮಾತೆಲ್ಲ ಓಕೆ ಎಸ್ ರೆಡಿ ಇಸ್ 9 7 5 3 is the last number 1 music ಬರ್ಲಿ ಜಪ್ಪಾಳೆ ಗಮನ ಅವ್ರ ಬಾಡಿ ಲೇಡೀಸ್ ಅಂಡ್ ಜೆಂಟಲ್ಮನ್ ಶ್ರೀ ವೆಂಕಪ್ಪ ಕರ್ಕೇರ ಅಜರೆ ಶ್ರೀಮತಿ ಶಾಂತಮ್ಮ ಇವತ್ತು ಪುರ್ಲಗಂಟದ ವೇದಿಕೆಗೆ ವೆಲ್ಕಮ್ ಅಲ್ಸಂದಿಲ್ಲ ಇವತ್ತು ಪುರ್ರದ ಜೋಡಿಲೆಗೆ ಬರಡಿಸನಕ್ಕೆ ನಾದಲ್ಲಿ ಜೋರಾನಿ ಚಪ್ಪಾಳೆ ಕೊರಲಿ ತುಂಬಿದ ಕುಟುಂಬ ವೇದಿಕೆ ಉಂಡು ಈ ಒಂದು ತುಂಬಿದ ಕುಟುಂಬ ಗೋರ ಜೋರು ಬಂದಕ್ಕೆ ಏನೊಂದಿಲ್ಲ ಬಂದುಲೆ ಪೇರು ಮದ್ನೆ ಬೋತಿನಾಕ್ಲು ಬರನೇಟೆ ಇಪ್ಪೇರು ಆಂಡಲ ನಮ್ಮ ಇನಿ ಅಜ್ಪೋರ್ ಶಾಯ್ ಬೊಕ್ಕಾಗ್ಲಿಗೆ ಆಶೀರ್ವಾದವನ್ನು ಬರೋದಿಲ್ಲ ಆಕ್ಲ ಆಶೀರ್ವಾದ ದೆತೊಂಡ್ರ ಬರೋದಿಲ್ಲ ಅಂದ ಇತ್ತಂಡ ನಾವು ಮಾತಿರಲ್ಲ ಪುಣ್ಯವಂತರ ಜೊತೆ ಪುನಗ ಈ ಇಲ್ಲಾರ್ದು ಒಂಚೂರು ನಮ್ಮ ತೀರ್ಥ ಇಲ್ಲಡೆ ಹೋಗಿ ತೀರ್ಥ ಇಲ್ಲಡೆ ಸಪ್ತಪದಿ ದೊಂಕುದು ದಾಂಪತ್ಯ ಜೀವನ ಕಾರ್ದಿ ಪೇರು 13 ತಾರೀಕು ದಾನಿ ಇನಿ ಬಾರಿ ಶೋಕದ ಒಂಜಿ ಇನ್ವಿಟೇಷನ್ ಅಕ್ಲ ಮದಿಮೆದಾಗ ಹಾಕಿಲ್ಲ ಪಾರ್ದಿರು ಅವು ಬಾರಿ ಒಂಜಿ ಖುಷಿತ ವಿಚಾರ ಅಂಜದಿ ಪುನಗ ನರಿಮುಗುರು ಗ್ರಾಮದ ಕೋಲಾಡಿ ಉಪ್ಪಮ್ಮ ಪೂಜಾರಿ ಮೇರ್ನ ಅಳಿ ಅಂಜನೆ ಅನ್ನು ಪೂಜಾರಿ ಅನುಜವ ಅಂತರಡ್ಕ ಎಲ್ಯನ್ನ ಪೂಜಾರಿ ಮೇರ್ನ ದ್ವಿತೀಯ ಪುತ್ರಿ ಐರಂಚಿತ್ತಿನ ಶ್ರೀ ವೆಂಕಪ್ಪ ಎಂಪನ ಪನ್ಪನಜಿತ್ನ ವರನ್ ಬಾರಿ ಒಂಜಿ ಪೊರ್ಲ ಗಂಟೆ ಬರೀತೀರಿ ಇಂಚಿನ ಬರೀತೀರಿ ಎಂಡ ಹಳೆ ನೇರಂಕಿ ಗ್ರಾಮದ ಬರಬೊಟ್ಟು ನಾರ್ನಪ್ಪ ಪೂಜಾರಿ ಮೊಮ್ಮಗಳು ಶ್ರೀ ಸೀನಪ್ಪ ಪೂಜಾರಿ ಸೊಸೆ ದಿ ಆಲಯ ಶಿವಪ್ಪ ಪೂಜಾರಿ ಇವರ ಪ್ರಥಮ ಪುತ್ರಿ ಸೌ ಶಾಂತಮ್ಮ ಎಂಬ ವಧುವನ್ನ ಮದುವೆ ಮಾಡಿ ಕೊಡಲಾಗುವುದೆಂದು ಗುರು ಹಿರಿಯರಲ್ಲಿ ನಿಶ್ಚಯ ಇರಿಸುತ್ತೇವೆ ಎಂದು ಬರೆದಿರು ಬಾರಿ ಶೋ ಕೂಡ ಅಂಡ ಇನಿಕ್ ಅಜ್ಪ ವರ್ಷ ದಿಂಜಿದಿಂಡು ನಮಕ್ ಕಷ್ಟನ ಸುಖನ ರಡ್ಡೈನ್ಲ ಪಟ್ಟೊಂದು ಇನಿ ಅಜ್ಪ ವರ್ಷ ಕಾರ್ದೀತೀರು ಅಕಲ್ ದಾದ ಸಂಪಾದನೆ ಮಲ್ದಿರಂದು ಕೇಂಡ ಇಂಚಿಡ್ ಆ ಮೀಟ್ ಈ ಮೀಟ್ ಮತ್ತ ಉಂದೊಂದಿರತಿ ಅಕಲ್ನ ಸಂಪಾದನೆ ಇನಿತ ಸಾದಾ ಕೀರ್ಪಂಡಲ್ ತಪ್ಪ ಬಂದು ನಮ್ಮ ವೆಂಕಪ್ಪ ಸರ್ನ ಬಗ್ಗೆ ಪಾತಿರ್ರೊಂಡು ಅಂಚನೆ ಶಾಂತಮ್ಮನ ಬಗ್ಗೆ ಪಾತಿರ್ರ ದುಂಬು ಒಂಜಿ ವೇದಿಕೆ ಒಂಜಿ ಪೊರ್ಲಕಂಠದ ಕ್ಷಣ ನಡಪರುಂಡು ರಡ್ಡು ಮಾಲೆಲ ವೇದಿಕೆಗೆ ಬರುಡು ಪೂತ ಮಾಲೆ ಆ ಪೂತ ಮಾಲೆನ ಪಗ ತಿಬಕ ನಮ್ಮ ಅಕ್ಲ ಬಗ್ಗೆ ಫಾತಿರ್ಗ ಅಜದೀಪನ ಮಾತ ಗುರು ಹಿರಿಯರ ನಕ್ಲ ಸಮ್ಮು ಕೊಡು ಅಂಜನೆ ಇಲ್ಲದಕ್ಲ ಸಮ್ಮು ಕೊಡು ಫ್ಯಾಮಿಲಿದ ಸಮ್ಮು ಕೊಡು ನಮ್ಮ ಮಾತನ ಸಮ್ಮು ಕೊಡು ಈ ಪೊರ್ಲಕಂಠದ ಪೂತ ಮಾಲೆನ ನಕ್ಲ ಪಗತ ನೋಡು ಎಂಜ ಅಶ್ವರ್ಷದ ಪೀರ ಒಂದುವೇ ದಿನ ಈ ರಾತ್ರಿದ ಪುರ್ತುಗು ಮಾಲೆ ಪಗ ತೊಂದಿರ ಇನಿ ಮಧ್ಯಾಹ್ನದ ಪುರ್ತುಗು ಈ ಒಂಜಿ ಪೊರ್ಲಕಂಠದ ಕ್ಷಣ ಮಾಲೆ ಪಗಪನ ಜಿತ ಪುರ್ತು ನಮ್ಮ ಮಾತೆಲ್ಲ ಜೋರಾಯನ ಕೈ ಚಪ್ಪಾಳೆ ಕೊರ್ಕ ಕಮನೆ ಬಾಳೆ ಶೆಡ್ಲ್ ಮ್ಯಾನ್ ವೇದಿಕೆ ಅಕಲ್ನ ಜೋಕಲ್ನ ಬಗ್ಗೆ ಅಂಚನೆ ಮರ್ಮಲರ್ನ ಬಗ್ಗೆ ಅಂಚನೆ ಮರ್ಮಯರ್ನ ಬಗ್ಗೆ ಪುಲ್ಯರ್ನ ಬಗ್ಗೆ ಪಂಡಿಜಿನ ತಪ್ಪ ಅಪ್ಪನ ಜದಿಪನಾಗ ವೇದಿಕೆ ಶ್ರೀಮತಿ ಹರಿಣಿ ಚೆನ್ನಪ್ಪ ಪೂಜಾರಿ ಪಾಣಂಬು ಅಂಚನೆ ಶ್ರೀಮತಿ ಶ್ರೀದೇವಿ ವಿಜೇತ್ ಅಂಚನೆ ಶ್ರೀಮತಿ ದಿಶಾ ಹರ್ಷಿತ್ ಅಂಚನೆ ಶ್ರೀಮತಿ ಕೇಕ್ ರೆಡಿ ಆತನ ಆ ಕೇಕ್ನ
ರಡ್ಡು ಜನ ಸೇರಿದು ಕಟ್ಟು ಮಲ್ತದು ಚೀಪೆನು ಪಟ್ಟೊಂದು ಈತನೆಡ್ಡ ಜೀವನ ಎಂಚ ಚೀಪೆ ಅದು ಇತ್ತಂಡ ನಮ್ಮ ದುಂಬುಗಳವು ಚೀಪೆ ಅದು ಸಿಹಿಯಾದ ಇಪ್ಪಡ ಪನ್ಪುಜ್ಜನ ಸೌದ್ದೇಶದಿ ಒಂದು ರಡ್ಡು ಜನ ಸೇರಿದು ಫ್ಯಾಮಿಲಿ ದಾಖಲು ಮಾತೆಲ್ಲ ಒಂಚೂರು ಕೈತಲ್ಲಿ ಬರ್ತದೆ ಆ ಕೇಕನ್ನು ಕಟ್ಟು ಮಲ್ಪೋಡು ಅಂತ ಕೇಳೋದಿಲ್ಲ. ಪಾಳೆ ಬರಡು ಹೋಗಿ ಕಾರ್ಯಕ್ರಮ ಮುಂದುವರಿಸಾವನ್ನು ಯಾಕಂದ್ರೆ ತೋಕ ಯಾನೇ ಪಾತಿರೋದಿಲ್ಲ ಚೂರು ಮದುವೆ ಮದ್ಮಲ್ಟ ಪಾತಿರ್ಜಿಂಡ ಎಂಚತಿ ಪಾತಿರೋರ್ಚ ಮದುವೆ ಮದ್ಮಲ್ ಪಾತಿರೋರ್ಚ ಪಾತಿರೋಡು ಹೋಗಿ ಸುರುಗಾಜೂರಾಗಲ ಅರ್ಜೆಂಟ ಪಾತಿರ್ಗ ಆಗ್ಲಿ ಎರಡು ಟಿಶ್ಯೂ ಕೊರ್ಲಿ ಆಯುರ ಆರೋಗ್ಯನ ಕೊರಡು ಅಂಜನೆ ಶಾಂತಮ್ಮ ಈರೆಗ್ಲ ಮದುವೆ ದಿನತ ಎಡ್ಡೆಪ್ಪುಂದು ಪನೊಂದು ಅಂಜನೆ ನಮ್ಮ ವೆಂಕಪ್ಪ ಸರ್ನ ಬಗ್ಗೆ ಖಂಡಿತವಾದ ಪನೋಡು ನರಿಮಗುರು ಗ್ರಾಮ ಪಂಚಾಯತಿದ ಸದಸ್ಯರಾದ ಅಂಜನೆ ಬಿಲ್ಲವ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ನರಿಮಗುರು ಸಹಕಾರಿ ಸಂಘ ಸಮಿತಿದ ಅಧ್ಯಕ್ಷರಾದ ಅಂಜನೆ ದೇವಸ್ಥಾನದ ಬನ್ನಗ ಯಾನು ಉಳ್ಳೆ ಅಲ್ಪ ದಾದ ಬೇಲೆ ಎತ್ತಂಡಲ ಯಾನು ಉಳ್ಳೆ ಪನ್ಪನ ಆರ್ಥಿಕ ನೆರವನ್ನು ಕೊರೊಂದು ಅಂಜನೆ ದೈವಸ್ಥಾನ ದೈವ ದೇವಿಯರಿಂದ ಪನ್ನಗ ಅಲ್ಪ ಅಲ್ಪಂಡಲ ಜೀರ್ಣೋದ್ಧಾರ ಅಂದ ಅನ್ನಗ ಅಲ್ಪಲಯಾನ ಮುಂದು ಒಂದು ಪನೊಂದು ಆತ ತಂದೆ ಬಡವೀರ್ ನಕ್ಲಿಗೆ ಕೈರ್ದ ಆಪುನ ತಂಚಿನ ಧನ ಸಹಾಯನ ಮಲ್ತೊಂದು ಅಂಜನೆ ವಿದ್ಯಾರ್ಥಿಗಳು ಕಲ್ಪನಾ ಜೋಕುಲು ಒಂದು ಬತ್ತೆರ್ನ ಕಲ್ಪನಾ ಜೋಕುಲೆಗಳ ಸಹಾಯ ಮಲ್ತೊಂದು ಆತ ತಂದೆ ಊರದ ಧಾರ್ಮಿಕ ಅತ್ತಂಡ ಕಾರ್ಯಕ್ರಮ ದಾದಂಡಲ ಇತ್ತಂಡ ಅಲ್ಪ ವೆಂಕಪ್ಪ ಸರ್ ಇಫ್ವಿರ್ ಅಂಚಿನ ಒಂಜಿ ವ್ಯಕ್ತಿತ್ವದ ಜನ ಇರಂದಕೇಂಡ ನಮ್ಮ ವೆಂಕಪ್ಪ ಸರ್ ಆ ಒಂಜಿ ಮನಸ್ಸಿಗೆ ಆ ವ್ಯಕ್ತಿತ್ವ ಗೋರ ಜೋರೈನ ಚಪ್ಪಾಳೆ ಕೊರಡು ಅಂತ ಕೇಳೋದಿಲ್ಲ. ವೆಂಕಪ್ಪ ಸರ್ ಈರ್ನ ಸಾಧನೆ ಅಪಾರವಾಯಿನವು ಇನಿ ಮದಿಮೇದ ಅಚ್ಪೋರ್ಷೋಗು ಕಾರ್ದೀತರು ತೀರ್ಥ ಇಲ್ಲಾರ್ದು ಮಿತ್ತಿಲ್ಲಡು ಬೈದರು ಜೋಕುಲು ಅಂಜನೆ ಅಂಜಿನ ಪೊಪ್ಪಂದ ಲೆಪ್ಪುನು ಇಂಜಿನ ಅಜ್ಜಿರಂದ ಲೆಪ್ಪುನಿ ಈತ ಮಲ್ಲ ಒಂಜಿ ಪೊರ್ಲ ಒಂಜೇನೆ ಖುಷಿ ಸಂಭ್ರಮ ಸಡಗರದಲ್ಲಿ ಹೆಸರುಳ್ಳಾರು ಅಂಜದಿ ಮಣಿಗಳಿಗೆ ಅಚ್ಪ ವರ್ಷೋಗ ಆಶೀರ್ವಾದ ಮನ್ಪರ ಈರ್ನ ಕುಟುಂಬದಕಲು ನೆರೆಕರೆ ತಕಲು ಈರ್ನ ದೋಸ್ತಿಯರ್ಲು ಮಾತೆರ್ಲು ಬೈದಿರು ಆನೆ ದಿನೊಟ್ಟು ಮದಿಮೆಗೆ ಈರಿಗೆ ಕವರ್ ಕೊರ್ರ ಆಶೀರ್ವಾದ ಮನ್ಪರ ಬೈದನಕಲ್ಲ ಮುಲ್ಪ ಉಳ್ಳೇರು ಬೈದಿನಂಚಿನ ಮಾತೆರೆಗಳು ಈರ್ನ ಪಾತೆರಬೋಡು ಒರ ಜೋರೈನ ಕೈ ಶಪ್ಪಾಳೆ ನಮ್ಮ ವೆಂಕಪ್ಪ ಸರ್ ಎಂಕಲ್ನ ಮದ್ಮೆತ ಅಜ್ಪುರ್ ಸದಾ ಸಂಭ್ರಮಗು ಸ್ವಲ್ಪ ಸೇರಿದೆ ಮಾತೆರೆಗಳ ಎನ್ನ ಮಲ್ಲ ಒಂದು ಕೃತಜ್ಞತೆ ಮಲ್ಲ ನಮಸ್ಕಾರ ಕೆಲಸಪಾಯನು ಮಹಾಜನ ಮುಲ್ಪ ಸೇರಿದಿನ ಎನ್ನ ಬಂಧು ಮಿತ್ರರು ಬಂಧು ಬಾಂಧವರು ಇಷ್ಟ ಮಿತ್ರರು ಮಾತೆಲ್ಲ ಎನ್ನ ಮಿತ್ರ ದೀರ್ದು ಪ್ರೀತಿ ದೀರ್ದು ಬತ್ತಿದ್ದಾರೆ ಅಕ್ಲೆ ಮಾತೆರೆಗಳ ದೇವರಿಗೆ ಆಯುರ ಆರೋಗ್ಯ ಕೊರದು ಅರಿವು ಆರೋಗ್ಯ ಕೊರದು ಮನಸ್ಸಿಗೆ ನೆಮ್ಮದಿ ಕೊರದು ಅಕ್ಲಿನ ದೇವರು ಕಾಪಾಡೋದು ಆ ಮಾಲಿಂಗೇಶ್ವರ ಏನು ಪ್ರಾರ್ಥನೆ ಮಾಡ್ಕೊಂಡು ಹೆಚ್ಚಾದ ಪಾತ್ರೆ ಇನಿತ ಎಂಕಲ್ನ ಈ ಅಜ್ಪೋರ್ಸದ ಒಂಜಿ ಈ ಕಾರ್ಯ ಆವಡುಂದಾಂಡ ಒಂಜನೆ ಎಂಕಲ್ನ ಅಪ್ಪ ಅಮ್ಮೇರ್ನಾಗಲು ಮತ್ತು ನಮ್ದು ಎಡ್ಡ ಕಾರ್ಯದ ದಟ್ಟು ಅಗಲು ಮತ್ತು ಧರ್ಮದವರ ನಡತಂದು ಏನು ಪನ್ಯಾರ ಇಷ್ಟಪಡತ್ತೆ ಅಂಚನೆ ಬುಕ್ಕ ನಮ್ಮ ಸೀಮೆದೇವರಾಯನ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರಲ್ಲ ಗ್ರಾಮದೇವರಾಯನ ಮಜಾಲಮಾರ ಉಮಾಹಂಸರ ದೇವರು ಬುಕ್ಕ ಎಂಕಲ್ನ ಜಾಗದ ದೈವ ದೇವರು ಬುಕ್ಕ ಇಲ್ಲ ಇತ್ತನ ಒಂಜಿ ದೈವ ಮುಕ್ಕಲ್ನ ಮಾಂತ ಅನುಗ್ರಹ ಆಶೀರ್ವಾದ ಇತ್ತದು ಎಂಕಲ್ನ ಒಂದೊಂದು ಸಂದರ್ಭ ಈ ಸಂಭ್ರಮ ನಡಪೆರಾಗ ಆತನಿಂದ ಏನು ಮನಸ್ಸಿಚ್ಛ ಅಂತ ಏನು ಪನ್ಯಾರ ಇಚ್ಛೆ ಪಡಪೆ ಅಂತಾನೆ ಮಾಂತ ಎಂಕಲ್ನ ಮಿತ್ರ ಪ್ರೀತಿ ತೀರ್ದು ಎನ್ನ ಇಷ್ಟ ಮಿತ್ರರು ಬಂಧು ಬಾಂಧವರು ಮಾಂತ ಬತ್ತದೀರು ಬತ್ತದ ನಿಖಲು ಬತ್ತನೆ ಬಡತ ನಿಖಲಿಗೆ ಆ ಭಗವಂತಿ ಆರೋಗ್ಯ ನೆಮ್ಮದಿ ಕುರಿತು ಹಣ ಮಿತ್ರ ಕಾಪಾಡೋದು ನಮ್ಮ ಮಾಲಿಂಗೇಶ್ವರ ಆ ಭಗವಂತನ ಪ್ರಾರ್ಥನೆ ಮಾಡ್ಕೊಂಡು
ವೆಂಕಪ್ಪ ಸರ್ನ ಮನಸ್ಥ ಪಾತ್ರೆಗೋರ ಜೋರೈನ ಕೈ ಚಪ್ಪಾಳೆ ಕೊರಡು ಅಂಜನೆ ನಮ್ಮ ವೆಂಕಪ್ಪ ಸರ್ನ ಕೈ ಬತ್ತಿನಾರು ನಮ್ಮ ಶಾಂತಮ್ಮ ಈರ್ಲ ಒಂಜಿ ರಡ್ಡು ಪಾತೆರೋಡು ಈ ಒಂಜಿ ಖುಷಿ ತಕ್ಷಣ ಒಟ್ಟು ಪಾತೆರೋಡ್ಚ ನಮ್ಮ ಮದಿಮಾಲು ಪಾತೆರೋಡ್ಚ ಪಾತೆರೋಡು ಒಂಜಿ ದಾದ ಒಂಜಿ ರಡ್ಡು ಪಾತೆರ ನಂಗೆ ಒಂಜಿ ಖುಷಿ ಆಪು ದಾದ ಬನ್ಪರ ನಮ್ಮ ವೆಂಕಪ್ಪ ಸರ್ನ ಕೈ ಬತ್ತದು ಅಜ್ಪ ವರ್ಷ ಆತನ್ ಅಜ್ಪ ವರ್ಷ ಈರ್ಲಾಡ್ಗೆ ಬತ್ತದು ಈರ್ನ ಸಾಧನೆ ನೀರು ಮಲ್ದರ್ ಈ ರೀತಿ ಸಾಧಕಿಯಿಂದ ಬಂಡಲ್ ತಪ್ಪ ಒಂದೀರು ಅಂಚೆ ತಿಪ್ಪನ ಒಂಜಿ ರಡ್ಡು ಪಾತೆರೋಡು ಮಾತೆರಲ್ಲ ಬತ್ತನಾಗ್ಲಿ ನಮಸ್ಕಾರ ನಮ್ಮ ಓಕೆ ನಮಸ್ಕಾರ ಪಂಡಿ ಸುರೂಕು ವೆಂಕಪ್ಪ ಸರ್ನ ಓಲ್ತು ನೀರು ಈರು ಓಲ್ತು ಇನಿ ಸಂತಪ್ಪ ಸರ್ ಈರು ಪಲ್ನೆ ಓಲ್ತು ಇನಿ ನಮ್ಮ ವೆಂಕಪ್ಪ ಸರ್ ಓಲ್ತು ನೀರು ಶಾಂತಮ್ಮನ್ ಅಕ್ಕನ ಇಲ್ಲಡೆದು ಇಲ್ಲಡೆದು ನಿಗಲ ಲವ್ ಮ್ಯಾರೇಜ್ ಅತ್ತೆ ಅರೇಂಜ್ ಮ್ಯಾರೇಜ್ ಲವ್ ಮ್ಯಾರೇಜ್ ಇದು ಅಪಗೆ ಜತಿ ಬೊಕ ಎಂಗೇಜ್ಮೆಂಟ್ ಆಯ್ ಬೊಕ ಬಸ್ ಟೋಲ್ ಮಿನಿ ತೂವಾರ ದಿಕ್ಕೀರ ಬಸ್ ಎಲ್ಲ ಕಡಿಮೆ ಪ್ರೈವೇಟ್ ಬಸ್ ಅಪಕ ಬಸ್ ಇಜ್ಜಿ ಅದೇ ದಾಲ ಇಜ್ಜಿ ತೂವಾರ ದಿಕ್ಕಂದಾನೆ ಇಜ್ಜಿ ಓಕೆ ಇತ್ತದ ಈ ಒಂಜಿ ಮದಿಮೆ ಎಂದು ಪನ್ನಾಗ ತೂವರ್ ನಿಗ್ಲು ಗಾಮ್ ಧೂಮು ನಿಗ್ಲು ಅಶ್ಪೋರ್ ಶೋಕು ಪಿರಬೋಂಡ ಅವು ಎಂಚೆಪ್ಪು ಇಲ್ಲಡು ಮದಿಮೆ ಭಾರಿ ಸಂಪ್ರದಾಯಸ್ಥವಾದ ಭಾರಿ ಶೋಕದ ಒಂಜಿ ಮದಿಮೆದ ಕಾರ್ಯಕ್ರಮ ಗ್ಯಾಸ್ ಲೈಟ್ ತಿಂಡ್ರು ಭಾರಿ ಗೌಜಿದ್ದು ರಾತ್ರಿ ಮದ್ದೆ ಮತ್ತು ಗರ್ನಾಳು ಸುಡು ಮದ್ದು ಮತ್ತು ಭಾರಿ ವಿಶೇಷ ಇತ್ತು ಆ ಬರ್ತುಡು ಅವೇ ಮಲ್ಲ ಒಂಜಿ ಸಂತೋಷ ಮಲ್ಲ ಒಂಜಿ ಸಂಭ್ರಮದ ವಿಷಯ ಇತ್ತ ತುಂಡ ಉದಾಲ ಲೆಕ್ಕೋಗತ್ತು ಹಾಂಡ ಲೆಕ್ಕೋಗತ್ತು ಬಂಡೇರು ಬಟ್ ಅವು ಲೆಕ್ಕೋಗು ಬರ್ಪುಂಡು ಸರ್ ನನ್ನ ದಯಗಿಂದ ಗೇಂಡ ತುಂಬ ದಿನ ಹಾಕಂದು ಪೋಂಡ ಮದಿಮೆ ಮದ್ರಿಂಗಿಂದ ಬಂಡ ಒಂಜಿ ಮಲ್ಲ ಕುಕ್ಕುದ ಮರಕ ಪೆಲತ ಮರಕ ರಡ್ಡು ಪೇಲೆ ಕಟ್ಟಿರ ಆ ಪೇಲೆಡ್ ಬಾರಿ ಶೋಗದ ಪದ್ಯಲ ಒಂದಿತ್ತಂಡು ಇತ್ತದ ಲೆಕ್ಕ ಮಲ್ಲ ಬಾಕ್ಸ್ ಬುರ ಇತ್ತಿಜಿ ಆರು ಬಂಡೇರು ಗೇಸ್ ಲೈಟ್ ಬುರ ಇತ್ತಂಡು ಸುಡು ಮದ್ದು ಗರ್ನಲ್ ಬುರ ಇತ್ತಂಡು ಅವರೊಂಜಿ ಬುರ್ಲಿ ಬೇತೆ ಎಂಗ್ಲೇನು ಖಂಡಿತವಾದಲ ನಿಗಲು ಅಶ್ಪತ್ತೈನೇ ವರ್ಷಕ್ಕೂ ನಿಗಲು ಲೆತ್ತೊಂದು ಪೋಯಾರು ಲೆತ್ತೊಂದು ಬೋದು ಆನಿದ ಪೂರ ಬದುಕನ್ನು ಚುಚೂರು ಪಂಡರು ಆಂಡಲ್ ನನ್ನ ತುಂಬುದ ನಿಗಲ ವೈವಾಹಿಕ ದಾಂಪತ್ಯ ಜೀವನ ಸುಖಮಯವಾದಿ ಪಡದು ಪನೊಂದು ಅಂಜೆ ನಮ್ಮ ಮಗೆ ಉಲ್ಲೇರು ನಿಖಲ ಮಗೆ ಮೋಕೆದ ಮಗೆ ಮಾತಾಡ ಪಾತೆರ ಪಾಪ ಹೊಂಡ ಸಮಯ ಮಸ್ತ್ ಬೋರ್ಡ್ ಅಂಚೆ ದೀಪನ ಸರ್ ಮಾತೆರ ಪರವಾದ ರಡ್ಡು ಪಾತೆರ ಪಾತೆರೋಡು ಚೂರು ಎದುರು ಬಲ್ಲಿ ಬತ್ತದ ಇನ್ನಿತ ಮೋಕೆದ ಲೆಪ್ಪುಗು ಭಾರಿ ಶೋ ಕೂಡ ಅರೇಂಜ್ ಮಂದಾರ ಅರೇಂಜ್ಮೆಂಟ್ ಪೂರ ಭಾರಿ ಶೋಕ ಆತಂಡು ಇನಿ ಪೊಪ್ಪಮ್ಮನ ಮದಿಮೆ ದಿನನು ಕೂಡೋರಂಜಿ ರೀಕ್ರಿಯೇಟ್ ಮಲ್ದಾರು ಮದಿಮೆ ಪನ್ಪನ ಅಂಚಿತನೆ ಕಾರ್ಯಕ್ರಮ ಮಲ್ದಾರು ಅಂಚೆ ದೀಪನ ದಾದ ಪನ್ಪರ್ ಏತು ಖುಷಿ ಟುಲ್ಲರ್ ಇನ್ನಿತ ಈ ಕಾರ್ಯಕ್ರಮ ಬತ್ತನ ಮಾತೆರೆಗಲ ಸೊಲ್ಮೇಲೆ ಅಂಚನೆ ಈ ಅಪ್ಪ ಅಮ್ಮನ ಹಸ್ಪನ್ ವರ್ಷದ ನೆಕ್ ಆಗಲ ಮಗೆಯದು ಪುಟ್ಟನ ಬಾರಿ ಪುಣ್ಯವಂತೆ ಖಂಡಿತವಾದಲ ಪಾತೆರ ಮಸ್ತ್ ಬಾರ ಆಪುಣು ದಯಗೇಂಡ ಪೆದ್ದಿಯ ಅಪ್ಪ ಅಮ್ಮೆ ಭಾರಿ ಎಡ್ಡೆಡುವುದು ಈತ ಮಲ್ಲ ಸ್ಥಾನ ಆಗೋನದು ಎಡ್ಡೆ ಸಾದಿ ಗೋನದಿರಂದು ಕೇಂಡ ನಿಗಲ ಪುಣ್ಯ ಮಲ್ದಾರೆ ಖಂಡಿತವಾದ್ಲ ಪುಣ್ಯ ಮಲ್ದಾರೆ ಅಂಚತಿಪ್ಪ ನಿಗಲ ಮಾತಿರ್ಲ ಉಂತೊಂದಾರ ಅಂಚತಿಪ್ಪನಾಗ ಅವರ ಜೋರೈನ ಚಪ್ಪಾಳೆ ಕೊರ್ಲಿ ಓಕೆ ತುಂಬಿದ ಮನಸ್ಸು ಪಾತೆರ ಕಷ್ಟ ಆಪುಣ ಅಂಚೆ ದೀಪನಾಗ ನನ್ನ ತುಂಬುದ ವೇದಿಕೆ ನಿಗಳಿಗೆ ಆಶೀರ್ವಾದ ಮಲ್ಪರ ಅಂಚೆ ನಿಖಲ ಇರದ ಆಶೀರ್ವಾದ ದೆತ್ತೊಂಡ್ರ ನಿಖಲ ಫ್ಯಾಮಿಲಿ ಮೆಂಬರ್ಸ್ ಮಾತ್ರ ನನ್ನ ವೇದಿಕೆ ಬರಲಿರ ಅಂಚೆ ದೀಪನಾಗ ಇನಿ ಅಶ್ಪೋರ್ಷ ಎಲ್ಪೋರ್ಷ ಎನ್ಪೋರ್ಷ 100 ವರ್ಷ 200 ವರ್ಷ ಆಚರಣೆ ಮಲ್ಪಲೆಗ ಆವಡು ನಮ್ಮ ದೇವರಡಕ್ಕೆ ಏನೊನ್ನ ಈತೆ ಈ ನವ ಜೋಡಿಲೆಗೆ ಅಕ್ಲೆಗೆ ದೇವೇರ್ ಆಯರ ಆರೋಗ್ಯ ನೆಮ್ಮದಿನ ಕೊರಂಡ ಯಾವು ಆತ ಕೊರಂಡ ಖಂಡಿತವಾದ್ಲ ಒಂಜಿ ಮಲ್ಲ ಧನ್ಯ ಅಂದು ಪನೊಂದು ಅಂಚೆ ದೀಪನಾಗ ನನ್ನ ಬೈದಿನಂಚಿನ ಮಾತೆರ್ಲ ವೇದಿಕೆ ಬಲೆ ಆಶೀರ್ವಾದ ಮನ್ಪ್ಲೆಂದು ಪನೊಂದು ಇನಿತ ಅಶ್ಪ ವರ್ಷದ ತುಂಬುದ ಫೋಟೋ ಪೂರ ಇಪ್ಪು ಆಂಡ ಇನಿತ ಅಶ್ಪ ವರ್ಷದ ಕಾರ್ಯಕ್ರಮ ಅಮ್ಮ ನನೋರ ಏನು ತುವೋಡೊಂದು ಎತ್ತಂಡ ಐಕವರಿ ನಂಜಿನ ಸಾಕ್ಷಿ ಒಂದು ಕೇಂಡ ಅವು ಇನ್ನಿದೆತ್ತನಂಜಿನ ಫೋಟೋ ಇನ್ನಿದೆತ್ತನಂಜಿನ ವಿಡಿಯೋ ನಮ್ಮ ಕಾರ್ಯಕ್ರಮದ ನೆನಪಿನ ನಾವಿಗಿರಿಯರಿಂದ ಕೇಂಡ ಎಂಜಿಡ್ ಸುದ್ದಿ ಮೀಡಿಯಾ ಭಾರಿ ಶೋಕಡೆ ಕರೆದು ರೆಕಾರ್ಡ್ ಆವೊಂದು ಫೋಟೋಲು ಎತ್ತೊಂದುಲ್ಲೇರು ರಡ್ಡು 3 ಜನ ನೆನಪಿನ ನಾವಿಕಿರ ಅಣ್ಣನಕ್ಲುಲ್ಲೇರು ಅಂಜನೆ ಆಕ್ಲೆಗುಲರ ಜೋರ ಏನ ಕೈ ಚಪ್ಪಾಳೆ ಕೊರಡು ಬಂದು ಕೇನಂದುಲ್ಲ ಅಂಜನೆ ಸರಿಗಮ ಪಾಪ ಅನ್ಪನ 4 ಅಕ್ಷರದ್ದು ಸುರುವಾಪನ ಸಂಗೀತ ನಿಕ್ಲಿನ ಸಂಗೀತ ಲೋಕಲಿತ್ತು ಬರ ನಮ್ಮ ಗಾಯತ್ರಿ ಮೆಲೋಡಿಯಸ್ ತಗ್ಲುಲ್ಲೇರು ರಡ್ಡು ಜನ ಅದ್ಭುತವಾಯಿನ ಗಾಯಕರು ನಮ್ಮೊಟ್ಟಿಗೆ ಉಲ್ಲೇರು ನಮ್ಮ ಸುಶಾಂತ್ ಆಚಾರ್ಯ ಪುತ್ತೂರು ಅಂಜನೆ ಪ್ರತೀಕ್ಷಾ ಸುಶಾಂತ್ ಪುತ್ತೂರು ಅಕ್ಲೆಗ್ಲ ರಡ್ಡು ಜನಕ್ಕೆ ಜೋರೈನ ಚಪ್ಪಾಳೆ ಕೊರ್ಲೆ ಅಂಜನೆ ಅಗ್ಲೊಟ್ಟಿಗೆ ಕೂಡ ಸೌಂಡ್ ಇಂಜಿನಿಯರ್ ಉಲ್ಲೇರು ಇಂಥ ಕಾರ್ಯಕ್ರಮದ ಬ್ಯಾಕ್ ಬೋನ್ ಇಂಥ ಕಾರ್ಯಕ್ರಮ ನಾಡಿ ಮಿಡಿತಪ್ಪ ಅಂದು ಆರೆಗೆ ಅಣ್ಣಗಳವರ ಜೋರೈನ ಚಪ್ಪಾಳೆದ ಹೊರಟು ಇದು ಕುಡುರಿ ಪಾತೆರ ಉಲ್ಲೇರು ವೇದಿಕೆ ಸರ್ ದಯದಿದೆ ಈ ಕಾರ್ಯಕ್ರಮದ ಪರವಾದ ಪಾತೆರೋಡು ಆತ್ಮೀಯ ಬಂಧುಲೆ ಒಂಜಿ ಯೋಗೊಂದೇ ಪನಲಿ ನಮ್ಮ ಶ್ರೀಯುತ ಎಂಕಪ್ಪ ಕರ್ಕೆರೆ ಎಂಗ್ಲೆಗೆ ಸಮ್ಮಲಾದ ಬತ್ತೇರು ಅಂಚನೆ ಶಾಂತಮ್ಮ ಅನ್ಪನಾರು ಆರ್ನ ಅಪ್ಪ ಅಮ್ಮ ಆರು ಮಂತನ ಆ ಪುಣ್ಯದ ಕೆಲಸಡು ಆ ಯೋಗಗಳು ಪೂರ ಕೂಡಿದು ಬರ್ತದೆ ಆಗ್ಲಾಗೆ ನೀ ದಾಂಪತ್ಯ ವೈವಾಹಿಕ ಜೀವನಡು ನೀ ಷಷ್ಠಬ್ದ ಆಚರಣೆ ಮಾಡ್ಪನ ಶುಭ ಯೋಗ ಕೂಡಿದು ಬರ್ತಂಡು ಅದಕ್ಕೆ
ಆರ್ನ ಒಂಜಿ ಮರ್ಮ ನಾನು ಕುಟುಂಬದ ಸದಸ್ಯ ಅದು ಏನು ಪಾತ್ರ ಬಾರಿ ಹರ್ಷ ಬರೋದಲ್ಲ ಇನ್ನು ಆರು ಇಡೀ ಗ್ರಾಮದ ಒಂಜಿ ಸತ್ಯ ಧರ್ಮ ನ್ಯಾಯ ನೀತಿ ಬಂದು ಭಾರಿ ಭಕ್ತಿ ಭಾವಡು ಯಾರೊಂದು ಕೆಲಸ ಅಂತ ಹೇಳಿದಾರ ಇನ್ನು ನಮ್ಮ ಪುತ್ತೂರು ತಾಲೂಕಡೆ ಒಂಜಿ ಆದರ್ಶ ದಂಪತಿಗಳಾದ ಇನ್ನು ನಮ್ಮ ಮೂಲು ನಮ್ಮ ಎದುರು ತೊಂದರೆ ಬಂದು ಪನ್ನರ ಹೆಮ್ಮೆ ಪಡೋದಿಲ್ಲ. ಮುಖ್ಯವಾದ ಬಂಡ ನಮ್ಮ ಎನ್ನ ಮಾಮು ವೆಂಕಪ್ಪ ಕರ್ಕರ್ನ ಮಲ್ಲ ಗುಣ ಬಂಡ ಇನ್ನಿಟ್ನೆಟ್ಲ ಆರ್ನ ಒಂಜಿ ಕೆಲಸದ ಬಂಡ ಆರ್ನ ಒಂಜಿ ನೀಟ್ನೆಸ್ ಆರ್ನ ಒಂಜಿ ನೀಟ್ನೆಸ್ ಬಂದ್ಪುಣ ಆರ್ನ ಒಂಜಿ ವ್ಯಕ್ತಿತ್ವ ಗೌರವ ಓಡೆ ಪೋಂಡಲ್ಲ ಆರ್ನ ಒಂಜಿ ಭಾರಿ ವ್ಯಕ್ತಿತ್ವ ಇತ್ತಿದ ನಮ್ಮ ಸಾಧಾರಣ ಒಂಜಿ ಜವನಿಯರು ಪ್ರಾಯದಾಗಲೇ ಅಂತ ಒಂದಿಪ್ಪ ಆ ಮಟ್ಟಿಗೆ ನಮ್ಮ ವೆಂಕಪ್ಪ ಕರ್ಕೇರು ಇನ್ನು ಭಾರಿ ಒಂಜಿ ಆರ್ನ ಒಂಜಿ ಗೌರವನು ಸ್ಥಾನಮಾನ ಓಳು ಪೋಂಡ್ಲ ಆರು ಗುರುತಿಸ್ತಾ ಒಂದಿಲ್ಲೇರು ಅಂಚನೆ ಇನ್ನಿಕ್ಕಿಲ್ಲ ಆರ್ನ ಒಂಜಿ ಶರ್ಟ್ ಆವಡು ಆರ್ನ ಒಂಜಿ ದುತ್ತ ಇದ್ದವಾಡು ಹೂವಿತ್ತಿಲ್ಲ ಆರ್ನೇನು ಆರೇ ಅರ್ಧಂತು ಕ್ಲೀನ್ ಮಂತೊಂದು ಐರನ್ ಮಂತೊಂದುಲ್ಲೇರು ತನ್ನ ಬುಡಿದಿಗೆ ಒವ್ವೇ ರೀತಿಯ ಕಷ್ಟ ಬರಬಲ್ಲಿಂದ ತನ್ನ ಬುಡಿದಿಲ್ಲ ಬಾರಿ ಮೋಕೆಟ್ ಬಾರಿ ತುಗೊಂದುಲ್ಲೇರು ಅಂಚನೆ ಇನ್ನು ಯಾರು ಉಂಡಿನ ಬಟ್ಟಲ ದಿಪ್ಪು ಇನ್ನು ಯಾರನ್ನ ಪಾತ್ರವೇ ದಿಪ್ಪು ಆರು ಉಂಡಿನ ಆರೇ ಸ್ವಚ್ಛ ಮಂತದ್ದು ದೀವಂದು ಇನ್ನು ಆರ್ನ ಧರ್ಮಪತ್ನಿ ಶಾಂತಮ್ಮನ ಬಾರಿ ಅರ್ತಿ ಪಿರ್ತಿಡು ಬಾರಿ ಮೋಕೆಟ್ ಇನ್ನಿಮುಟ್ಟ ತುಗೊಂದುಲ್ಲೇರು ಅಂಚನೆ ಎಂಕ್ಲೆ 5 ಜನ ಅರೆಗೆ 5 ಜನ ಪೊನ್ನುಲು ಎಂಕ್ಲೆ 5 ಜನ ಮರ್ಮಳಲು ಅಂಚನೆ ಪುಲ್ಲೆಡಿಕುಲ್ಲೇರು ಎಂಕ್ಲೆಲ್ಲ ಬಾರಿ ಒಂಜಿ ಪ್ರೀತಿಡು ಮೋಕೆಟ್ ಬಾರಿ ಒಂಜಿ ಎಂಕ್ಲೆ ಆತೆ ಗೌರವತ್ತೋಡು ತುವಂದುಲ್ಲೇರು ಈ ಒಂಜಿ ಯೋಗನು ಇನಿ ಆರ್ನ ಅಜಿಪ್ಪನೇ ವರ್ಷದ ಮದುವೆನು ತೀಯರ ಎಂಕ್ಲೆ ಬಾರಿ ಪುಣ್ಯವಂತೇರಂದು ಪನೊಲಿ ಅಂಚನೆ ಈ ಆರ್ನ ಆಣಿದ 1965ನೇ ವಿಷವಿದ್ದು ಆರ್ನ ಪೊಪ್ಪ ಅಮ್ಮ ಸಮ್ಮಲ ಪೂರ ಅವಂಜಿ ಮದ್ಮೆದ ಸಾಕ್ಷಾದಿತ್ತೇರು ಇನಿ ನಮ್ಮ ನಿಖಲು ಆರ್ನ ಮರ್ಮಾಡಿಕಲು ಮಗೆ ಪುಲ್ಲೆ ಅಡಿಕಲು ನಿಖಲು ಮಾತೆಲ್ಲ ಬಂದು ತೊಲನ್ ಈ ಒಂಜಿ ಸಾಕ್ಷಾದಲ್ಲೇರು ಅಂಚ ನನಾತ್ತಾರಗಿನ ಆಯುರಾರೋಗ್ಯ ಭಾಗ್ಯ ಶ್ರೀ ಮಾಲಿಂಗೇಶ್ವರ ದೇವರು ಅಂಚನೆ ಈ ಇಲ್ಲಲೆ ನಂಬಿಚಿನ ದೈವಲು ಅಂಚನೆ ಗ್ರಾಮ ಸಾನ್ನಿಧ್ಯಾತ್ನ ಮಾತ ದೇವದೇವರಿಗೆ ಅವರಿಗೆ ಆಯುರಾರೋಗ್ಯ ಭಾಗ್ಯ ಸೌಭಾಗ್ಯನ ಕೊಡ್ತೇವೆ ಆಯ್ನಾತ್ ಬೇಗ ನಾವು 75ನೇ ವರ್ಷದ ಆಚರಣೆ ಎಲ್ಲ ನೇರಲ ವಿಜೃಂಭಣೆ ಪಂಚಿನ ಆ ಭಾಗ್ಯನು ದೇವರ ಕನಿಷ್ಠ ಪಣ್ಣೊಂದು ಎನ್ನ ರಡ್ಡ ಪಾತ್ರನು ಇಡೆ ಮುಗಿತಂದಿಲ್ಲ. ಥ್ಯಾಂಕ್ ಯು ಸರ್ ಬಾರಿ ಶೋಗಡೆ ಪಾತೇರಿಯರು ಬಾರಿ ಶೋಗಡೆ ಪಂಡೇರು ಐಟ್ಲ ಒಂಜಿ ಬಾರಿ ಶೋಗಡೆ ಹೆಂಗೆ ಬಾರಿ ಖುಷಿಯಾಯಿಂದ ಅದಂಗೆ ಎಂಡ ಆರ್ನ ನೀಟ್ನೆಸ್ ಬಗ್ಗೆ ಪಂಡೇರು ಆರ್ನ ಹಿನಿಕಲ ಪಾರ್ದಿ ಕುಂಟುನ ಆರೇ ಆರ್ದುವರಿಗೆ ಆರೇ ಐರನ್ ಮಲ್ಪಿವರಿಗೆ ಒನಸ್ ಮಲ್ತಿನ ಬಟ್ಟಲ್ನ ಆರೇ ಒನಸ್ ಮಲ್ತದೆ ಬುಡಿದ್ದಿಗೆ ಒವ್ವೇ ಬಂಗ ಗೊರ್ರ ಬಲ್ಲಿ ಬಂಡಿದೆ ತುಲೆ ಮೊಕಲಿರ್ದು ನಮ್ಮ ಕಲ್ಪರ್ಲ ಸುಮಾರುಂಡು ನನ್ನದಾಗಲ ಅಂಜದಿಪ್ಪನಾಗ ಈ ಒಂಜಿ ಆದರ್ಶ ದಂಪತಿಲೆಗೆ ಕೊಡೋರ ಜೋರು ಐನ ಚಪ್ಪಾಳೆ ಕೊರಡು ತನ್ನ ಬುಡಿದಿನ ಎಂಜದು ಓಡು ತನ್ನ ಕಂಡಾಯಣ ಎಂಜದು ಓಡು ಪನ್ಪುನ ಚಿತ್ತನ ಒಂಜಿ ಬಾರಿ ಪುರ್ಲ ಗಂಡದ ಪಾತೆರ್ಲ ಪಂಡೇರು ಸರ್ ಆಕಲ ಬಗ್ಗೆ ಅಂಜಿ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಹಿರೇಗ್ಲಂದು ಪನೊಂದು ನಾನು ತುಂಬುಗು ವೇದಿಕೆಡು ಇನಿ ಒಂಜಿ ಪುಲ್ಲೇರ್ಲೇನತೆ ಡ್ಯಾನ್ಸ್ ವೇದಿಕೆಡು ಓಕೆ ಒಂಜಿ ಪುಲ್ಲೇರ್ಲು ಒಂಜಿ ಎಂಕ್ಲ ಆನಿ ಮದ್ಮೆ ಪೂರ ಬರ್ರಾತಜಿ ಅಂಜ ದಿಪ್ಪನಾಗ ಅಷ್ಪೋರ್ಷದ ಒಂಜಿ ಮದಿಮೆ ಕಾರ್ಯಕ್ರಮ ಈತು ಶೋಕು ಮಂತೊಂದುಲ್ಲಾರ ಬಂಡ ಎಂಗ್ಲ ಒಂಜಿ ಡ್ಯಾನ್ಸ್ ಮಲ್ಪ ಬಂದು ಬಾರಿ ಮೋಕೆಡ್ ರೆಡಿ ಆತಿರಿಗೆ ಅಂಜ ದಿಪ್ಪ ನಮ್ಮ ಈತ್ನೆಡ ಖಾತ ನಾನೊಂಜಿ 5 ನಿಮಿಷ ನಮ್ಮ ಕಾಪಾಯನೆ ಬೈದ್ನ ಬಿನ್ನೇರು ಕಾಪು ಜರ ಒಂಜಿ 5 ನಿಮಿಷ ಒಂಜಿ ಡ್ಯಾನ್ಸ್ ಒಂದು ವರ್ಗ ಅಂಜ ದಿಪ್ಪನಾಗ ಆತ್ನೇಟ ನಮ್ಮ ವೇದಿಕೆ ಇತ್ತಿನ ಮಾತು ತುಂಬಿದ ಕುಟುಂಬ ನಿಖಲ್ ವೇದಿಕೆ ತೀರ್ಥಮೇಟಿ ಪುನಂಜಿತ್ನ ಆಸನ ಸ್ವೀಕಾರ ಮಲ್ಪಡು ಅಂಜನೆ ನಮ್ಮ 2 ಜನ ನಾವು ಜೋಡಿಲ ಅಕಲ್ ವೇದಿಕೆ ಇಪ್ಪಡು ಅಕಲಿಗೆ ವೇದಿಕೆ ಕುಲ್ಲಾರ ಅನುಮಂತು ಕೊರಡು ಚೇರ್ ಪ್ರಕೋನತ್ ಕೊರ್ಲೆ ಅಂಜನೆ ಕೇಕ್ ನೊಂಜಿ ರಿಮೂವ್ ಮನ್ಪ್ಲೆ 2 ಜೋಕುಲು ವೇದಿಕೆಗೆ ಇದೆ ಬರಡು ಬಂದಕ್ಕೆ ಏನೋದಲ್ಲ ಒಂಜಿ ಬ್ಯೂಟಿಫುಲ್ ಡ್ಯಾನ್ಸ್ ಒಟ್ಟಿಗೆ ಅವರ ಜೋರನೆ ಕೈ ಚಪ್ಪಾಳೆದ ಹೊರಟು ಥ್ಯಾಂಕ್ ಯು. ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ ನಮ್ಮ ಮನೆಯಲ್ಲಿ ದಿನವೂ ಮಿರುಗೋ ಚೈತ್ರವೇ ಬೆಳದಿಂಗಳ ಈ ಪ್ರೀತಿ ಕರಗಲು ಸಾಧ್ಯವೇ ಹೆಜ್ಜೆ ನಿನ ಸವಿಗೂಡಿದು ಇಲ್ಲಿ ಪ್ರೀತಿ ಪರಮಾನ ಪ್ರೀತಿಯ ಯಜಮಾನ ನಮ್ಮ ಮನೆಯಲ್ಲಿ ದಿನವೂ മകനെ മുത്തായവനെ നിന്നും സൂര്യനും ചന്ദ്രനും ഒന്നായവനെ കാലം കാത്ത് വച്ച രക്ഷകനെ സംഹാരകനെ ഞങ്ങൾ കണ്ണനായി വന്നവനെ ഭയമേ മാറിപ്പോ നീ അണ്ണൻ വന്നാൽ തുമ്പിട്ടുന്നില്ല ഇരുട്ടിൽ സിറ്റി വാഴും രാജാവുക്ക് എല്ലാരും സുല്ല ഇവനെ തൊഴുവാനായി ജനത്തിരക്ക് കാലം എടുത്തു വച്ച സ്വർഗം പോലും അണ്ണൻ നാടൻ കൊലമല്ലുമിനത്തി അണ്ണൻ നാടൻ കൊല
తను తిప్పేసా నువ్వు వస్తావని ముస్తాబై చూసా ਪਤੰਗਾਂ ਵਰਗੀ ਤੂੰ ਐਵੇਂ ਉੱਡਦੀ ਉਹ ਹੋ ਗਈ ਮੁੰਡੇ ਦੀ ਹਿੱਲਾਂ ਤੇ ਚੱਲਦੀ ਟੁਕ ਟੁਕ ਤੂੰ ਕਰਦੀ ਮੇਕਅਪ ਤੂੰ ਕਰਦੀ ਆ ਅੰਗਰੇਜ਼ੀ ਪੜ੍ਹਦੀ ਕਿਟ ਪਿਟ ਤੂੰ ਕਰਦੀ ਜਿਵੇਂ ਕੁਈਨ ਸਾਡੀ ਵਿਕਟੋਰੀਆ ਤੂੰ ਕਹਿੰਦੀ ਬਿਗ ਪੂਰਾ ਲੰਡਨ ਝੁਮਕਦਾ ਉਹ ਜਦੋਂ ਨੱਚੇ पूरा लंदन ठुमकदा तो कहती बिग बैन दी पूरा लंदन ठुमकदा ಜೋರನೆ ಚಪ್ಪಾಳೆ ಕೊರ್ಲಿ ಕಾರ್ಯಕ್ರಮ ಮುಂದುವರಿಸೋಣ. ನಿಖಲ್ ದಯದಿದೆ ವೇದಿಕೆ ಬರಡು ನಮ್ಮ ವೆಂಕಪ್ಪ ಸರ್ ಅಂಜನೆ ಶಾಂತಮ್ಮ ದಯದಿದೆ ವೇದಿಕೆ ಬೆಲೆ ನನ್ನ ತುಂಬ ವೇದಿಕೆ ವಿಶಿಂಗ್ ಸ್ಟಾರ್ಟ್ ಆಪಣ ಬಂದುಲೆ ಆಶೀರ್ವಾದ ಮನ್ಪರ ನಾವು ಮಾತೆಲ್ಲ ಹಾತ್ರೋಡು ಕಾತೊಂದಿತ್ತ ಹೊರತು ನಾವು ವಿಶಿಂಗ್ ಇನಿತ ಕಜ್ಜೊಡು ನನ್ನಾತು ವರ್ಷ ನೆನಪುಂದು ಒರಿಯೊಂದಾಂಡ ಪನ್ಪುನ ಒಂಜಿ ದಿಟ್ಟಿಡ್ ನೆಂಪುದ ಗೌರವರ್ಪಣೆ ಇತ್ತೆ ನಮ್ಮ ಈ ಮಿತ್ತ ಚಾವಡಿ ನಡಪೆರುಂಡು ಶುರುಕಾದ ನಮ್ಮೂರುದ ಮುಂಡೂರುದ ಪ್ರತಿಭೆಲಾಯಿನಂಚಿನ ಗಾಯತ್ರಿ ಮ್ಯೂಸಿಕಲ್ ಪುತ್ತೂರುದ ಸುಶಾಂತ್ ಆಚಾರ್ಯ ಬುಕ್ ಧರ್ಮಪತ್ನಿ ಪ್ರತೀಕ್ಷಾ ಸುಶಾಂತ್ ಆಚಾರ್ಯ ಮುಕ್ಲು ಮಿತ್ತ ಚಾವಡಿಗ ಬತ್ತದ ಇನಿತ ಅಜ್ಪನೆ ವರ್ಷದ ವೈವಾಹಿಕ ಜೀವನದ ಕಾರ್ಯಕ್ರಮದ ಗದ್ದುಗೇಡು ಇಪ್ಪುನಂಚಿನ ಶ್ರೀಮತಿ ಶಾಂತಮ್ಮ ಬೊಕ್ಕ ವೆಂಕಪ್ಪ ಕರ್ಕೇರ ಕೋಲಾಡಿ ಮುಕ್ಲೆ ಧರ್ಮಪತಿಲೆಗ್ ಇರುವೆರೆಗ್ಲ ಶಾಲು ಪಾಡ್ದು ಪೂ ಕೊರ್ದು ಗೌರವ ಮಲ್ಪೊಡೊಂದಕ್ಕೇನೊಂದುಲ್ಲ ಮುಗ್ಲು ಹಲವಾರು ವೇದಿಕೆಡ್ ಕಾರ್ಯಕ್ರಮನ ಕೊರ್ತಿರು ಅಂಚನೆ ಇನಿತ ಈ ಒಂಜಿ ಕಜ್ಜೋಡು ನನಾತ್ ಮ್ಯೂಸಿಕ್ ಮಲ್ ಪಣೊಂದು ನನಾತ್ ಪ್ರೋಗ್ರಾಮನ್ನು ಕೊರೆಯರೆ ಉಲ್ಲೇರು ಶ್ರೀಯುತ ಸುಶಾಂತ್ ಆಚಾರ್ಯ ಅಂಚನೆ ಅರ್ನ ಧರ್ಮಪತ್ನಿ ಪ್ರತೀಕ್ಷಾ ಸುಶಾಂತ್ ಆಚಾರ್ಯ ನಮ್ಮ ಊರುದ ಪ್ರತಿಭೆ ನಮ್ಮ ಒವೇ ರೀತಿದ ಕಾರ್ಯಕ್ರಮ ಇತ್ತಂಡ ಮುಕ್ಲಿನ ಲೆಪ್ಪೋಲಿ ನಮ್ಮ ಊರುದ ಪ್ರತಿಭೆಲೇನ ನಮ್ಮ ಬೊಳಿಪ ಒಂದು ಪೋಲಿ ಪನ್ಪನ ದಿಟ್ಟಿಡು ಮುಕ್ಲೆಗ್ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದುಲ್ಲೆ ಅಂಚನೆ ಶಾಮಿಯಾನದ ವ್ಯವಸ್ಥಾಪಕರಾಯಿನಂಚಿನ ರೈ ಸರ್ವಿಸ್ ಪಂಡ ವಸಂತ್ ರೈ ಶಿಬಿರ ಮೇರ್ಲ ಮಿತ್ತ ಚಾವಡಿಗ ಬತ್ತದ ನಮ್ಮ ಮೋಕ್ಯದ ಮಾನಾದಿಗೆನ ದೆತನೊಡೊಂದು ಸ್ವೀಕಾರ ಮಲ್ಪೊಡೊಂದು ಭಿನ್ನಯ ಮಲ್ತೊಂದುಲ್ಲ ಶ್ರೀಯುತ ವಸಂತ್ ರೈ ಶಿಬಿರ ಶಾಮಿಯಾನದ ವ್ಯವಸ್ಥಾಪಕರು ಈತ್ ಶೋಕ ಅದು ನಮಕ್ ಕೊಲ್ಲೊಡೊಂದು ಇಪ್ಪೊಂಡಂದಾಂಡ ಈ ವಸಂತ್ ಸರ್ನ ನಮ್ಮ ಪ್ರಾಮುಖ್ಯತೆ ಉಂಡು ಅಂಚಾದ್ ನನ್ನಾರಿ ಅಡುಗೆ ನನ್ನ ದುಂಬುಗು ನಮ್ಮ ವನಸ ಮಲ್ಪೆರ ಉಪ್ಪುನಂಚಿನ ಶ್ರೀಯುತ ರವಿಚಂದ್ರ ಪೂಜಾರಿ ಶಿಬಿರ ಮುಂಡೂರು ಮೇರ ಐನಾತ್ ಬೇಗ ಮಿತ್ತ ಚಾವಡಿಗೆ ಬತ್ತದ ದಂಪತಿಲೆನ ಕೈರ್ದ ಗೌರವ ಅರ್ಪಣೆನ ಪಡೆವು ನೋಡೊಂದು ಕೇನೊಂದುಲ್ಲ ಶ್ರೀಯುತ ರವಿಚಂದ್ರ ಪೂಜಾರಿ ಶಿಬಿರ ಅಂಚನೆ ಶ್ರೀಯುತ ಲತೇಶ್ ಪುತ್ತೂರು ನಮ್ಮ ಇನಿತ್ತ ಈ ಒಂಜಿ ಕಾರ್ಯಕ್ರಮ ಊರುಡಿಮೆ ಪೋಡೊಂದಾಂಡ ಸುದ್ದಿ ಪ್ರಸಾರ ಆವಡೊಂದಿತ್ತಂಡ ಮೇರು ಕಾರಣ ಶ್ರೀಯುತ ಲತೇಶ್ ಪುತ್ತೂರು ಈತ್ ಶೋಕದ ಲೈಟಿಂಗ್ ಅಂಚನೆ ಡೆಕೋರೇಷನ್ ಮಲ್ತಿನಂಚಿನ ಶ್ರೀಯುತ ವಸಂತ ರೈ ಶಿಬಿರ ಇರೆಗ್ ಮೋಕೆದ ಗೌರವರ್ಪಣೆ
ಬೋಲ್ಪುರ್ದು ಇತ್ತೆ ಮುಟ್ಟ ಪೊರ್ಲ ಸ್ವರಟ್ ನಮ್ಮನ್ನು ಕೆಬಿಕ್ ತಂಪು ಕೊರ್ನಂಚಿನ ಅವೇ ರೀತಿ ಬೇತೆ ಬೇತೆ ರೀತಿದ ಗೊಬ್ಬುನು ಗೊಬ್ಬಾಯಿನಂಚಿನ ಜವನೆ ಏರಂದ ನಿಕ್ಲೆ ಗೊತ್ತಿತ್ತಂಡ ಒಂಜಿ ಎದುರು ಬತ್ತು ಪನೋಲಿ ಗೊತ್ತೇ ಇನಿ ನಮ್ಮ ಎದುರುಗು ಬಾರಿ ಶೋಕು ಪೊರ್ಲ ಸ್ವರಟ್ ಸ್ವರ ಮಾಣಿಕ್ಯಂದೆ ಪನೋಲಿ ನಮ್ಮ ಒಟ್ಟುಗು ಈತನೇಟ್ ಇತ್ತದ ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತೇರ ಅರೆ ಏರಂದ ನಿಕ್ಲೆ ಗೊತ್ತಿತ್ತಂಡ ಒಂಜಿ ಎದುರು ಬತ್ತು ಪನೋಲಿ ನಿಕ್ಲ ಇಂಚಿಪ ತುಳು ಫಿಲ್ಮ್ ಓಲಾಂಡ ತೂದಿತ್ತಾರ ಮುರಣಿ ಕನ್ನಡಗ ಅನುವಾದವಾತಂಡ ಮೇ 9 ತಾರೀಕಿಗೆ ದಸ್ಕತ್ ಫಿಲ್ಮ್ ಗೊತ್ತಿಪ್ಪ ಮಾತೆರೆಗ್ಲ ಅವೆನ ಹೀರೋನೇ ಮೇರ್ ಇತ್ತೆ ಗಡ್ಡ ಬೀಸೆ ವೈದಂಡು ಅಂಚಾದ ಏರೆಗ್ಲ ಗುರ್ತ ತಿಕ್ಕೊಂದಿಜ್ಜಿ ಶ್ರೀಯುತ ದೀಕ್ಷಿತ್ ಅಂಡಿಂಜೆ ಸರ್ ಪ್ಲೀಸ್ ಈ ಮಿತ್ತ ಚಾವಡಿಗೆ ಬತ್ತದ ದಂಪತಿಲಿನ ಕೈರ್ದ ಗೌರವಾರ್ಪಣೆನ ಸ್ವೀಕಾರ ಮಲ್ಪಡೊಂದಕ್ಕೆ ಏನೊಂದುಲ್ಲೆ ದಸ್ಕತ್ ಫಿಲ್ಮದ ಹೀರೋ ಐನಂಚಿನ ನಮ್ಮ ಶ್ರೀಯುತ ದೀಕ್ಷಿತ್ ಅಂಡಿಜೆ ಜೋರಾಯಿನ ತಾಟಿದ ಅವರ ಅಂಬೇಗ ಬರಡು ಅಂಚನೆ ದಸ್ಕತ್ ಮೂವಿ ಮೇ 9 ತಾರೀಕಿಗೆ ಕನ್ನಡಗ ಅನುವಾದವಾತಂಡು ಮಾತಿರ್ಲಂದೇನ ತೂದು ಸಹಕರಿಸೋಡು ಅಂಚನೆ ಪ್ರೋತ್ಸಾಹ ಮಲ್ಪಡೊಂದಕ್ಕೆ ಏನೊಂದುಲ್ಲೆ ಅವೇ ರೀತಿ ದಸ್ಕತ್ ಮೂವಿದ ದೀಕ್ಷಿತ್ ಅಂಡಿಂಜೆ ರಡ್ಡು ಪಾತೆರಡು ಎಂಕ್ಲ ಭಿನ್ನಯ ಮಲ್ತೊಂದಲ್ಲ ಸರ್ ಏನೇಕರ್ದೋಗ ಪಾತೆರೊಂದುಲ್ಲೆ ಪುನಗ ಒನಸಕ್ಕೆ ಒಂಜಿ ನೀರು ಕೊರ್ಕ ಸುರೂಕು ಅಂಜನೆ ಆಶೀರ್ವಾದ ಮಣ್ಣಗಳು ಬಂದು ನನ್ನ ಆಶೀರ್ವಾದ ಮಲ್ಪಾಡು ನಮ್ಮ ಪೋರ್ತೋ ತುರ್ತೋನ ಅರ್ಥ ಮಲ್ತೊಂದು ಅಂಜನೆ ಪುನಗ ಮಾತೆರ್ಲ ಬರುಲ್ಲ ನನ್ನ ಬತ್ತ ಆಶೀರ್ವಾದ ಮನ್ಪಲೆ ಅಂಜನೆ ಒಂಜಿ ಒನಸಗಲ ನೀರು ಕೊರೊಂದುಲ್ಲೇರು ಮಾತೆರ್ಲ ಒನಸಗಲ ಕೊಡುಗೆ ಎನ್ನ ಬಗ್ಗೆ ಯಾರು ಪಂಡಿರಣ ಜಾಸ್ತಿ ಪಾತಿರುಜಿ ಅಂಜನೆ ಪುನಗ ದಸ್ಕತ್ ಸಿನಿಮಾ ಮಲ್ಲ ಮಟ್ಟಡಿಗೆ ಎಂದಾದರು ದಸ್ಕತ್ ಶೇಖರ ಆದಿ ಆನೆ ಇತ್ತೆ ದಸ್ಕತ್ ನಿಗಲ್ ಮಾತೆಲ್ಲ ಪ್ರೀತಿ ಕೊರ್ತು ಮೋಕೆ ಕೊರ್ತು ಗೆಂದೈನಗೋಸ್ಕರ ಇತ್ತೆ ಕನ್ನಡಗೆ ಡಬ್ಬಿಂಗ್ ಆತಂಡು ಕನ್ನಡ ರಿಲೀಸ್ ಆತ ಮಾಡಿ 9 ತಾರೀಕಿಗೆ ಅಂಜದಿ ಪುನಗ 9 ತಾರೀಕಿಗೆ ಏರ್ಪುರ ತುಳುಟು ಪುರ ತೂತು ಜನ ನಾವು ಕನ್ನಡಲ ತೂಲೆ ಅಂತ ಬರೋದು ನಿಗಲ ಆಶೀರ್ವಾದ ಅಂಜನೆ ಕುಡೋರ್ತಿಗೆ ನಾವು ಮಾನಾದಿಗೆ ಮನ್ಪೊಡು ವೇದಿಕೆಡು ನಮ್ಮನ್ನು ಭಾರಿ ಶೋ ಕೂಡ ಎಂಗ್ಲೇನು ಬುಗಾರ್ದು ಅಂಜೆ ಇಂಥ ಕಾರ್ಯಕ್ರಮ ಚಾಲನೆ ಮಲ್ತಿನಾರ ನಮ್ಮ ಸುಪ್ರೀತಾ ಚರಣ್ ಆರದ ಎದೀದು ವೇದಿಕೆ ಬರಡು ನಮ್ಮ ನಿರೂಪಕಿ ಭಾರಿ ಶೋಕದ ನಿರೂಪಕಿ ಬನ್ನಲ್ ತಪ್ಪಾವಂದ ಆ ನಿರೂಪಕಿ ಗೊರ ಜೋರ ಚಪ್ಪಾಳಿ ಗೊರಲೆ ನಿಗ್ಲನೆ ಫ್ಯಾಮಿಲಿದ ನಿಗ್ಲನೆ ಇಲ್ಲದ ಎದೀದು ವೇದಿಕೆ ಬರಡು ವೇದಿಕೆ ಬರ್ತದೆ ಬಲ್ಲೆ ಸರ್ ದಿನೇಶ್ ಹಾಂ ಬಂದುಲೆ ಕಾರ್ಯಕ್ರಮ ಮುಂದುವರಿ ಸಾವೊಂದು ನನ್ನ ಈ ಮೇಟ್ ಮಾತೆಲ್ಲ ಸಾಲದ ಬಲೆ ಒರಿಯೋರಿಯ ಬಾತದೆ ಒಂದ ಜನ ಒನಸಗಳ ಬೋಲಿ ಒಂದ ಜನ ವಿಶ್ಮಾನ್ ಪರ್ಲ ಬರೋಲಿ ಅಂತ ಪನ್ನೊಂದು ನನ್ನ ದುಂಬಗ್ ಒಂಜೆ ಲೈನ್ ಮಂತ್ ಬಲೆ ನಿಗಲ್ 2 ಲೈನ್ ಮಂತ್ ನಂಜೂರು ಬಂಗ ಒಂಜೆ ದೀಪ ನಿಗಲ ಸಹಕಾರಿ ಪನ್ನೊಂದು ಪನ್ನೊಂದು ಒಂಜಿ ಪೊರ್ಲ ಕಂಟದ ಪದದ ಮುಖೇನ ವೇದಿಕೆ ವೆಲ್ಕಮ್ ಮಲ್ತೊಂದಲೆ ಕರಾವಳಿ ಕರ್ನಾಟಕದ ಪುಗರ್ದದ ಗಾಯಕಿಯರ ನಮ್ಮೊಟ್ಟಿಗೆ ಸುಶಾಂತ್ ಆಚಾರ್ಯ ಅಂಜನೆ ಪ್ರತೀಕ್ಷಾ ಸುಶಾಂತ್ ಇತ್ತೆ ನಿಗಲ ಎದುರು ಥ್ಯಾಂಕ್ ಯು ಸೋ ಮಚ್ ಹಲೋ ಪ್ರೀತಿದ ಬಿನ್ನೆರಡ ಒಂಜಿ ವಿನಂತಿ ನಿಕ್ಲ ಐನಾತ್ ಕ್ಯೂಟ್ ಬರೋಡೊಂದಕ್ಕೆ ಏನೊಂದಿಲ್ಲ ಅಲ್ಲ ಸುದ್ದಿ ಲೈವ್ ಬರೋಂದುಂಡು ಚೂರು ಅಡ್ಡ ಒಂದೊಂಡಿಗೆ ಅಂಚಾದ ಲೈನ್ ಬರೋಡು ಒಂದಕ್ಕೆ ಏನೊಂದಿಲ್ಲ testing
ಕಣ್ಣಲ್ಲಿ ತುಂಬಿರುವೆ ಮನದಲ್ಲಿ ಮನೆ ಮಾಡಿ ಆಡುವೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ ಕೆಂಪು ತಾವರಿ ಆ ನೀರಿಗಾದರಿ ಈ ಹೊನ್ನ ತಾವರಿ ನನ್ನಾಸೆಯಾಸರಿ ಯುಗಗಳು ಜಾರಿ ಉರುಳಿದರೇನು ಆದ ಮೇಲೆ ಬೇರೆ ನಿನ್ನನ್ನೇ ಕಾಣುವೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ ರವಿಯನ್ನು ಕಾಣದೆ ಹಗಲೆಂದು ಆಗದು ನಿನ್ನನ್ನು ನೋಡದೆ ಈ ಪ್ರಾಣ ನಿಲ್ಲದು ಕಡಲನ್ನು ಸೇರದ ನದಿಯಲ್ಲಿ ಕಾಣುವೆ ನಿನ್ನನ್ನು ಸೇರದೆ ನಾ ಹೇಗೆ ಬಾಳುವೆ ಹೂವು ಗಂಧ ಸೇರಿದಂತೆ ಎಲ್ಲೆಲ್ಲಿ ನೋಡಲಿ ಕಣ್ಣಲ್ಲಿ ತುಂಬಿರುವೆ ಮನದಲ್ಲಿ ಮನೆ ಮಾಡಿ ಆಡುವೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ ಎಲ್ಲೆಲ್ಲಿ ನೋಡಲಿ ನಿನ್ನನ್ನೇ ಕಾಣುವೆ. ಹೋಗೆ ಕಾರ್ಯಕ್ರಮ ಮುಂದುವರಿಸುವ ಮೊದಲೇ ಮಾದರ್ಲ ಸಾಲದ ಬಲೆ ವಿಶ್ಮನ್ ಪ್ಲೇ ಆಶೀರ್ವಾದ ಮನ್ ಪ್ಲೇ ಅಂಚನೆ ಕಾರ್ಯಕ್ರಮದ ಕೊಡೊಂಜಿ ಪುರ್ಲ ಸ್ಪರ್ತ ಮುಖೇನ ನಿಗ್ಲನೆ ಫ್ಯಾಮಿಲಿದಾರ್ ನಿಗ್ಲನೆ ಇಲ್ಲದಾರಿತ ವೇದಿಕೆ ಬರ್ಪಣ ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಕಲಕಲನೆ ಕಲರವ ಕೇಳಿ ಹೊಸ ಬಯಕೆ ಹೂವು ಅರಳಿ ಜೊತೆಯಲ್ಲಿ ಪ್ರೇಮ ಆಸೆ ಈಗ ಹೃದಯದಲ್ಲಿ ಇದೇನಿದು ನದಿಯೊಂದು
ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಎನ್ನುತ್ತಾ ಬೀಸುವ ತಣ್ಣನೆ ಗಾಳಿಗೆ ಈ ಮನಸ್ಸು ಸೋಲುತ್ತಿದೆ ಮನಸ್ಸು ಮಾಡುವುದೇನೀಗ ಎನ್ನಿಸಿ ತನುವಲಿ ಓಡುವ ಮಿಂಚಿಗೆ ಮೈ ಬಿಸಿಯೋ ಏರುತ್ತಿದೆ ಈ ಬೆಸುಗೆ ಹೇಳುತ್ತಿದೆ ತುಂಬಿತು ಆನಂದ ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಕಲಕಲನೆ ಕಲರವ ಕೇಳಿ ಹೊಸ ಬಯಕೆ ಹೂವು ಅರಳಿ ಜೊತೆಯಲ್ಲಿ ಪ್ರೇಮ ಗೀತೆ ಹಾಡುವ ಆಸೆಯೀಗ ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಹೃದಯದಲ್ಲಿ ಇದೇನಿದು ನದಿಯೊಂದು ಓಡಿದೆ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಓಕೆ ಹೊರಗಡೆದ ಪದಕ್ಕೆ ಏನೋ ಬಂದಲೇ ಕಾರ್ಯಕ್ರಮ ಮುಂದುವರಿಸಾ ಒಂದು ಅಂಜನೆ ವನಸ್ಥ ವ್ಯವಸ್ಥೆ ಶುರು ಆತನ ವನಸ್ಥ ಕೌಂಟರ್ ಓಪನ್ ಆತನ ಈಗ ಡೇಟ್ ವನಸ್ಥ ಕೌಂಟರ್ ಓಪನ್ ಆಂಡ ಮಾತೆರ್ಲ ಸೆಕೆಂಡ್ ರೌಂಡ್ದ ವನಸ್ಸಿಗೆ ನಮ್ಮ ಆ ಸೈಡ್ ಕುಡೊಂಜಿ ಕೌಂಟರ್ ಉಂಡುಗೆ ಅಲ್ಪಲ್ಲ ಮಾತೆರ್ಲ ಪೋಡು ಬಂದಕ್ಕೆ ಏನೊಂದಿಲ್ಲ ನೀವು ಒಂದೇ ಕಡೆ ಬರ್ತನೆ ಮಸ್ತ್ ಕಡೆ ರಶ್ ಆಪಣ ದಿಪನಾಗ ಆಶೀರ್ವಾದ ಮನ ಪ್ರಯತ್ನಗಳು ಆಶೀರ್ವಾದ ಮನ್ಪ್ಲೆ ವನಸ್ ಮನ ಪ್ರಯತ್ನಗಳು ವನಸ್ ಮಲ್ತೊಂದು ಐದೋಕ ಆಶೀರ್ವಾದ ಮಲ್ತೊಂದು ಐದೋಕ ಕಾರ್ಯಕ್ರಮ ವೀಕ್ಷಣೆ ಮನಪಲಿಂದ ಬನ್ನೊಂದು ಕಾರ್ಯಕ್ರಮದ ಕುಡೊಂಜಿ ಬ್ಯೂಟಿಫುಲ್ ಟ್ರ್ಯಾಕ್ ದಂಚಿಪೊಂದಿಲ್ಲ ಬಂದುಲೆ ಓಕೆ ಕುಡೊಂಜಿ ಬ್ಯೂಟಿಫುಲ್ ಟ್ರ್ಯಾಕ್ ದೊಟ್ಟಿಗೆ ವೇದಿಕೆಗೆ ಸುಶಾಂತ್ ಆಚಾರ್ಯ ಪುತ್ತೂರ್ ಥ್ಯಾಂಕ್ ಯು ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರಿದೆನು ಇದ ನಾನು ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರಿದೆನು ಇದ ನಾನು
ಹೃದಯವೇ ಮಿಡಿದಿದೆ ಬಯಕೆ 300 ನಿನ್ನಲ್ಲಿ ನುಡಿದೆ ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರಿದೆನು ಈಗ ನಾನು ದೈವದ ನುಡಿಯಂತೆ ಪ್ರೇಮ ಜೀವನ ಸುಧೆಯಂತೆ ಅಂತ್ಯ ಕಾಣದು ಅನುರಾಗ ಎಂದು ನುಡಿಯುವುದು ಹೊಸರಾಗ ಒಲವು ಸಿಹಿ ನೆನಪು ಸಿಹಿ ಹೃದಯಗಳ ಮಿಲನ ಸಿಹಿ ಪ್ರೇಮವೇ ಕವನ ಮರಿಗದಿ ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರಿದೆನು ಇದ ನಾನು ಹೃದಯವೇ ಮಿಡಿದಿದೆ ಬಯಕೆ 300 ನಿನ್ನಲ್ಲಿ ನುಡಿದೆ ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರಿದೆನು ಇದ ನಾನು ಮಹಲಿನ ಚಿಲುವಲ್ಲಿ ಪ್ರೇಮ ಚರಿತೆಯ ನೋಡಲ್ಲಿ ಕಾಳಿದಾಸನ ಪ್ರತಿ ಕಾವ್ಯ ಪ್ರೇಮ ಸಾಕ್ಷಿಯು ನಿಜದಲ್ಲಿ ಕವಿತೆಯಿದ ಬರೆದಿರುವೆ ಹೃದಯವನೇ ಕಳಿಸಿರುವೆ ಕೋಮಲಾಯಿದು ನೀ ಎಸೆಯದಿ ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರೆದೆನು ಇದ ನಾನು ಹೃದಯವೇ ಮಿಡಿದಿದೆ ಬಯಕೆ 300 ನಿನ್ನಲ್ಲಿ ನುಡಿದೆ ಒಲವಿನ ಉಡುಗೊರೆ ಕೊಡಲಿ ರಘುತ್ತದೆ ಬರೆದೆನು ಇದ ನಾನು ಹೋಗೆ ಹೊರಗಡೆ ಪದಕ್ಕೆ ಏನಂತ ಬಂದರೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ಬೈದಜಿನ ಮಾತವಿನೇರೆಲ್ಲ ಕೊಡೋರ ನನ್ನೂರ ಹರಿದು ಬಿಡ್ತಾರೆ ಮೌಕೆ ಎತ್ಕೊಂಡೊಂದು ಕಾರ್ಯಕ್ರಮದ ಕೊಡೊಂಜಿ ಪೊರ್ಲ ಸ್ವರತ ಮುಖೇನ ಪೊರ್ಲ ಪದದ ಮುಖೇನ ವೇದಿಕೆ ವೆಲ್ಕಮ್ ಅಂತಂದಲ್ಲೇ ಕೊಡೊಂಜಿ ಪೊರ್ಲ ಸ್ವರತ ಮುಖೇನ ವೇದಿಕೆಗೆ ಸುಶಾಂತ್ ಆಚಾರ್ಯ ಪುತ್ತೂರ್ ಅಂಜನೆ ಪ್ರತೀಕ್ಷಾ ಸುಶಾಂತ್ ಥ್ಯಾಂಕ್ ಯು ಜೊತೆಯಾಗಿ
ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ ಆ ಬಾನನೆರಳಲ್ಲಿ ಆ ಸೂರ್ಯನೆದುರಲ್ಲಿ ಒಲವಿಲ್ಲ ನಾವೀಗ ಈ ಗಂಗೆ ದಡದಲ್ಲಿ ಒಂದಾಗಿ ಸವಿಯಾದ ಮಾತೊಂದ ನುಡಿವ ಈ ಸಿರಿರಂಗಲ್ಲಿ ಈ ತಂಪ ಗಾಳಿಲಿ ಜೊತೆಯಾಗಿ ನಾವೀಗ ಶಂಕರನ ಎದುರಲ್ಲಿ ಇಂಪಾಗಿ ಹಿತವಾದ ಮಾತೊಂದ ನುಡಿವ ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರಗಾನ ನೀನೇ ನನ್ನ ಪ್ರಾಣ ನಮ್ಮ ಪ್ರಣಯ ಮಧುರಗಾನ ನಿನ್ನ ಬಿಡಲಾರೆ ನಾನೆಂದಿಗೂ ಜೊತೆಯಾಗಿ ಹಿತವಾಗಿ ಸೇರಿ ನಡೆವ ಸೇರಿ ನುಡಿವ ಕನಸಲ್ಲಿ ಕಂಡಾಸೆ ಮನಸ್ಸಲ್ಲಿ ಇರುವಾಸೆ ಎಲ್ಲವೂ ಒಂದೇನೆ ನಿನ್ನನ್ನು ಪಡೆವಾಸೆ ಇನ್ನೇನು ಬೇಕಿಲ್ಲ ನನ್ನನೆಲ್ಲ ಹಗಲಲ್ಲಿ ಕಂಡಾಸೆ ഇരുಳಲ್ಲಿ ಬಂದಾಸೆ ಎಲ್ಲವೂ ಒಂದೇ ನಿನ್ನೊಡನೆ ಇರುವಾಸೆ ಬೇರೇನು ನಾ ಕೇಳೆ ನನ್ನಾಣಿನಲ್ಲಿ ಎಂದು ಹೀಗೆ ಇರುವ ನಾವು ಎಂದು ಹೀಗೆ ನಲಿವ ಎಂದು ಹೀಗೆ ಇರುವ ನಾವು ಎಂದು ಹೀಗೆ ನಲಿವ ನಿನ್ನ ಬಿಡಲಾರೆ ನಾನೆಂದಿಗೂ ಲಾ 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 ಸೇರಿ ನಡೆವ ಸೇರಿ ನುಡಿವ ನನ್ನ ಬದುಕಲ್ಲಿ ಎಂದು ಬೆಳಕಾಗಿರು ನನ್ನ ಉಸಿರಲ್ಲಿ ಎಂದು ಉಸಿರಾಗಿರು ನಿನ್ನ ಬಿಡಲಾರೆ ನಾನೆಂದಿಗೂ ಥ್ಯಾಂಕ್ ಯು ఓకే జబర్లో గంట పదకి రోజు మంత్రి కార్యక్రమం దూరి సాగు ఉడంజే ఇస్ అ బ్యూటిఫుల్ ట్రాక్ నుంచి పోతుల్లా ಪುನೀತ್ ರಾಜ್ಕುಮಾರ್ ಅಭಿನಯ ಬಂದಿರೋ ಸಿನಿಮಾ ಅರ್ದು ಮಿಲನ ಸಿನಿಮಾ ಅರ್ದು ಇಸ್ ಅ ಬ್ಯೂಟಿಫುಲ್ ಟ್ರ್ಯಾಕ್ ಇದೆ ನಿಗಲೆದು ಥ್ಯಾಂಕ್ ಯು
ಟ್ವಿಸ್ಟಿಂಗ್ ಛೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ ನನ್ನೆದುರಲ್ಲೇ ನೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ ನಾನೆಂತಲ್ಲೇ ಹಾಳೋದೆ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ ഇരുളಲ್ಲಿ ಜ್ವರದಂತೆ ಕಾಡಿಗ ಹಾಯಾಗಿ ನಿಂತಿರುವೆ ಸರಿಯೇನು ಬೇಕಂತಲೇ ಮಾಡಿ ಏನು ಮೋಡಿ ಇನ್ನೆಲ್ಲೂ ನೋಡುವ ಪರಿಯೇನು ಈ ಮಾಯಿಗೆ ಈ ಮರುಳಿಗೆ ನಿನ್ನಿಂದ ಕಳೆ ಬಂದಿದೆ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಸಂಪಾದ ಚೆಲುವಿನ ಗುಣಗಾನ ಕೇದಿಗೆ ಗರಿಯಂತ ನಿನ್ನ ನೋಟ ನನಗೇನು ಅಂದಂತೆ ಅನುಮಾನ ನಿನ್ನಿಂದಲೇ ಸದ್ದಿಲ್ಲದೆ ಮುದ್ದಾದ ಕರೆ ಬಂದಿದೆ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ ನನ್ನೆದುರಲ್ಲೇ ನೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ ನಾನೆಂತಲ್ಲೇ ಹೋದೆ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ Yes, thank you. ಓಕೆ ಕಾರ್ಯಕ್ರಮ ಮುಂದುವರಿಸುವ ಮೊದಲೇ ಇಟ್ಸ್ ಅ ಬ್ಯೂಟಿಫುಲ್ ಟ್ರ್ಯಾಕ್ ಮೇಲನ ಸೀನ್ ಮಾಡ್ತಕ್ಕೆ ನಮ್ಮ ಕಾರ್ಯಕ್ರಮದ ಕುಡಂಜೆ ಮುಖೇನ
ಕೊಡಜೆ ಡಿಬೇಟ್ ಸಾಂಗ್ ದೊಡ್ಡ ವೇದಿಕೆ ವೆಲ್ಕಮ್ ಆಗ್ತದಲ್ಲ ಸುಶಾಂತ್ ಆಚಾರ್ಯ ಪುತ್ತೂರು ರಚನೆ ಪ್ರತೀಕ್ಷಾ ಸುಶಾಂತ್ ಥ್ಯಾಂಕ್ ಯು ಸಂಚಾರ ಮಾಡುವ ಬರ ಆಕಾಶದಾಗೆ ಯಾರು ಮಾಯಗಾರರು ಚಿತ್ತಾರ ಮಾಡಿ ಹೋಗೋನೆ ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರರು ಮಲೆನಾಡ ಮಾಡಿ ಹೋಗೋನೆ ರಾಣಿಗೆ ಕಮ್ಮ ಕಾಲು ಇಟ್ಟರೆ ಸುತ್ತ ಕಲ್ಲು ಮುಳ್ಳಮ್ಮ ಏಳೋದು ಬೀಳೋದು ಬಡವಾರ ಪಾಡಮ್ಮ ನೀವ್ಯಾಕೆ ಹಾಡಿರಿ ಈ ಹಳ್ಳಿ ಹಾಡಮ್ಮ ಕೆಳಗಿಳಿಸುವ ಮನಸ್ಸಿನ ಭಾರಗಳ ಜಿಗಿ ಜಿಗಿಯುವ ಚಿಂತೆಯ ಗುಡ್ಡಗಳ ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಬರ ಆಕಾಶದಾಗೆ ಯಾರು ಮಾಯಗಾರರು ಚಿತ್ತಾರ ಮಾಡಿ ಹೋಗೋನೆ ಈ ಭೂಮಿ ಮ್ಯಾಗೆ ಯಾರು ತೋಟಗಾರರು ಮಲೆನಾಡ ಮಾಡಿ ಹೋಗೋನೆ ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ
ಥ್ಯಾಂಕ್ ಯು. ಓಕೆ ಒಂಜಿ ಪೊರ್ಲಗಡದ ಪದ ಕೇಳೋದು ಅತ್ತ ಬಂದಲೆ ಶ್ರೀ ವೆಂಕಪ್ಪ ಅಂಜನೆ ನಮ್ಮ ನಮಾದರ ಮೋಗ್ಯದ ಶಾಂತಮ್ಮ ಮಗಳ 8 ವರ್ಷದ ಈ ಒಂಜಿ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಕಾರ್ಯಕ್ರಮ ಬಂದಲೆ ಏರ್ಪುರ ಆಶೀರ್ವಾದ ಮನ್ಪರುಲ್ಲ ಮಗ ಮಾತೆಲ್ಲ ಬತ್ತೆ ಸಾಲಾದ ಬತ್ತೆ ಆಶೀರ್ವಾದ ಮುಂದೆ ಅಂಜನೆ ಏರ್ಪುರ ಓನ ಸಂಪರ್ಕ ಹಾಕಿರೋರು ಮಾತೆಲ್ಲ ಓನ ಮಲ್ತೊಂದು ಹೆಚ್ಚಿಗೆ ಗಾಯತ್ರಿ ಮೇಲೆ ಓಡಿಸ್ತಾ ಗಾಯಕಿರಣಗಳ ಸಂಗೀತ ಲೋಗೋಳ ತಂಬೋನು ಇರುತ್ತೆ ಕೂಡ ಬ್ಯೂಟಿಫುಲ್ ಟ್ರ್ಯಾಕ್ ಜೊತೆಗೆ ವೇದಿಕೆಗೆ ಒಂದು ಸೊನ್ನೆಗ ನಾಡಕ್ ಬರ್ದೆ ಬಾಯ್ ಬಿಡುವ ಬೆಪ್ ನನ್ ಮಗ ಹೇ ಕೋನಲ್ಲಿ ನೀನು ಕೇನೂರಾನು ಒಂದ್ ಸೊನ್ನೆಗ ಇಲ್ಲಿ ಬರಿಯಕ್ ಬರ್ದೆ ಬಾಯ್ ಬಿಡುವನ್ ಬೆಪ್ ನನ್ ಮಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ತಿಪ್ಪಾರಳ್ಳಿ ಬೋರಣ್ಣವ್ರ ಅಣ್ಣನ ಹೆಂಡತಿ ತಮ್ಮನ್ನ ಕಳ್ಸಕ್ಕನ್ ಚಿಕ್ಕ ಮಗ ನಾನು ತಿಪ್ಪಾರಳ್ಳಿ ಬೋರಣ್ಣವ್ರ ಅಣ್ಣನ ಹೆಂಡತಿ ತಮ್ಮನ್ನ ಕಳ್ಸಕ್ಕನ್ ಚಿಕ್ಕ ಮಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾ ಹುಟ್ಟಿದ್ದು ಅಡ್ರಳ್ಳಿ ಬೆಳ್ದದ್ದು ಬ್ಯಾಡ್ರಳ್ಳಿ ನಾ ಹುಟ್ಟಿದ್ದು ಅಡ್ರಳ್ಳಿ ಬೆಳ್ದದ್ದು ಬ್ಯಾಡ್ರಳ್ಳಿ ಮದ್ವೆದದ್ ಮಾಡ್ರಳ್ಳಿ ನಮ್ ಶಾನೋಗಪ್ಪ ನಮ್ ಶೇಖರಪ್ಪ ಇವರೆಲ್ಲ ಕಂಡವ್ರೆ ನನ್ನ ಯಾಕಂದ್ರೆ ಇವರಿಗೆಲ್ಲ ಕೊಟ್ಟಿವ್ನಿ ಕೈನ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ಒಂದಾನೊಂದು ದಿನ ತುಂಬಿದ ಗತ್ಲಲ್ಲಿ ಒಂದಾನೊಂದು ದಿನ ತುಂಬಿದ ಗತ್ಲಲ್ಲಿ ಎಣ್ಣೆ ಇಲ್ಲದ ದೀಪಗಳು ಕುದುರೆ ಇಲ್ಲದ ಗಾಡಿಗಳು ತುಂಬಿದ್ದ ಮೈಸೂರ್ಗೆ ಬಂದಿದ್ದೆ ಅಲ್ಲಿ ದೊಡ್ಡ ಗಡಿಯಾರದ ದೀಪದ ಚೌಕದ ಕಂಬದ ಹಿಂದೆ ತಂದಿದ್ದ ತಂಗ್ಲನ್ನ ತಿಂದಿದ್ದೆ ನಾನು ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ಡ್ಯಾನ್ಸ್ ಮಾಡ್ಬರ್ರಿ ಕುದುರೆ ಮ್ಯಾಲೆ ಕುಂತಿದ ಸವಾರಯ್ಯನೊಬ್ಬ ಕುದುರೆ ಮ್ಯಾಲೆ ಕುಂತಿದ ಸವಾರಯ್ಯನೊಬ್ಬ ನನ್ ಹೆದರಿಸಿದ ನನ್ ಬೆದರಿಸಿದ ನನ್ ಹೆದರಿಸಿದ ನನ್ ಬೆದರಿಸಿದ ಹೇ ಯಾರೋ ನೀನು ನಿನ್ ಹೆಸರೇನು ಅಂದ ಅದಕ್ಕೆ ನಾನ್ ಹೇಳ್ದೆ ನಾ ಏರಿಯಾ ಗೊತ್ತುಂಡೆ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ
ನಾನು ತಿಪ್ಪಾರಳ್ಳಿ ಬೋರಣ್ಣವ್ರ ಅಣ್ಣನ ಹೆಂಡತಿ ತಮ್ಮನ್ನ ಕಳ್ಸಕ್ಕನ್ ಚಿಕ್ಕ ಮಗ ನಾನು ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ಹೈ ಜಟಕ ಕುದುರೆ ಹತ್ತಿ ಪ್ಯಾಟೆಗೋ ಗುಮ್ಮ ಜರದ ಬೀಡಕ್ಕಿಂತ ಸ್ವರ್ಗ ನೋಡುಮ್ಮ ಹೆತ್ತಾಳಿ ಕಟ್ಟು ಗಂಡು ಶುಭರಾಗಿ ಮದ್ದೆ ಉಂಡು ಅರೆ ಜಲ್ದಿ ಜಲ್ದಿ ನಡಿ ನಡಿ ಹೈ ಜಟಕ ಕುದುರೆ ಹತ್ತಿ ಪ್ಯಾಟೆಗೋ ಗುಮ್ಮ ಪಯ ನನ್ನ ಕೋಳಿಕೆ ರಂಗ ನಾನು ಕೋಳಿಕೆ ರಂಗ ಥ್ಯಾಂಕ್ ಯು ಮುಂದುವರಿಸುವಾಗಲೇ ಕಾರ್ಯಕ್ರಮದ ಅಖಿರದ ಹಂತ ಬರೋಬ್ಬರ ಬರುವುದಿಲ್ಲ ನಮ್ಮ ಕಾರ್ಯಕ್ರಮದ ಕೂಡ ನೀವು ಬರಲು ಗಂಟದ ಪದ ಮುಖೇನ ವೇದಿಕೆಗೆ ಸುಶಾಂತ್ Start raining, ಮಳೆಯಲ್ಲಿ ಈಗ ಸಾಂಗ್ ಸ್ಪೀಡ್ ಡ್ಯಾನ್ಸಿಂಗ್ ಎದೆಯೊಳಗಡೆ ಜಂಪಿಂಗ್ ಈ ದಿನ ನಮಗೆ ಫ್ರೀಡಮ್ ಲೋಕ ಮಾರೋ ಡಂಡಮ್ ತಿಳಿಯದ ಹೃದಯದ ನಮ್ಮ ಕಿಂಗ್ಡಮ್
ಪ್ಲಸ್ಸಿಗೆ ಪ್ಲಸ್ ಸುಕುರುಕೋ ಕಮಾನು ಡಾರ್ಲಿಂಗ್ ಸಿಡೋನು ಡಾರ್ಲಿಂಗ್ ಇನ್ನೇನು ಕೆಲಸ ನಂಗು ನಿಂಗು ಸಿಂಗು ಸಾಂಗ್ ಸಿಂಗು ಡೈಲಿ ಡಿಂಗು ಡಾಂಗು ಡಿಂಗು Thank you. Thank you. ಥ್ಯಾಂಕ್ ಯು ಓಕೆ ಜಿ ಪರ್ಲಗಟ್ಟದ ಪದ ಕೇಳೋದಕ್ಕೆ ಮೊದಲೇ ಕಾರ್ಯಕ್ರಮದ ಕೊಡುಂಜಿ ಪೊರ್ಲ ಪದ ತುಂಬ ಕೇಳ ಕೊಡೋರ ವೇದಿಕೆ ವೆಲ್ಕಮ್ ಅಲ್ತಂದುಲ್ಲೆ ಹರೀಶ್ ಅಣ್ಣೆ ಕೊಡೋರು ಬರೋದಿಲ್ಲ ಒಂದು ಬ್ಯೂಟಿಫುಲ್ ಟ್ರ್ಯಾಕ್ ಒಟ್ಟಿಗೆ मेरी रानी जब मैंने तुझे मेरी सोई सोई धड़कन गाने लगी जादू तेरा छाने लगा मेरी नस नस में समाने लगा खुद को मैं भुलाने लगा तुझे आंसुओं में बसाने लगा रिश्ता वही रिश्ता साथी तो बिना न तोड़े कभी दिल से दिल मिल गया मुझसे कैसी ये हया करने लगा हमारा जिया डरने लगा
मस्ती आके लग जा गले से अभी करने लगा हमारा जियरा डरने लगा करने लगा हमारा जियरा डरने लगा सैया भैया छोड़ना कच्ची कलियां तोड़ना सैया भैया छोड़ना कच्ची कलियां तोड़ना दिल से दिल मिल गया मुझसे कैसी ये हया दिल से दिल मिल गया मुझसे कैसी ये हया तू ही मेरी दिलरुबा क्या लगती है वाह रे वाह तू ही मेरी दिलरुबा क्या लगती है वाह रे वाह करने लगा हमारा जियरा डरने लगा दिल से दिल मिल गया मुझसे कैसी ये हया थैंक यू ಮಲ್ಲಿಗೆ ಮಂಟಪವ ನನ್ನ ಮನಸ್ಸಲ್ಲಿ ಕಟ್ಟಿಸುವೆ ಅಂದಾದ ಶ್ರೀದೇವಿಯ ಅಲ್ಲಿ ಬಚ್ಚಿಟ್ಟು ಪೂಜಿಸುವೆ ಮನೆಯ ಹಸಿರಿನಂತೆ ಈ ಪಾದದಡಿಗೆ ಇರು ಮಳೆಯ ಮೋಡದಂತೆ ಆ ಸುಡುವ ಬಿಸಿಲು ತಡೆವೆ ಬಾಳ ತುಂಬ ನಾ ಬರುವೆ ಹಸ್ತಕ್ಕೆ ರೇಖೆಯ ಹಾಕಿರುವೆ ಚಂದ ಚಂದದ ಸೇವಂತಿಯ ಅಂದಕ್ಕೆ ಕಾವಲು ನಾನಿರುವೆ ಸೇವಂತಿ ಸೇವಂತಿ ನನ್ನ ಸೇಯಲಿಯಲ್ಲಿ ಕಮ್ಮಂತಿ ನಾದದಲ್ಲಿದೆ ಕೈಬಾಳೆ ಸದ್ದಿನಲ್ಲಿ ನನ್ನ ಆಸೆಯ ಬುತ್ತಿದೆ ಸಿಂಧೂರ ಬಿಂದಿಗೆಯಲ್ಲಿ ನಾ ಜೀವವ ತುಂಬಿದೆ ಅಲ್ಲಿ ನೀನಿಟ್ಟ ಕಾಡಿಗೆಯಲ್ಲಿ ಓ ನಾನಿಟ್ಟೆ ಪ್ರೀತಿಯ ಬಳ್ಳಿ ನನ್ನ ಬಣ್ಣದ ಮನಸ್ಸಿನಲ್ಲಿ ನಿಮ್ಮ ಚಿತ್ರವ ಕೆತ್ತಿಸುವೆ ಯಾರೂ ಇಲ್ಲದ ಅವರಲ್ಲಿ ನಾನೇ ನಿನ್ನವನಾಗಿರುವೆ ಸೇವಂತಿ ಸೇವಂತಿ ನನ್ನ ಸೇಯಲಿಯಲ್ಲಿ ಗಮ್ಮಂತಿಯೇ ಮಲ್ಲಿಗೆಗಿಂತ ಬಲುವಂದ ನೀನು ಶ್ರೀಗಂಧಕ್ಕಿಂತ ಸೌಗಂಧ ನೀನು ಜನ್ಮ ಜನ್ಮದ ಪ್ರೀತಿಗೆ ನನ್ನ ಮೆಚ್ಚಿನ ಹಾಡು ಕಮಾನು ಡಾರ್ಲಿಂಗ್ ಸಿಡೋನು ಡಾರ್ಲಿಂಗ್ ಇನ್ನೇನು ಕೆಲಸ ನಂಗು ನಿಂಗು ಸಿಂಗು ಸಾಂಗ್ ಸಿಂಗು
ಬಾರಿ ಪೊರ್ಲದ ಮಾನಾದಿಗೆ ಮಾತಾ ಕುಟುಂಬದ ಸದಸ್ಯರನ್ನ ಜೊತೆಗೂಡು ಮಾನಾದಿಗೆ ಮತ್ತೊಂದೆಲ್ಲರು ಮಾತಿರ್ಲ ಜೋರಾಯಿನ ಚಪ್ಪಾಲದ ಮೂಲಕ ಮೇರೆಗೆ ಮಾನಾದಿಗೆ ಮಲ್ಕೊಡೊಂದು ಕೇನೊಂದಲ್ಲೇ ಪೇಟನ ತೊಡಸಾದು ನಮ್ಮ ಪುತ್ತೂರದ ಆತ್ತೂರ ಒಡೆಯ ಪಂಪನ ಲೆಕ್ಕ ನಾಲ್ವರು ಬೇಗ ಮಾತಿರ್ಲ ತೆಲಿಕಿದ ಮೋನೆ ಒಪ್ಪಡು ಇರೆಗೆ ಆರೋಗ್ಯ ಐಶ್ವರ್ಯ ಕೊಟ್ಟು ದೇವರು ಕಾಪಾಡಿಡುತ್ತ ಎಂಕ್ಲ ಈ ಮೂಲಕ ವಿಜ್ಞಾನಲ್ಲ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ